ಮಂದಿರ ಗೋಪುರಗಳು ಮಾತ್ರ ದೇವರ ಸಂಧಾನಗಳು ಯಾವ್ಯಾವ ರೀತಿಯಾದಂಥ ಎಂಚೆಂಚ ದೇವರೇ ಒದಗಾದ ಬರ್ಪಿರನ್ನು ಪಡೆಯಲು ಅಸಾಧ್ಯವಾದಂಥದ್ದು ಬಣ್ಣಾಣಗೊಂಜಿ ಮತ್ತು 16 ವರ್ಷಗಳ ಒಂದುಂಬು
ಅಲ್ಪ ಗಣಪತಿಗೆ ಸಂಬಂಧಪಟ್ಟವಾದಂತಹ ಇಂದಿನ ರೂಪವನ್ನು ತೋರಿಸುತ್ತಾರೆ. ಅಂಜದವರ ಜ್ಯೋತಿಷಂ ಶಾಸ್ತ್ರಂ ಪ್ರತ್ಯಕ್ಷಂ ದರ್ಶನ ಪಂತೇರಿ ಜ್ಯೋತಿಷಾಸ್ತ್ರ ಪ್ರಕಾರವಾದಿ ದೆಪ್ಪೋಡು ಪಡೆದಪ್ಪ ತೋರಿಪಾದ ಕೊಡ್ತೇನೆ ಐತ ಬದಲಿವಾಸ್ಕರವಾದಿ ಅಂತ ಹೇಳ್ಬಿಟ್ಟು ಎಷ್ಟೇ ಕಷ್ಟ ಅಂದರೆ ಕೂಡ ಮೂಡು ಎಷ್ಟೋ ಸಮಯದಲ್ಲಾಗಾಯ್ತು ಭಜನೆ ಪೂಜೆ ಪುಷ್ಕರಾದಿಗಳನ್ನು ಮಾತ್ರ ಅನುಸರಿಸಲಾಗ ಇಂಥದ್ದವರು ಚೂರು ಕಷ್ಟ ಅದು ಅನಿವಾರ್ಯ ಖಂಡಿತ ಸದಸ್ಯನಾಡು ಕೂಡ ಬರ್ತಿದ್ರು ಇನ್ನು ಹೊಸ ಒಂದಿದ್ದಾರೆ ಐದು ದಾಲಾಣ ಜೋನ್ಯತೆ ಇತನಾಡು ಕೂಡ ಸಂಪೂರ್ಣವಾದ ದೇವರ ಪೂರ್ಣಪಾತ ಕೊಡ್ದು ನೇಕಲು ಕೊಪ್ಪ ಸೇವೆಳೆ ಅನಂತ ಮೂಲಕವಾದ ದೇವರ ಸಂತೋಷವಾದ ಸ್ವೀಕಾರ ತಂದು ಹೆಚ್ಚಿನ ಮಾತ ಕಷ್ಟ ಕಾರ್ಪಣ್ಯ ಪಡೆದು ಮನಸ್ಸಿಗೆ ಇನ್ನು ದೇವರ ಸಂಧಾನ ಪ್ರಾರ್ಥನೆ ದ್ವಾರ ಐಕ ಮಾತ ಸತ್ಯನಾರಾಯಣ ಕಲಿಯುಗಳು ದೇವರ ಎಡ್ಡ ರೀತಿಯಾದ ಪಕ್ಕದ ಪ್ರಸಾದ ದೇವರ ಮಾತ ಸಂಸಾರ ಮಡಿದಿಂದಾದುಕೊಂಡು ಮಾಡದೆ ದೇವರ ಪ್ರಾರ್ಥನೆ ಇವರ ಅರಳ ಮುಟ್ಟಲ್ಲ ಸ್ವಾಮಿ ಮುಟ್ಟಲ್ಲ ಪೂಜನೀಯ ಸ್ವಾಮೀಜಿಯವರು ಈ ಒಂದು ಶಿವಶಕ್ತಿ ಕಲಾ ವೇದಿಕೆಗೆ ಅಧ್ಯಕ್ಷರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಬೆಂಗಳೂರು ಕೋಟ ಪ್ರತಿಷ್ಠಾ ಕಲಶಾಭಿಷೇಕ ಉತ್ಸವ ಸಮಿತಿಯ ಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಭುವಕ ಏಕದಂತ ಮುತಿಗೊಂದು ಹೊನ್ನ ಗಂಟೆ ಒಬ್ಬುವ ಗೊಂದ ಬೆಟ್ಟದಲ್ಲಿ ತಂಬಿಟ್ಟು ಮುಕ್ಕುವ ಪುಟ್ಟ ವಿಘ್ನೇಶ ದೇವರಿಗೆ 21 ನಮಸ್ಕಾರಗಳು. ಅಭಿನಂದನೆ ಸಲ್ಲಿಸ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದೇವೆ. ಸ್ವಾಗತಿಸಲಿಕ್ಕಿದ್ದಾರೆ ಶ್ರೀಯುತ ಅನಿಲ್ ಪೆಗಂಬಿನ, ಉತ್ಸವದ ಕಾರ್ಯಾಧ್ಯಕ್ಷರು ಶ್ರೀಯುತ ಅನಿಲ್ ಅವರು ಬಂದಿರುವಂತ ಎಲ್ಲ ಅತಿಥಿ ಗಣ್ಯರನ್ನ ಆತ್ಮೀಯವಾಗಿ ದೇವರನಂಚಿನ ಶ್ರೀ ಸತ್ಯನಾರಾಯಣ ದೇವರನ್ನು ಮನಸಾರ ಸ್ಮರಣೆ ಮಂತೊಂದು ವೇದಿಕೆ ಡಿಪ್ಪುಡಂಚಿನ ಪರಮ ಪೂಜ್ಯನೀಯ ಶ್ರೀ ಶ್ರೀ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿ ಮೇರ್ನ ಆಶೀರ್ವಾದನು ಬೇಡೊಂದು ಸಮಾರಂಭದ ಅಧ್ಯಕ್ಷರನ್ನ ಅನುಮತಿನ ಬೆತ್ತೊಂದು ಸತ್ಯನಾರಾಯಣ ಮಂದಿರ ಪ್ರಾರಂಭ ಆದ 17 ವರ್ಷ ಆದ ಬಕ್ಕ ಮೂಜಿ 4 ವರ್ಷ ಬಡಿ ಬಕ್ಕ ಇಂಗ್ಲಾಂ ಹೊಸ ಮಂದಿರ ಆಯಿ ಬಕ್ಕ 16ನೇ ವರ್ಷಗ ಅವೇನ ಮತ್ತ ದೇವರನ ಚಿಂತನೆ ದೀನಾಗ ದೇವರನ ಶಕ್ತಿ ಬುದ್ಧಿ ಆತಂಗ ಅಂಚೈನಟ್ 21 ಕಲಸದ ಒಂಜಿ ಬ್ರಹ್ಮಕಲಸ ಅವರು ಬಣ್ಣದ ಮುಲ್ಪ ಪ್ರಶ್ನೆಡು ಜೋಜಿ ಬೈದಿನಕ ಒಂಜಿ ನಾಗದೇವರನ ಬಕ್ಕ ರಕ್ತೇಶ್ವರಿ ದೇವಿನ ಮುಲ್ಪ ಪ್ರತಿಷ್ಠೆ ಎಲ್ಲದ ದಿನಟ ನಡಪೆರಂಡು. ಇನಿ ನಮ್ಮ ಮಂದಿರದ ಪುನರ್ ಪ್ರತಿಷ್ಠೆ ಬಕ್ಕ ಪುನರ್ ಬ್ರಹ್ಮಕಲಸೋತ್ಸವದ ಇನಿತ ನಮ್ಮ ವೇದಿಕೆಗೆ ನಮ್ಮ ಬೈದಿನಂಚಿನ ಮಾತರೆಗಳ
ಆಶೀರ್ವಚನವನ್ನು ಕೊರಿಯರ ನಮ್ಮ ಪರಮ ಪೂಜ್ಯನೀಯ ಸ್ವಾಮೀಜಿಯರು ಬೈದ ಒಂಜಿ ಮಸ್ತ್ ಕುಗ್ರಾಮವಾಯಿನಂಚಿನ ಅರ್ನಂಜಿ ಊರುಡು ಭವ್ಯವಾಯಿನಂಚಿನಂಜಿ ಒಂಜಿ ದೇವಸ್ಥಾನನ ಕಟ್ಟದು ಅಲ್ಪ ಮಸ್ತ್ ಪಾಪದಾಗ್ಲಿಗೆ ಅಲ್ಪ ದಿನನಿತ್ಯ ಒಂಜಿ ಟೈಲರಿಂಗ್ ಬೊಕ್ಕ ಸಂಸ್ಕಾರ ಕೊರಪಿನವು ಇಡೀ ದಿನನಿತ್ಯ ಅಲ್ಪ ಚಟುವಟಿಕೆ ಮಂತಂದುಳ್ಳರು ಐತ ಒಟ್ಟಿಗೆ ಯಾಪ ಬತ್ತಿನಲ್ಲ ಅಲ್ಪ ಒಂಜಿ ಅನ್ನದಾನದ ವ್ಯವಸ್ಥೆ ಅವಡು ಬತ್ತಿನಾಕ್ಲಿಗೆ ಒಂಜಿ ಬಾಜಲ್ ಕೊರಪಿನವಡು ಸ್ವಂತ ಸ್ವಾಮೀಜಿ ಅಲ್ಪ ಉಂತದು ನಮ್ಮ ಏರ್ಪುರ ಅಲ್ಪ ದಿನನಿತ್ಯ ಭಕ್ತಿಯರು ಬರ್ಪೇರ ಅಕ್ಲೇನು ದಿನನಿತ್ಯ ಆರು ಒಂಜಿ ಬಾಜಲ್ ಕೊರಂದಾರು ಈತನೇಟ ಎಂದು ಕೆಲವು ಸರಿ ಪಾಯ ಆಂಡ ಬಾಜಲ್ ಕೊರಂದಾರ ಕಡಪೊಡ್ಡೇಜಿ ಇಂಚಿನಾಡಲ್ಲ ಏತೆ ಪುರ್ತು ಬೋಂಡಲ್ಲ ಅಲ್ಪ ಒಂಜಿ ಬಂಜಿಗೆ ಕಮ್ಮಿ ಆಪಿನ ಅಂಚಿನ ವ್ಯವಸ್ಥೆ ಅಜ್ಜಿ ಅಂಚಿನ ಒಂಜಿ ಮಸ್ತ್ ಪಾಪದಾರು ಬೊಕ್ಕ ಸನಾತನ ಹಿಂದೂ ಧರ್ಮಗ ಓಲು ಅನ್ಯಾಯ ಅಂಡ್ ಅಲ್ಪ ಸುರುಕಾದ ಉಪ್ಪುನ ಅಂಚಿನ ಒಂಜಿ ಸ್ವಾಮೀಜಿ ಪಂಡ ಪರಮ ಪೂಜ್ಯನೀಯ ಶ್ರೀ ಶ್ರೀ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಮಾನಿಲ ಇರನ್ನು ನಮ್ಮ ಸತ್ಯನಾರಾಯಣ ಮಂದಿರ ಅಂಚೆ ಮುಪ್ಪ ಸೇರ್ದಿನಂಚಿನ ಮಾತಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಅಂಚನೆ ಇನಿ ಸಮಾರಂಭದ ಅಧ್ಯಕ್ಷ ಸ್ಥಾನನ ನಮ್ಮ ರಾಜೇಶ್ ಶೆಟ್ಟಿ ಪಜಿರು ಗೊತ್ತು ಮೆರ್ನ ಸಾಧಾರಣ ನಮ್ಮ ಪರಿಚಯ ಐತೆ ನಾಲ್ಕು ವಿಶೇಷವಾದ ನಮ್ಮ ಧರ್ಮಸ್ಥಳ ಯೋಜನೆ ಮಧ್ಯವರ್ಜನ ಶಿಬಿರ ಆಪುಂಡು ಅಂಡ ಐತ ರೆಡ್ಡು ಸರಿ ಐತ ಅಧ್ಯಕ್ಷನ ಸ್ಥಾನ ಹೊಂದಿತೊಂದು ರೆಡ್ಡೆ ಯಶಸ್ವಿಯಾದ ನಡಪಾದಿನಾರ ಏರ್ಪಂಡ ಅವರು ರಾಜೇಶ್ ಶೆಟ್ಟಿ ಪಜಿರು ಗೊತ್ತು ಅಂಚನೆ ಮುರಣಿ ನಮ್ಮ ಕುರುನಾಡದ ಸೋಮನಾಥ ದೇವಸ್ಥಾನದ ಬ್ರಹ್ಮಕಲೋತ್ಸವ ಆಯ್ನಟ್ಟು ಐತ ಮುತೋರ್ಜಿಂದ ತಂದು ಅವೆಲ್ಲ ಎಡ್ಡ ರೀತಿಯ ಮಂತದ ಚುಜ್ಪಾದಿನಾರು ಆರು ಓವೇ ಒಂಜಿ ನಮ್ಮ ಸಂಘ ಸಂಸ್ಥೆದ ಒಂಜಿ ಕಾರ್ಯಕ್ರಮ ಇತ್ತಲ್ಲ ಐತ ಮುಂದೋಳತ್ತನು ದೆತೊಂದು ಯಶಸ್ವಿಯಾದ ಮನ್ಪುನ ಅಂಚಿನ ಅಂಜಿ ಇವ ನಾಯಕ ಪಂಡ ತಪ್ಪ ಒಂದು ಅಂಚಿನ ರಾಜೇಶ್ ಶೆಟ್ಟಿ ಪಜಿರು ಗೊತ್ತು ಮೇರಿನ ಆತ್ಮೀಯವಾದ ಸತ್ಯನಾರಾಯಣ ಮಂದಿರ ಬೊಕ್ಕ ನಮ್ಮ ಸೇರ್ದಿನಂಚಿನ ಮಾತಿನ ಪರವಾದ ಆತ್ಮೀಯವಾದ ಶಿಬಿರದ ಇಂದು ದಾಯಕೊಂಡ ಆ ಶಿಬಿರದೊಂದಿಟ್ಟು ಎಲ್ಲ ಒಂದು ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯ ಆದಿತ್ತೆ ಐತೆ ಆ ಒಂದು ಅಧ್ಯಕ್ಷ ಸ್ಥಾನ ತಂದು ಬಾರಿ ಎಡ್ಡ ರೀತಿ ಆ ಒಂದು ಎಡ್ಡು ಸರಿತ ಆ ಒಂದು ಶಿಬಿರನ ಯಶಸ್ವಿಯಾದ ಪೂರ್ತಿಯಾದ ದಿನತ ಇಡೀ ರಾತ್ರಿ ತಗೇರ ಅಂದಿಟ್ಟು ಮುಂತುದು ಆ ಒಂದು ಮಧ್ಯವರ್ಜನ ಶಿಬಿರನ್ನು ಯಶಸ್ವಿಯಾದ ನಡಪ ದೈಟಿತ್ತಿನಂಚ ಶಿಬಿರಾರ್ಥಿಗಳಿಗೆ ಎಡ್ಡ ರೀತಿಯ ಒಂದು ಸಾಧನೆಯ ತೋರ್ಸುವ ನಂಚಿನ ಆ ಒಂದು ರಾಜೇಶ್ ಶೆಟ್ಟಿ ಬಜೀರ್ ಗೊತ್ತೇನಿ ನಮ್ಮ ವೇದಿಕೆ ಡಿಲ್ಲರ್ ಬಂಡ ನಮಗೆ ಮಾತಾಡಿಗಳ ಬಾರಿ ಖುಷಿತ ವಿಚಾರ ಬೇರೆ ಆತ್ಮೀಯವಾದ ಶಾರದಾದ ಸ್ಮರಣೆಗೆ ಬರೆದು ಶ್ರೀತ ಗೃಹ ಪಕ್ಕದಾರಿ ಮೇಲೆ ಸ್ವಾಗತ ಮಾಡ್ಕೊಂಡು ಬಂದು ಏನಂದಿಲ್ಲ ಪ್ರಜ್ವಲನ ಮಂಪರೆಲ್ಲರೂ ಭವಾನಿ ಶಂಕರ ಶಾಂತಿ ನಮ್ಮ ಕುಂಪಲರದ ಪತ್ತಿನ ಬಗಂಬೆಲ ಮಟ್ಟ ಸ್ವಲ್ಪ ದೇವಸ್ಥಾನ ಓಲ್ಲಜ್ಜಾಡು ಹಣ ಕುಂಪಲದ ಪತ್ತಿನ ಬಗಂಬೆಲ ಮಟ್ಟ ಒಂಜಿ ಈ ಊರು ಪ್ರಥಮ ದೇವಸ್ಥಾನ ಎಂಡ ಅವು ನಮ್ಮ ಕುಂಪಲಾಡು ಐತ ಒಂಜಿ ಮುಂದೋಲತ್ತು ತಂದು ಐತ ಧರ್ಮದರ್ಶಿ ಆದ ಒಂಜಿ ಎಂಗ್ಲ ಸತ್ಯನಾರಾಯಣ ಮಂದಿರ ಆದಪ್ಪು ಗೌರಿ ಗಣೇಶೋತ್ಸವ ಸಮಿತಿ ಆದಪ್ಪು ಇಂಚಿನ ಕಾರ್ಯಕ್ರಮ ಮನ್ಪುನಲ್ಲ ಎಂಗ್ಲಿಗೆ ಪೂರ್ಣ ಬೆನ್ನೆಲುಬು ಆದೈತದು ಮಾತಾಡ್ತಿಡ್ಲ ಸಾಕಾರ ಮನ್ಪುನಂಚಿನ ಭವಾನಿ ಶಂಕರ್ ಶಾಂತಿ ಧರ್ಮದರ್ಶಿಲು ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಚೇತನ್ ನಗರ ಮೇರೆಲ್ಲ ನಮ್ಮ ಸತ್ಯನಾರಾಯಣ ಮಂದಿರ ಅಂಚನೆ ಸೇರಿದಂಚಿನ ಮಾತಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಗಳ ಅವನಾಗ ನಮ್ಮ ಮುಲ್ತ ಪರಿಸರದ ಮಾತಾ ಸಂಘ ಸಂಸ್ಥೆದ ಸಹಕಾರ ನಮಕ್ ಬೋಡಾಪನು ಅಂಚಾದ ಪುನಗ ನಮ್ಮನೆ ಪರಿಸರದ ಮಹಾದೇವಿ ಮಂದಿರದ ಅಧ್ಯಕ್ಷರೇನಂಚಿನ ಶೇಖರ ಗಟ್ಟಿ ಉಳ್ಳೇರು ಮಿರೆಲ್ಲ ನಮ್ಮ ಸತ್ಯನಾರಾಯಣ ಮಂದಿರ ಅಂಚೆ ಮುಲ್ಪ ಸೇರಿದಿನಂಚಿನ ಮಾತಾಡಿನ ಪರವಾದ ಆತ್ಮೀಯವಾದ ಸ್ವಾಗತ.
ಅಂಚನೆ ಮುಲ್ಪ ಸತ್ಯನಾರಾಯಣ ಮಂದಿರದ ದುಂಬು ಮುಲ್ಪ ಶಿವಶಕ್ತಿ ಮಿತ್ರ ಮಂಡಳಿ ಪಂಪಿನಂಚಿನ ಸಂಸ್ಥೆನ ಪ್ರಾರಂಭ ಮಂತಿ ಬೊಕ್ಕ ಮುಲ್ಪ ಸತ್ಯನಾರಾಯಣ ಮಂದಿರ ini ಶಿವಶಕ್ತಿ ಮಿತ್ರ ಬೃಂದದ ಮುಖಾಂತರ ಮುಲ್ಪ ವಿವಿಧ ಚಟುವಟಿಕೆ ಬಂದೊಂದು ಈ ಸತ್ಯನಾರಾಯಣ ಮಂದಿರ ಆವರಣ ಐಕೆ ಪೂರ್ಣ ಸಹಕಾರ ಶಿವಶಕ್ತಿ ಮಿತ್ರ ಮಂಡಳಿ ಐತ ಅಧ್ಯಕ್ಷರಾಯನಂಚಿನ ರವಿಪ್ರಸಾದ್ ಉಳ್ಳರೆ ಬೇರೆ ನಮ್ಮ ಸತ್ಯನಾರಾಯಣ ಮಂದಿರ ಮತ್ತು ಸೇರಿದಂಚಿನ ಮಾತಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಉಂಟು ನಿಜವಾದಲ್ಲ ಈ ಇನಿ ಭೂಗೋಳಾಯಿನಂಚಿನ ಈ ಬಗಂಬಿಲ ಪರಿಸರ ಸತ್ಯನಾರಾಯಣ ಮಂದಿರ ನಿರ್ಮಾಣ ಬಂದಲ್ಲ ಐಕೆ ನಿಜವಾದಲ್ಲ ಅಡಿಪಾಯನೆ ಶಿವಶಕ್ತಿ ಮಿತ್ರ ಮಂಡಳಿ ಐತೆ ಒಟ್ಟಿಗೆ ಶಿವಶಕ್ತಿ ಮಹಿಳಾ ವಿಭಾಗ ಈ ಸಂಘಟನೆಯ ಮುಖಾಂತರ ಮುತ್ತ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ಪನ ಮುಖಾಂತರ ಐದು ಬುಕ್ಕ ಬರ್ಪನಂಚಿನ ಈ ಊರದ ಮಾತ ಭಕ್ತರಿಗೆ ಒಂಜಿ ನಿರಂತರವಾದ ಭಜನೆ ಮಲ್ಪನಂಚಿನ ಒಂಜಿ ಸೇವೆ ತಿಕ್ಕೋಡು ಬಂಪನಂಚಿನ ಯೋಚನೆಯನ್ನು ಮಲ್ತೊಂದು ಈ ಶಿವಶಕ್ತಿ ಮಿತ್ರ ಮಂಡಳಿದ ಆ ಒಂದು ಸಂಘಟನೆಯ ಮುಖಾಂತರ ಈ ಒಂದು ಸತ್ಯನಾರಾಯಣ ಮಂದಿರ ಕರಿನ 15 ವರ್ಷಕ್ಕೆ ದುಂಬು ಮುಲ್ಪ ಸ್ಥಾಪನೆ ಮಂತದೆ 5 ವರ್ಷ ಕರಿನ 16 ವರ್ಷದ ಹೊಸ ಮಂದಿರನೆ ಮುಲ್ಪ ನಿರ್ಮಾಣ ಮಂತದೆ ಈ ಒಂದು ಜಾಗದ ಎಡ್ಡ ರೀತಿಯ ಒಂದು ವ್ಯವಸ್ಥೆಗೆ ಕಾರಣ ಏನಂಚಿನ ಈ ಒಂದು ಶಿವಶಕ್ತಿ ಮಿತ್ರ ಮಂಡಳದ ಅಧ್ಯಕ್ಷರಾದ ಶ್ರೀಯುತ ರವಿಪ್ರಸಾದ್ ಮೇರೆ ಈ ವೇದಿಕೆ ಮೇರೆ ಆತ್ಮೀಯವಾದ ನಮ್ಮ ಗಿಲ್ಬರ್ಟ್ ಆಪಾನ್ಸ್ ಮೇರೆ ಶಾಲು ಪಾರ್ದು ಆತ್ಮೀಯವಾದ ಸ್ವಾಗತವನ್ನು ಪಡೆದಕ್ಕೆ ನಂಬಲು ಅಂಚನೆ ಇವರದ ಧಾರ್ಮಿಕ ಸಂಘಟನೆ ಐನಂಚಿನ ಹಿಂದೂ ಯುವ ಸೇನದ ಅಧ್ಯಕ್ಷರಾಯನಂಚಿನ ಪ್ರವೀಣ್ ದಾಸ್ ಈ ಭಾಗದ ನಿರಂತರವಾದ ಚಟುವಟಿಕೆಯನ್ನು ಬಂತೊಂದು ಈ ಭಾಗದ ಮಾತಾ ಪರಿಸರದ ಜನಗಳಿಗೆ ಬೋಡಾಪಿನಂಚಿನ ಒಂಜಿ ಕಷ್ಟಾಗ ದುಃಖಾಗ ಭಾಗಿಯಾಪಿನಂಚಿನ ಒಂಜಿ ಸಂಘಟನೆದ ಹಿಂದೂ ಯುವ ಸೇನದ ಅಧ್ಯಕ್ಷರಾಯನಂಚಿನ ಪ್ರವೀಣ್ ದಾಸ್ ಉಳ್ಳರು ಬೇರೆ ನಮ್ಮ ಸತ್ಯನಾರಾಯಣ ಮಂದಿರ ಅಂಚನೆ ಸೇರಿದಂಚಿನ ಮಾತೃಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತು ಖಂಡಿತ ಆಗಲ ಈ ಒಂದು ನಮ್ಮ ಇಂಚಿನ ಒಂದು ಕಾರ್ಯಕ್ರಮ ಮಲ್ಪನಾಗ ಊರದ ಮಾತಾ ಸಂಘ ಸಂಸ್ಥೆದ ಸಹಕಾರ ನಮ್ಗೆ ಭಾರಿ ಮುಖ್ಯ ಆ ಸಹಕಾರವನ್ನು ವಹಿಸಿದ್ದು ಇಲ್ಲಿ ನಮ್ಮ ಮುತ್ತ ಬಗಂಬಿಲ ಮಾತೆಯ ಶಾಖದ ಹಿಂದೂ ಯುವ ಸೇನೆದ ಅಧ್ಯಕ್ಷರಾದಂಥ ಶ್ರೀಯುತ ಪ್ರವೀಣ್ ದಾಸ್ ಮೇರೆ ವೇದಿಕೆ ಬೇರೆ ಮೇರೆ ಶಾಲುಪಾರ್ದ ಆತ್ಮೀಯವಾದ ವಿಶ್ವರಾಜ್ ಮೇರೆ ಸ್ವಾಗತವನ್ನು ಮಾಡಿಕೊಂಡು ವಿನಮ್ರವಾದ ವಿನಂತಿ ತಂದಿಲ್ಲ ದಯಮಾಡ್ತದೆ ವಿಶ್ವರಾಜ್ ಮೇರೆ ಶಾಲುಪಾರ್ದು ಪ್ರವೀಣ್ ದಾಸ್ ಮೇರೆ ಆತ್ಮೀಯವಾದ ಸ್ವಾಗತವನ್ನು ಪಡೆದು ಕೇಳಿದ್ದಾರೆ ಅಂಚನೆ ಸತ್ಯನಾರಾಯಣ ಮಂದಿರದ ಗಣೇಶೋತ್ಸವ ಸಮಿತಿ ಸ್ವಲ್ಪ ಸಾರ್ವಜನಿಕವಾದ ಗಣಪತಿಯ ಬೊಕ್ಕ ಗೌರಿನ ಪ್ರತಿಷ್ಠಾಪನಾ ಮಂತ್ರ ಮುಖಾಂತರ ಅದಕ್ಕೆ ನೂತನವಾದ ಅಧ್ಯಕ್ಷರಾದ ಪುರಂಚಿನ ಮೋಹನ್ ಚಂದ್ರ ನಮ್ಮ ವೇದಿಕೆಯಲ್ಲಿ ಅರೆಲ್ಲ ನಮ್ಮ ಸತ್ಯನಾರಾಯಣ ಮಂದಿರದ ಬೊಕ್ಕ ಮತ್ತು ಸೇರಿದಂಚಿನ ಮಾತೃಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಗೊತ್ತಿಲ್ಲ ನಮ್ಮ ಈ ಮಂದಿರದ ಅಂಗಸಂಸ್ಥೆ ನೆಂಚಿನ ನಮ್ಮ ಬಗಂಬಿಲದ ಅವಧಿ ಬಾರಿಮಲ್ಲ ಹಬ್ಬ ಬಂಡ ತಪ್ಪ ಒಂದು ಭಯಪಂಡ ಕರಿನ 11 ವರ್ಷದ నుంచి ಸತ್ಯನಾರಾಯಣ ದೇವನ ಸಾನ್ನಿಧ್ಯ ಮಂದಿರದ ಆಶಯ ಬಾರಿ ಗೌರವ ಇವನಿ ಬಗಂಬಿಲ ಬೈಪಾಸ್ ಮಟ್ಟದ ಸಾರ್ವಜನಿಕವಾಯಿನಂಚಿನ ಗೌರಿ ಗಣೇಶ ಉತ್ಸವ ಬಾರಿ ಬಾರಿ ವಿಜೃಂಭಣೆ ನಡತೊಂದುಂಡು ಈ ಒಂದು ಉತ್ಸವದ ಅವಧಿ ರೂವಾರಿ ನಮ್ಮ 11 ವರ್ಷದ ಈ ಒಂದು ಉತ್ಸವವನ್ನು ಯಶಸ್ವಿಯಾಗಿ ನಿರ್ವಹಿಸಿನ ನಮ್ಮ ಮಾತುರಿಗಳ ಮಾರ್ಗದರ್ಶಕರ ಹಿರಿಯರ ಶ್ರೀಯುತ ಮೋಹನ್ ಚಂದ್ರ ಮೇರೆ ವೇದಿಕೆಯಲ್ಲಿ ಮೇರೆ ಆತ್ಮೀಯವಾದ ಶ್ರೀಯುತ ಅನಿಲ್ ಶೆಟ್ಟಿ ಮೇರೆ ಶಾಲುಪಾರ್ದು ಸ್ವಾಗತ ಮಾಡಿಕೊಂಡು ಕೇಳಿದರು ಅಂಚನೆ ನಮ್ಮ ಸತ್ಯನಾರಾಯಣ ಮಂದಿರಾಗ ಒಂಜಿ ಶಿವಶಕ್ತಿ ಮಹಿಳಾ ವಿಭಾಗದ ಮುಖಾಂತರ ಸತ್ಯನಾರಾಯಣ ಮಂದಿರದ ಪ್ರತಿ ಕಾರ್ಯಕ್ರಮ ಒಂಜಿ ಶಕ್ತಿ ಕೊರ್ಪಿನಂಚಿನ ಒಂಜಿ ಸಂಸ್ಥೆ ನಾವು ಶಿವಶಕ್ತಿ ಮಹಿಳಾ ವಿಭಾಗ ಮೆತ್ತ ಅಧ್ಯಕ್ಷರೇನಿಂಚಿನ ಮಧುಕರ್ ಲತಾ ಶೆಟ್ಟಿ ವಿಲ್ಲೇರು ಮೇರೆ ನಮ್ಮ ಸತ್ಯನಾರಾಯಣ ಮಂದಿರ ಅಂಚನೆ ಸೇರಿದಂಚಿನ ಮಾತೃಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾರೆ ಖಂಡಿತವಾಗಿಲ್ಲ ಸತ್ಯನಾರಾಯಣ ಮಂದಿರ ಕರಿನ 15 ವರ್ಷದ నుంచి
ಅವಧಿ ಎಡ್ಡೆ ರೀತಿಯ ಕೆಲಸ ಕಾರ್ಯಗಳು ಕೈಜೋಡಿಸುವಂಚಿನ ಒಂದು ಸಂಘಟನೆ ಇತ್ತಿನ ಮಹಿಳಾ ವಿಭಾಗ ಕರಿನ 15 ವರ್ಷದಿಂದ ಎಡ್ಡೆ ಸಂಘಟನೆಗಳ ಮುಖಾಂತರ ಈ ಒಂದು ಪ್ರತಿಯೊಂದು ಧಾರ್ಮಿಕ ಸಾಂಸ್ಕೃತಿಕ ಕ್ರೀಡಾ ಪ್ರತಿಯೊಂದು ಕ್ಷೇತ್ರದ ಎಡ್ಡೆ ರೀತಿಯ ಸಹಕಾರವನ್ನು ಕೊಡುವಂಚಿನ ಮಹಿಳಾ ವಿಭಾಗದ ಅಧ್ಯಕ್ಷ ಶ್ವೇತ ಮತಮತ ಶೆಟ್ಟಿ ಮೇರೆಗೆ ಮಹಿಳಾ ವಿಭಾಗದ ಗೌರವ ಅಧ್ಯಕ್ಷರ ಶ್ವೇತ ಯೋಗಿನಿ ಗಂಗೆಯ ಮೇಲೆ ಶಾಲು ಪಾರ್ದು ಆತ್ಮೀಯವಾದ ಸ್ವಾಗತ ತಂದು ಕೇಳಿದ್ದೇನೆ. ಅಂಚನೆ ನಮ್ಮ ಸತ್ಯನಾರಾಯಣ ಮಂದಿರದ ಪಕ್ಕ ನಮ್ಮ ಊರಿಗೂ ಒಂಜಿ ಮಹಿಳಾ ಶಕ್ತಿಯಾದ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಯೋಜನೆದ ಒಕ್ಕೂಟ ಅವು ನಮ್ಮ ಬಗಂಬೆಲದ ಒಕ್ಕೂಟ ಇಡೀ ಜಿಲ್ಲೆಡೆ ಒಂಜೆಡ್ಡೆ ಪುದರ್ಪುಳಿನಂಚಿನ ಒಂಜಿ ಸಂಸ್ಥೆ ಪಂಡ ನಮ್ಮ ಬಗಂಬೆಲದ ಒಕ್ಕೂಟ ನೆತ್ತ ಅಧ್ಯಕ್ಷ ಐನಂಚಿನ ಪ್ರಿಯ ಆನಂದ ನಾಯ್ಕ ಒಳ್ಳೆಯರು ವಿರೇನ ನಮ್ಮ ಸತ್ಯನಾರಾಯಣ ಮಂದಿರ ಅಂಚೆ ಸೇರಿದಂಚಿನ ಮಾತನಾಡ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡುತ್ತದೆ. ನಿಜವಾದಲ್ಲ ಬಗಂಬೆಲಾರು ಏತೋ ಇಲ್ಲಾಗಿ ಆ ಒಂದು ಪ್ರತಿಯೊಂದು ಅಭಿವೃದ್ಧಿಯ ಕೆಲಸಗೋಸ್ಕರ ಯೋಜನೆದ ಒಂದು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ವ್ಯವಸ್ಥೆಲು ಮಸ್ತ್ ಸಹಕಾರ ಈ ಒಂದು ಬಗಂಬೆಲ ಪರಿಸರ ಇಂದತ್ತ ಒಂದು ಒಕ್ಕೂಟದ ಅಧ್ಯಕ್ಷರ ಶ್ವೇತ ಪ್ರಿಯ ನಾಯ್ಕ ಮೇರಿ ಒಂದು ವೇದಿಕೆಯಲ್ಲಿ ಉಪಸ್ಥಿತರಿಲ್ಲರು ಮೇರಿನ ಶಾಲು ಪಾಡ್ದು ಇಕ್ಲೇನ ಹೇಮಾವತಿ ಮೋಹನ್ ಚಂದ್ರ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷರು ಆತ್ಮೀಯವಾದ ಸ್ವಾಗತ ಮಾಡಿಕೊಂಡು ಕೇಳಿದ್ದೇವೆ. ನಮ್ಮ ಸತ್ಯನಾರಾಯಣ ಮಂದಿರದ ಮಹಾಪೋಷಕರು ಕಾರ್ಯಕ್ರಮ ರೈತರ ಬಣದಾನ ಅವಿನ ಯಶಸ್ವಿಯಾದ ಮಂದು ಬರ್ಪಿನಂಚಿನ ನಮ್ಮ ಮಹಾಪೋಷಕರ ಏನಂಚಿನ ದಿವಾಕರ್ ಬಗಂಬೆಲ ಒಳ್ಳೆಯರು ಮೆರಲ ನಮ್ಮ ಸತ್ಯನಾರಾಯಣ ಮಂದಿರ ಒಬ್ಬ ಸೇರಿದಂಚಿನ ಮಾತನಾಡ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡುತ್ತಿಲ್ಲ. ಮೇರನೆ ನಮ್ಮ ಈ ಒಂದು ಸತ್ಯನಾರಾಯಣ ಮಂದಿರದ ಪ್ರಾರಂಭದಿಂಚಿ ಎಂಕ್ಲೆ ಮಾತರೆಗಳ ಎಡ್ಡೆ ರೀತಿಯ ಮಾರ್ಗದರ್ಶಕರಾದ ಪ್ರತಿಯೊಂದು ಕೆಲಸ ಕಾರ್ಯ ಇಲ್ಲ 6-10 ಅಮೃತ ಪ್ರತಿಯೊಂದು ಜವಾನರಿಗಳ ಭಾರಿ ಉತ್ಸಾಹ ಒಳ್ಳೆ ರೀತಿಯ ಕೆಲಸ ಆಡು ಇನಿ ಎಂಕ್ಲೆ ಮಹಾಪೋಷಕರು ಇತ್ತರಿಂದ ಪ್ರತಿಯೊಂದು ಕೆಲಸ ಕಾರ್ಯ ನಿಮಿಷಡು ಅವು ಮುಕ್ತಾಯ ಆದ ಅಚ್ಚುಕಟ್ಟಾದ ಪ್ರತಿಯೊಂದು ಕೆಲಸ ನಿಭಾಯಿಸಿನಂಚಿನ ಅವೇನಂಜಿ ಮಾರ್ಗದರ್ಶನ ಮಲ್ಪನಂಚಿನ ಭಾರಿ ಒಂಜಿ ಎಡ್ಡೆ ರೀತಿಯ ಮನಸ್ಥಿತಿ ಇಪ್ಪಿನಂಚಿನ ಶ್ವೇತ ದಿವಾಕರ್ ಮೇರೆ ಈ ವೇದಿಕೆಯಲ್ಲಿ ದಯಮಂತದ ಮೇರೆನೆ ಮಂದಿರದ ಕಾರ್ಯದರ್ಶಿ ಶ್ವೇತ ಕೀರ್ತೇಶ್ ಪೂಜಾರಿ ದಯಮಂತದ ಮೇರೆ ಬತ್ತದೆ ಶಾಲ್ಪಾರ್ಥ ಆತ್ಮೀಯವಾದ ಸ್ವಾಗತ ಮಾಡ್ಕೊಂಡು ಬಂದಕ್ಕೆ ಏನಂದಿಲ್ಲ. ಅಧ್ಯಕ್ಷರು ಸತ್ಯನಾರಾಯಣ ಮಂದಿರದ ಗೌರವ ಅಧ್ಯಕ್ಷರು ಎಂಗ್ಲಿಗೆ ಮಾತಾಡಿದ್ದಿಲ್ಲ ಸಹಕಾರ ಅವು ಎಂಗ್ಲಿಗೆ ಕಾಸಡು ಮಸ್ತ್ ಸಹಕಾರ ಅಂಚೆನೆ ಮುಲ್ಪ ಪ್ರತಿ ವ್ಯವಸ್ಥೆಗಳ ಎಂಗ್ಲೊಟ್ಟಿಗೆ ಉಪ್ಪುನಂಚಿನ ಪ್ರವೀಣ್ ಸುವರ್ಣ ಬಗಂಬೆಲ ಮೇರ್ಲ ವೇದಿಕೆ ಮೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಾಡುತ್ತದೆ. ಇತ್ತೆ ತಂಡಲಕರೆ ಇಂಕಲ ಮಹಾಪೋಷಕರ ಒಟ್ಟಿಗೆ ಕುರಂಜಿ ಬೆನ್ನೆಲುಬು ಬಂದ ಇಂಕ್ಲೆನ ಪ್ರವೀಣ್ ಸುವರ್ಣ ಯುವ ಉದ್ಯಮಿ ಚಿತ್ರದುರ್ಗ ಬೇರೆ ಈ ಮಂದಿರದ ಪ್ರತಿಯೊಂದು ಕೆಲಸ ಕಾರ್ಯಗಳ ಸತತವಾದ ನಿರಂತರವಾದ ಪ್ರತಿಯೊಂದು ವಿಚಾರಗಳ ಇಂಕಲೊಟ್ಟಿಗೆ ಪ್ರತಿಯೊಂದು ರೀತಿಯ ಸಹಕಾರ ಕೊರೊಂದು ಆರ ನಿಜವಾದ ಆ ಒಂದು ಉದ್ಯಮದ ನೆಟ್ಟು ಆತ ದೂರಡಿತ್ತಲ್ಲ ಪ್ರತಿಯೊಂದು ಮಂದಿರದ ಕಾರ್ಯಕ್ರಮಕ್ಕೆ ತಪ್ಪಂದ್ರೆ ಹಾಜರಾದ ಆ ಕಾರ್ಯಕ್ರಮ ಯಶಸ್ವಿಯಾದ ಇಂಕ ಸಹಕಾರ ಕೊರದು ಅದೇ ರೀತಿ ನಿರಂತರವಾದ ಪ್ರತಿ ವರ್ಷದ ನಡಪುನಂಚಿನ ಈ ಬಗಂಬೆಲದ ಹಬ್ಬ ಬಂಪುನಂಚಿನ ಸಾರ್ವಜನಿಕ ಶ್ರೀ ಗೌರಿ ಗಣೇಶ ಉತ್ಸವದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಇಡೀ ದಿನ ಇರ್ತದೆ ಭಾಗಿಯಾದ ಐಕೆ ಬೋಡಾಪುನಂಚಿನ ಮಾತಾ ಸಹಕಾರ ಕೊರಪುನಂಚಿನ ಶ್ವೇತ ಪ್ರವೀಣ್ ಸುವರ್ಣ ಮೇರೆ ವೇದಿಕೆಯಲ್ಲಿ ಈ ಒಂದು ಉತ್ಸವದ ಅಧ್ಯಕ್ಷರಾದ ಈ ಒಂದು ವೇದಿಕೆ ಉಪ್ಪುನ ಮೇರೆನು ರಕ್ಷಿತ್ ಜೀವಿ ಮೇರೆ ಶಾಲು ಪಾರ್ದು ಆತ್ಮೀಯವಾದ ಸ್ವಾಗತ ಮಾಡಿಕೊಟ್ಟೊಂದಕ್ಕೆ ಏನೊಂದಿಲ್ಲ. ರಕ್ಷಿತ್ ಅಧ್ಯಕ್ಷರಾಯನಂಚಿನ ಶ್ರೀ ಗಣೇಶ್ ಪೂಜಾರಿ ಬಗಂಬೆಲ ಬೇರ್ಲೂರು ಮೇರೆಲ್ಲ ನಮ್ಮ ಸತ್ಯನಾರಾಯಣ ಮಂದಿರ ಅಂಚನೆ ಮುಪ್ಪಳು ಸೇರ್ತಿನಂಚಿನ ಮಾತರಣ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡುತ್ತದೆ. ಬಾರಿ ಸತ್ಯನಾರಾಯಣ ಮಂದಿರದ ಯುವ ಅಧ್ಯಕ್ಷರಾದ ಎಡ್ಡೆ ರೀತಿಯ 1 ವರ್ಷದ ಸತತವಾಯಿನಂಚಿನ ಈ 1 ವರ್ಷದ ಅವಧಿಡು ಮಂದಿರಡು ಬೇತೆ ಬೇತೆ
ಆ ಒಂಜಿ ಕೆಲಸ ಕಾರ್ಯದೊಂದಿಗೆ ಎಡ್ಡ ರೀತಿಯ ಒಂದು ತನ್ನ ಆ ಯಜಮಾನಿಕೆದ ಒಂದು ಅಧ್ಯಕ್ಷ ಸ್ಥಾನವನ್ನು ನಿಭಾಯಿಸಿದಂಚ ಶ್ರೀಯುತ ಗಣೇಶ್ ಪೂಜಾರಿ ಮೇರೆ ವೇದಿಕೆ ಮೇರೆನೆ ಆತ್ಮೀಯವಾದ ಸ್ವಾಗತ ಅಂತಂದಲ್ಲ ಶ್ರೀಯುತ ಪ್ರೀತಮ್ ಮೇರೆ ವೇದಿಕೆ ಬರ್ತದೆ ಶಾಲು ಪಾಡ್ದು ಸ್ವಾಗತ ಮಾಡ್ಕೊಂಡು ಬಂದು ಕಾಣುದಿಲ್ಲ ದಯವಂತದ್ದು ಅಂಚಿನ ಮಾತರೆಲ್ಲ ಸತ್ಯನಾರಾಯಣ ಮಂದಿರ ಅಂಚನೆ ಶಿವಶಕ್ತಿ ಮಿತ್ರ ಮಂಡಳಿ ಮಹಿಳಾ ವಿಭಾಗ ಮತ್ತು ಮಾತಾ ಸದಸ್ಯರ ಅಂಚನೆ ಊರ್ದಾಗ್ಲೇನೆ ಮಾತಾ ಸೇರಿದ ಅಂಚನೆ ಮಾತರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತದಲ್ಲ ಉಪರಂಜನ ಸರ್ವ ಭಕ್ತರಿಗೆ ಮಾತಾ ಅಭಿನಂದನೆಯನ್ನು ವಂದನೆ ಮಂತೊಂದು ಇನ್ನಿತ ಆ ದಿವಸ ಸತ್ಯನಾರಾಯಣ ದೇವರ ಪುನರ್ ಪ್ರತಿಷ್ಠಾ ಕಲಶೋತ್ಸವದ ಅಂಗವಾದ ವೈದಿಕ ಧಾರ್ಮಿಕ ಸಾಂಸ್ಕೃತಿಕ ಅಂಚನೆ ಬತ್ತಿನ ಭಕ್ತರಿಗೆ ಮಾತಾ ಅನ್ನದಾನ ಫಲಾರ ಸೇವೆ ಮಾತಾ ಆಪನಲ್ಪ ವಾ ರೀತಿಲ ವಿಘ್ನಲು ಬರಂದೆ ಮಾತಾ ರೀತಿಲ ಸತ್ಯನಾರಾಯಣ ದೇವರನ್ನ ಪೂರ್ಣ ಅನುಗ್ರಹಿಂಚೊಂಡ ಆ ರೀತಿ ನಡೆದು ಬರ್ತದೆ ಆ ರೀತಿ ಅಧ್ಯಕ್ಷರು ಸಮಿತಿದ ಸರ್ವ ಸದಸ್ಯರನ್ನ ಮನಸ್ಸಿದ ಆಸೆ ಆಕಾಂಕ್ಷೆದು ಆ ರೀತಿ ನೀನು ನಡಪಾವಡು ಬಂದು ಹೆಚ್ಚನ್ನು ನಡಪಾವಡು ಬಂದು ಏನಿದ್ದಾರೆ ಅವ ಮಾತ ಎಡ್ಡ ರೀತಿಯ ಆವಡು ಬಂದು ಸ್ವಾಮಿ ಸತ್ಯನಾರಾಯಣ ದೇವೇಡ ಪೂರ್ಣ ಪ್ರಾರ್ಥನೆ ಮಂತೊಂದು ಹೆಂಗೆ ಈ ವೇದಿಕೆ ದೀಪ ಅರಳಿಸರೆ ಹನುಮಕೂರಿನಂಚಿನ ಸತ್ಯನಾರಾಯಣ ಭಜನ ಮಂದಿರದ ಪ್ರತಿಯೊಂದು ಸದಸ್ಯರಿಗೆಲ್ಲ ಯಾನ ಒಂದನೇ ಮಂತೊಂದು ಎನ್ನ ಈ ಎರಡು ಪಾತ್ರೆ ಮುಗಿಪೆ ಓಂ ನಮಃ ಶಿವ ಮೇರೆಲ್ಲ ಸತ್ಯನಾರಾಯಣ ಮಂದಿರದ ಬರೋದು ಆತ್ಮೀಯವಾದ ಸ್ವಾಗತ ಮಂತಂದಿಲ್ಲ ನಾರಾಯಣ್ ಮೇರೆ ಶಾಲು ಪಾಡ್ದು ಮೇರಿನ ಆತ್ಮೀಯವಾದ ಸ್ವಾಗತ ಮಲ್ಪಡ್ತಂದು ಕೇಳಿದ್ರು ಸ್ವಾಮೀಜಿ ಮೇರ್ನ ಅವನಿಗೆ ಆಶೀರ್ವಚನ ನಮಗೆ ಮಾತಾಡಿಲ್ಲ ತಿಕ್ಕೊಂಡು ದಯವಂತದೆ ಪಾರಾಯಣೆ ಭಕ್ತಾಭಿಷ್ಟ ಪ್ರದೇ ದೇವಿ ಶಕ್ತಿರೂಪಿ ಸನಾತನಿ ಗುಣಶ್ರೀ ಗುಣಮೀ ನಾರಾಯಣಿ ನಮಸ್ತುತೆ ನಿತ್ಯಾನಂದಂ ಬ್ರಹ್ಮಾನಂದಂ ಬ್ರಹ್ಮಸ್ವರೂಪಂ ನೀಲವರ್ಣಂ ತ್ರಿಲೋಕಜ್ಞಾನಿ ಶ್ರೀ ಗುರುದೇವಂ ಓಂ ನಮೋ ನಿತ್ಯಾನಂದ ಸತ್ಯಮದ ಧರ್ಮಂಚರ ಪರಶುರಾಮ ಸೃಷ್ಟಿದ ಇವನಿ ಪುಣ್ಯದ ಮಣ್ಣು ಬಗಂಬಿಲದ ಇವನಿ ಪರಿಸರಡು ಭಾವನೆ ಬೊಕ್ಕ ಭಕ್ತಿದ ಪರವಶತೆ ಈ ಪರಿಸರದ ಒಂಜಿ ಹರಿನಾಮ ಸಂಕೀರ್ತನೆ ಮಂತೊಂದು ಒಂಜಿ ಧಾರ್ಮಿಕ ಮೌಲ್ಯ ಇಜ್ಜಂದಿನಂಚಿನ ಕಾಲಡ್ಲ ಧಾರ್ಮಿಕ ಮೌಲ್ಯನು ಬಲೆಪವನಂಚಿನ ಕೆಲಸ ಬಹುಶಃ ಸತ್ಯನಾರಾಯಣ ದೇವರನ್ನ ಪುದರಡು ಮನು ಭಾರಿ ಆತ ದೇವತಾ ಪ್ರತಿಷ್ಠಾಪನೆ ಆತ ನಮ್ಮ ದೇಶದ ಬಗ್ಗೆ ಇನ್ನು ನಡಪನ ಕೆಲವೊಂದು ಘಟನೆ ಪರಿಸ್ಥಿತಿ ಆಯಾಮಲು ಇನ್ನೇನು ಪೂರ ಯೋಚನೆ ಮನ್ಪುನಾಗ ಈ ದೇಶದ ತತ್ವ ಸಿದ್ಧಾಂತ ಈ ದೇಶದ ಮಣ್ಣದ ಅಂತರ್ಸತ್ವದ ಮಹತ್ವ ನರಮಣಿ ತೆರಿಯರೆ ಸಾಧ್ಯಾವಂದಿನಂಚಿನ ನರಮಣಿ ಇತ್ತುಂಡಲ್ಲ
ಸಾಧ್ಯತೆ ಆಪುನಾತ್ ಈ ದೇಶದ ಮಹಿಮೆ, ಈ ದೇಶದ ಮಹತ್ವ, ಈ ದೇಶದ ನೆಲೆಟು ಪುನಂಚಿನ ಆಧ್ಯಾತ್ಮಿಕವಾಯಿನಂಚಿನ ದಿಶಕ್ತಿ ಎಂಚಿನ ಅಂದು ಇನಿ ತೋಜನಂಚಿನ ಮತ್ತು ತೋಜವನಂಚಿನ ಪ್ರಯತ್ನ ಭಗವಂತೆ ಬೆತೆ ಬೆತೆ ರೀತಿಯಲ್ಲಿ ಮಂತೊಂದಲ್ಲಿ ಕುರುಕ್ಷೇತ್ರ ಯುದ್ಧದ ಭೀಷ್ಮಾಚಾರ್ಯರು, ದ್ರೋಣಾಚಾರ್ಯರು, ಭಾಳ ಆಚಾರ್ಯರಿದ್ದಾರೆ, ಅಶ್ವತ್ಥಾಮೆಯರು ಬಾರಿ ಬಾರಿ ಧೀಮಂತಿಯರು ನಕಲು ಅಂಡ ಭೀಷ್ಮಾಚಾರ್ಯರು ನ್ಯಾಯ ಬೊಕ್ಕ ಬದ್ಧತೆಯನ್ನು ಕೊರಡಾಯಿನಾರು ಅಂಡ ಕಾಲದ ಪರಿಸ್ಥಿತಿ ಬೊಕ್ಕ ಆ ಸನ್ನಿವೇಶನು ಭೀಷ್ಮಾಚಾರ್ಯರು ಪಾಂಡವರನ್ನ ಮುತ್ತಜ್ಜಿ ಅಂಡಲ ಒಂದು ಸಂದರ್ಭಡು ಆರು ನ್ಯಾಯೋಚಿತವಾದ ಆ ಸತ್ಯ ವರಿಪಾವನ ಅವನು ಅರು ದೌರ್ಬಲ್ಯ ಆಣ ಆ ಸಂದರ್ಭಡು ಅರು ಇಚ್ಛಾಮರಣಿ ಆಯ್ನಾರು ಬೊಕ್ಕ ಇಡೀ ಭಗವಂತ ಶ್ರೀಕೃಷ್ಣ ಪರಮಾತ್ಮನೇ ಅರೇನ ಮಹಾತ್ಮೆಯಿಂದ ಮೆಚ್ಚೋನಿ ಬೊಕ್ಕ ಬಾಕಿ ದಕ್ಕಲಾಗಿ ಭೀಷ್ಮಾಚಾರ್ಯನ ಕೌರವರಿಗೆ ಭೀಷ್ಮಾಚಾರ್ಯನ ಮಹಾತ್ಮೆ ಗೊತ್ತಾತಿಜಿ ಕಡೆತೆ ಯಾರು ಶರತ ಮಿಕ್ತ ಶಯನಾವಸ್ಥೆ ಪುನಗ ಕಡೆ ತನ್ನ ಅಂತ್ಯನ ಮನ್ಪೊಡೊಂದು ಆರು ನೆಂತೊಂದು ಪುನಗ ಶ್ರೀಕೃಷ್ಣ ಪರಮಾತ್ಮೆ ಪಾಂಡವರಿಗೆ ಪನ್ಪೇರು ಪಾಂಡವರು ಶ್ರೀಕೃಷ್ಣ ಕುರುಕ್ಷೇತ್ರ ಕರೆದು ಆ ಸಮಯದ ಅವಧಿ ಬೊಕ್ಕದ ಕುರುಕ್ಷೇತ್ರ ಮುಗಿದೀಜಿ ಶ್ರೀಕೃಷ್ಣ ನಡೆ ಪೋನಾಗ ಶ್ರೀಕೃಷ್ಣ ಒಂಜಿ ಪಾತೆರ ಪನ್ಪೇರಿಗೆ ಏನನ್ನು ತುಯ್ಯರ ದಾಗ ಬೈದಾರು ಸುರುಕು ನಿಖಿಲ್ನ ಮುತ್ತಜ್ಜಿಯ ಮಹಾತ್ಮೆ ಶಯನಾವಸ್ಥೆಡು ಶರತ ಮಿತ್ತ ಜೈದೇರು ಅರೇನು ಗೌರವಿಸಿದ್ದು ಅರೇನು ಪೂಜನೀಯ ಭಾವನೆ ತೂದು ಆ ಮಾಚೇತನವೈನಂಚಿನ ಮಹಾತ್ಮನ ಶಕ್ತಿ ಅಂಚಿನ ಬಂದು ಇನಿ ಕುರುಕ್ಷೇತ್ರದ ತೂವೊಂದೆಲ್ಲರೂ ತೂತಾರೆ ಭೀಷ್ಮಾಚಾರ್ಯ ಇಚ್ಛಾ ಮರಣಿ ಅರೆಗೆ ಮರಣನೇ ಇಚ್ಛಂದ ಕೊಲ್ಲೋಲಿ ಅವ್ರ ದೇಹ ದಾನ ದುಸ್ಥಿತಿಗೆ ಬೈಜಿ ಅವ್ರ ಮನಸ್ಸದ ದುಸ್ಥಿತಿ ಇನ್ಯಾರು ಈ ಶರಟು ಜಪ್ಪಲಕ್ಕ ಆತನ ಅಂಚನೆ ಯಾನಿನಿ ಬಯಡ ಬುಕ್ಕ ಯೋಚನೆ ಮಂತೊಂದಲ್ಲ ನಮ್ಮ ಈ ದೇಶದ ಕೆಲವು ದುಸ್ಥಿತಿನ ನಮ್ಮನೆ ಕಣಪುನಂಚಿನ ಕಾಲಡ ನಮ್ಮನ್ನು ಒರಿಪುನ ಕೆಲಸ ಮನ್ಪುನ ಭಾರಿ ಅವಶ್ಯಕತೆ ಉಂಟು ಇನ್ನು ಈ ದೇಶ ಭಾರಿಯಾತ ವಿಶ್ವವಿಖ್ಯಾತಿಯಾದ ಬುಣೆದಳು ನಿಖಲ್ ತೂಪರು ನಮ್ಮ ಜೋಕ್ಲೇನು ಕಲ್ಪಾವಡು ವಿದ್ಯಾವಂತರಾದ ಮನ್ಪೋಡು ಪ್ರಬುದ್ಧರಾವಡು ಅಕ್ಲ ಎಡ್ಡ ಮಾರ್ಕ್ ದೆಪ್ಪೋಡು ಎಡ್ಡ ರೀತಿಯ ಜೀವನ ಮನ್ಪೋಡು ಪ್ರತಿಯೊರಿನ ತೂಂದು ಬೇರೆ ಅಂಚನೆ ಜೋಕುಳ ಪ್ರಯತ್ನ ಒಪ್ಕೊಂಡು ಸಾಧನ ಮನ್ಪೇರು ಅಂಡ ದೇಶದ ಒಂದು ಮತದಾನಗೆ ಎತ್ತು ಬೆಲೆ ಉಂಡು ಪಂಪುನ ನಮ್ಮ ಭಾರಿ ಪೂರ್ಲ ಯೋಚನೆ ಮನ್ಪೋಡು ಈ ಪಾತ್ರ ದಾಯ ಪನ್ಪೆ ಪಂಡ ಇನಿ ಒಂದು ಪ್ರಜಾಪ್ರಭುತ್ವ ರಾಷ್ಟ್ರ ಪ್ರಜೆಗಳೇ ಆಳನಕಲು ಪ್ರಜೆಗಳನ್ನೇ ಅರಮನೆ ಒಂದು ಈ ಅರಮನೆ ಒರಿಯಿಂದ ಪ್ರಜೆಗಳು ಒರಿಯುವೇರೆ ಪ್ರತಿಯೊರು ನಮ್ಮನ್ನು ರಾಜರೇ ಪ್ರತಿಯೊರಿಯನ್ನ ಮನಸ್ಸು ಬುಕ್ಕ ಬುದ್ಧಿ ಅವು ಮಂತ್ರಿ ಆದಪ್ಪು ಆ ಬುದ್ಧಿನ ಆ ಮಂತ್ರಿನ ಹೊರಪನ ಕೆಲಸ ಇಡೀ ದೇಶದ ಈ ಸತ್ಪ್ರಜೆಗಳು ಮನ್ಪೋಡಾಯಿನಂಚಿನ ಕರ್ತವ್ಯ ಇನ್ನೇನು ನಮ್ಮ ಆ ರೀತಿ ಮಂತೊಂದಿಲ್ಲ ಇನ್ನೇನು ನಮ್ಮ ಆ ರೀತಿ ಅವೇನು ಗ್ರಹಿತೊಂದಿಲ್ಲ ಪನ್ಪುನ ಯೋಚನೆ ಮನ್ಪುನಂಚಿನ ಅವಶ್ಯಕತೆ ಪುನಂಚಿನ ಈ ಕಾಲ ಸ್ಥಿತಿ ಐತಿ ಇಡೀ ಜಗತ್ತಿಡು ನಮ್ಮ ತುಂಡ ಈ ದೇಶದ ಪ್ರಜಾಪ್ರಭುತ್ವ ರಾಷ್ಟ್ರದ ಈ ಮಹತ್ವ ಇನ್ನು ವಿಶ್ವವ್ಯಾಪಿದು ನಮ್ಮ ಯೋಚನೆ ಮಂತಂಡ ನಮ್ಮ ಈ ಸ್ಥಿತಿ ಈ ಮಟ್ಟಿಗೆ ಒರಿಯೋಡುಂದಾದ
ಒಂದು ದೇಶದ ಮಹಾತ್ಮೆ. ಇನ್ನು ಜಗತ್ತಿನ ಪೂರ ಆರ್ಥಿಕ ವ್ಯವಸ್ಥೆ ಅದಗೆಡೊಂದುಂಡು. ಭಾರತ ದೇಶದ ಮಾತ್ರ ನೆನಪುದಿಲ್ಲ. ಇಕಾನಮಿಕ್ದ ವ್ಯವಸ್ಥೆ ದೇಶದ ಇಡೀ ಜಗತ್ತಿಡು ವ್ಯಾಪಿಸೊಂದು ಒಂದು ಭಾರತ ದೇಶದ ಮಾತ್ರ ಒಂದು ಒಂಜಿ ಒವ್ಯ ಪಕ್ಷ ಒಂಜಿ ಸಿದ್ಧಾಂತ ಇತ್ತಿನಂಚಿನ ವ್ಯವಸ್ಥೆ ಅತ್ತೊಂದು ಆಂಡಲ ಪಾಶ್ಚಾತ್ಯ ರಾಷ್ಟ್ರಡ್ ಈ ಜಗತ್ತದ ಪ್ರತಿಯೊಂದು ರಾಷ್ಟ್ರದ ಇನಿ ಭಾರತದ ಆರ್ಥಿಕ ವ್ಯವಸ್ಥೆ ಯಥೋಪಾಲು ಆವಡು ಪಂಪುನಂಚಿನ ಸ್ಥಿತಿಗತಿಲುಂಟು. ಇನಿ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಅಕ್ಕೆವಲ್ಲೇರು ಯೋಜನಾಧಿಕಾರಿ ಯೋಚನೆ ಮನ್ಪುಲೇನಿಕಲು ಇನಿ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಸಾವಿರ ಕೋಟಿ ಸಾಲ ವ್ಯವಹಾರ ಆವೊಂದುಂಡು. 100% ರಿಕವರಿ ಆವೊಂದುಂಡು. 100% ರಿಕವರಿ ಆವೊಂದುಂಡು. ಐಟಲ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಎರಡಲಕ್ಕೆನ್ನೆ ಆ ಸಮಯಗಾನಾಗ ಆ ದುಡ್ಡು ಕಟ್ಟರೆ ವಾರಾಗ 15 ದಿನಕ್ಕೊರಗ ತಿಂಗಳಿಗೆ ಕಟ್ಟರೆ ಎಂಚಾಂಡಲ ಒದಗದೆ ಬರ್ಪುಂಡು. ಏತ ಬಂಗಾಂಡಲ ಐಟ್ ತೆಕ್ಕಿನಂಚಿನ ಲೋನ ಸಾಲ ಪಡೆಯಂಡ ಅವು ಆಯ್ನಾತ ರೀತಿಯಲ್ಲಿ ಸಮರ್ಪಕವಾದ ಸಾಲ ತೀರುವನ ಕೆಲಸ ಆಗೊಂದುಂಡು. ನಮ್ಮ ಯೋಚನೆ ಮಾಡ್ಬೋದು. ಇನಿ ನಮ್ಮ ಪೂರ ಸರ್ಕಾರದ ನಿರೀಕ್ಷೆ ಮಂತೊಂದು ಸರ್ಕಾರ ಸಾಲ ಮನ್ನಾ ಮನ್ಪೋಡು, ಸರ್ಕಾರದ ಯೋಜನೆಗಳು ನಮಗೆ ಕಾರ್ಯಗತ ಆವಡು, ಮುಟ್ಟ ಆವಡು, ಆ ಯೋಜನೆ ಈ ಯೋಜನೆ ಪೂರ ನಮ್ಮ ನಿರೀಕ್ಷೆ ಮಂತೊಂದು ಆಂಡ ಈ ಯೋಜನೆಯನ್ನು ಈ ಮನ್ನನ್ನು ಜಾಸ್ತಿ ಆಂಡ ಐತ ಹೊರೆ ಪ್ರತಿ ಒಂದು ದೇಶದ ಪ್ರಜೆಗಳ ಮಿತ್ತ ಬರೋದು ನೆನಪುದಿಲ್ಲ. ಪ್ರತಿ ಒಂದು ದೇಶದ ಪ್ರಜೆಗಳ ಮಿತ್ತ ಆ ಹೊರಕನು ನಮ್ಮ ತರಕ್ಕೆ ಬರ್ಬೋದು. ಅಂಚಾದ ಪುನಾಗ ಯೋಜನೆ ನಮ್ಮ ನಿರೀಕ್ಷೆ ಮನ್ಪುನ ಹೆಚ್ಚ ನಮ್ಮ ಬದ್ಧತೆ, ನಮ್ಮ ನೈತಿಕತೆ, ನಮ್ಮ ಕರ್ತವ್ಯ ಪ್ರಜ್ಞೆ, ಉದಾಸೀನ ಮನೋಭಾವ ಬುರ್ದು ನಮ್ಮ ದೇಶದ ಸುಭಿಕ್ಷೆಗೋಸ್ಕರ, ಪರಿಶುದ್ಧತೆಗೋಸ್ಕರ, ಪ್ರಬುದ್ಧತೆಗೋಸ್ಕರ ಮತದಾನ ಪಂಪನ ಭಾರಿ ಹತ್ರ ಪವಿತ್ರವಾಯಿನಂಚಿನ ವ್ಯವಸ್ಥೆ. ಮತದಾನ ಒಂದು ಮಲ್ಲದಾನ ಹಿಡ್ದಲ್ಲ ಮಲ್ಲ, ಇಡೀ ದೇಶದ ಪ್ರತಿಯೊಂದು ಬದ್ಧತೆದ ಬರೆದಿನ ಹಕ್ಕು ಪಂಪನ ರೀತಿ ಅವೇನು ದೇವರಿಗೆ ಸಮರ್ಪಣೆ ಪಂಪುನಂಚಿನ ಒಂಜಿ ವ್ಯವಸ್ಥೆ ಇತ್ತಂಡ ಅವು ಮತದಾನ ನಿಕ್ಲು ಏನಾಗಲ ಪಡ್ಲೆ ಒಂದು ಪಕ್ಷದ ವಿಷಯ ಪಾಡೋದು ಪಾತ್ರನತ್ತು. ಈ ದೇಶಕ್ಕೆ ಈ ದುಸ್ಥಿತಿ ಎಪದ ಬರಬಲ್ಲಿ ವಿದ್ಯಾವಂತರು ಬುದ್ಧಿವಂತರು ಹಿಡ್ದೆ ಈ ದೇಶಕ್ಕಿತ್ತ ಆಪತ್ತುಪ್ಪನಿ ವಾವ ಅಧಿಕಾರಿ ಪಡು, ಜನಪ್ರತಿನಿಧಿ ಪಡು, ಆಯಾಯ ವ್ಯವಸ್ಥೆಡೇನಿ ದಾನ ಒಂದು ಪಂಡ ನಮ್ಮನೇ ನೆನ್ಸಿನ ಈ ದೇಶದ ಸಿದ್ಧಾಂತ, ತತ್ವ, ಬದ್ಧತೆ ಒಂದು ಪೂರ ಜನಸಾಮಾನ್ಯರು ಹಿಡ್ದಿಲ್ಲ, ಒಬ್ಬ ಜನಸಾಮಾನ್ಯರ ತಿಳುವಳಿಕೆ ಹಿಡ್ದಿಲ್ಲ, ಕೀಳ ಅಪನಂಚಿನ ಪರಿಸ್ಥಿತಿ ಈ ದೇಶವನ್ನು ಯೋಚನೆ ಬಂದ್ಪಲೆ ಒಂದೇ ಸ್ಥಾನಮಾನಗೆ ಗೌರವ ಉಂಡು, ಮಾನ್ಯತೆ ಉಂಡು, ಬದ್ಧತೆ ಉಂಡು. ಅವನೆಂಚೆ ನಮ್ಮ ಉಪಯೋಗ ಮಂತೊಂದಲ್ಲ ನಮ್ಮ ಯೋಚನೆ ಮನ್ಪೋಡು. ಏರ್ಲ ಎಲ್ಲಿ ಹತ್ತು 25ನೇ ಶತಮಾನಡುಲ್ಲ ನಮ್ಮ ಏರ್ಲ ಎಲ್ಲಿ ಹತ್ತು ಏರ್ಲ ಮಲ್ಲಲ್ಲ ಹತ್ತು ದೇಪಣ ಆ ಕಾಲ ಸ್ಥಿತಿ ಇತ್ತೆ ಬರೋದುಂಡು. ಏರ್ಲ ಎಲ್ಲಿಯಲ್ಲ ಹತ್ತು ಏರ್ಲ ಮಲ್ಲಲ್ಲ ಹತ್ತು ಕ್ಷಣ ಮಾತ್ರಡು ಒಂಜಿ ಸರ್ತಿ ಗಾಳಿ ಬೀಜಿಂಡ, ಕ್ಷಣ ಮಾತ್ರಡು ಒಂಜಿ ಬರ್ಸ ಬತ್ತಂಡ, ಏತ್ ಪೂರ ಸ್ಥಿತಿಗತಿಗಳು ಬರ್ಪುಂಡು. ಮುರಂದ ಕೊಡಗು ಪಕ್ಕ ಕೇರಳದ ಭಾಗ ನಡತಿನಂಚಿನ ಘಟನೆ ಅವು ಬಿಡ್ಚಿ ಇತ್ತೆ ಒಂದು ಮನುಷ್ಯನ ಸ್ಥಿತಿಗತಿಯಲ್ಲಿ ನಮ್ಮ ಯೋಚನೆ ಮನ್ಪುಗ ಕೆಲವು ಕ್ಷಣಟ್ಟು ಆ ವ್ಯಕ್ತಿನು ಎಂಚ ಸೈಪರಿಂದ ಪನ್ಪುನ ಪರಿಸ್ಥಿತಿ ಹತ್ತಿತ್ತೆ. ಇತ್ತೆದ ಮರಣಲು ಅಮರ ಮರಣಲತ್ತು ಮರಣಡ್ಲ ಅಮರತ್ವ ಮರಣ ಅಂದುಂಡು ನೆನಪುದಿಲ್ಲ. ಇತ್ತೆದ ಮರಣ ಸನ್ನಿವೇಶ ಪುರ ಎಂಚ ಬರ್ಪುಣಂದು ಯೋಚನೆ ಮನ್ಪುಲೆ. ದುರ್ದೈವದಾಸ್ ದುರ್ಮರಣ ಅಪಮೃತ್ಯು ಘೋರ ಮೃತ್ಯು ಕಾಡೊಂದುಂಡು ಸಮಾಜಡು ನಮ್ಮ ಕಾಂಡಲ ಗೊತ್ತಾಗ್ತಿದ್ದೆ ನಮ್ಮ ಓಲು ತತ್ತದ ಅಂದು ನಮ್ಮ ಓಲು ತತ್ತದಿನಿ ಪಣ್ಣಂಡ ಈ ಜಗತ್ತಡು ದೇವರನ ರೂಪಡು ಏತ್ತು ರೂಪರು ದೇವರನ ಉಂಡ ಅವೇನು ನಮ್ಮ ಅರ್ಥ ಮಂತದ ನಿಜ.
ನಿಜವಾಯಿನ ದೇವರು ಅಪ್ರಮೆ ಗುರುಕುಲು ಈ ದೇಶದ ರೈತೆ ಈ ದೇಶದ ಯೋಧೆ ನಿಕ್ಲಾಗ ಆಪತ್ಕಾಲಕ್ಕೆ ಬರ್ಪು ಉಪಕಾರಕ್ಕೆ ಬರ್ಪು ನಂಚಿನ ತಿಕ್ಕುನಂಚಿನ ವ್ಯಕ್ತಿಗಳು ಒಂದು ಪೂರ ತೂಜಿನಂಚಿನ ದೇವೇರು ಇನ್ನೇನು ಪೂರ ಮರಪುನಂಚಿನ ಈ ಕಾಲಡು ದೇವೇರು ಅಲ್ಪಾಯುಷ್ಯನ ಕೊಡ್ತೇನೆ ನೀ ಜಗತ್ತಿಗೆ ಅಲ್ಪಾಯುಷ್ಯ ಆ ಅಲ್ಪಾಯುಷ್ಯಡು ನಮ್ಮ ಮನ್ಪುನಂಚಿನ ಕರ್ತವ್ಯ ನಮ್ಮ ದೇಶದ ಮಹತ್ವ ಯಾವ ನಮ್ಮ ಮಣ್ಣಿಗೆ ಕೊರ್ಪುನಂಚಿನ ಋಣ ತೀರಾವಣಂಚಿನ ಪ್ರಯತ್ನ ಇನ್ನು ಪ್ರತಿಯೊರಿ ಮನುಷ್ಯನ ಮನ್ಪೊಡಾಯಿನಂಚಿನ ಒಂಜಿ ಶ್ರದ್ಧೆಡು ನಿಷ್ಠೆಡು ಒರಿಯನೊರಿ ಅರ್ಥ ಮಂತೊಂದು ಒರಿಯನ ಬೇನೆಗೆ ಒರಿ ಸ್ಪಂದನೆ ಮಂತೊಂದು ಮತ್ಸರ ಕಡಿಮೆ ಮಂತೊಂದು ಮಾತ್ಸರ್ಯದ ಛಾಯೆಡು ದೂರ ಮಂತೊಂದು ನಮ ಒಟ್ಟಾಪುನ ನಮ್ಮ ಮನಸ್ಸು ಒಂಜಾಪುನ ಈ ದೇಶದ ಅಸ್ತಿತ್ವಡು ನಮ್ಮ ತನ್ನನ್ನು ಒರಿಪುನಂಚಿನ ಕೆಲಸ ಭಾರಿ ಅಗತ್ಯ ಉಂಟು ನೆನಪುದಿಲ್ಲ. ಇನ್ನು ಈ ದೇಶದ ನಿಜವಾದ ಶಕ್ತಿಯು ಸಂತೇರಿ ಅಪ್ಪಲ್ಲು ಬ್ರಾಹ್ಮಣ್ಯ ಒಂದು ಪೂರ ದೇಶದ ನಿಜವಾಯಿನಂಚಿನ ಮಹತ್ತರವಾಯಿನಂಚಿನ ಶಕ್ತಿ ಒಂದು ಈ ದೇಶದ ಮಣ್ಣದ ಪಾವಿತ್ರತೆಯನ್ನು ಒರಿಪುನ ಅವೇ ಆಂಡ ಈ ಮಣ್ಣದ ಪಾವಿತ್ರತೆ ಒರಿಪುನ ನೀನು ಎಂಚ ಉಂಡು ಯೋಚನೆ ಮನ್ಪುಗ ನಮ್ಮ ಸನ್ಯಾಸ ಧರ್ಮ ಸಂತನ ಬದುಕು ಸಂತಗ ಆಸೆಪ್ಪೆರಬಲ್ಲಿ ನಿರೀಕ್ಷೆಪ್ಪೆರಬಲ್ಲಿ ಸ್ವಾರ್ಥಪ್ಪೆರಬಲ್ಲಿ ನನ್ನನ್ನು ದ್ವೇಷ ಮನ್ಪೆರಬಲ್ಲಿ ನನ್ನನ್ನು ದೂಷಿಸರಬಲ್ಲಿ ದ್ವೇಷಿಸಿನ ಏನೋ ಪ್ರೀತಿ ಮನ್ಪೋಡು ಸಂತಗ ಓಲೈಜಿ ವಾ ಬೇನೆಲೈಜಿ ಬೇನದ ಮನಸ್ಸಿತ್ತನ ಸಂತ ಐತಿ ಪ್ರತಿಕಾರದ ಬುದ್ಧಿ ಇತ್ತನ ಸಂತೆ ಐತಿ ನೆನಪಿದ್ದೀನಿ ಎಂಚಿನ ಸಂತೆರ್ನ ಗುಣಕುಲು ಇನಿ ಈ ಜಗತ್ತೆಡೆ ಒರಿಪುನಂಚಿನ ಕೆಲಸ ಅವಡು ಬ್ರಾಹ್ಮಣ್ಯ ಬಣ್ಣ ಬಾಳಿ ಪಾವಿತ್ರತೆ ಐತಿ ನಂಚಿನ ಬ್ರಹ್ಮ ತೇಜಸ್ಸು ಒಂದು ಪದರೈಕ ಆ ತೇಜಸ್ಸನ್ನು ಬ್ರಾಹ್ಮಣ್ಯಡು ಒರಿಪುನಂಚಿನ ಕೆಲಸ ಇನಿ ಬಾಜಾತ ಅಗತ್ಯ ಉಂಡು ಬ್ರಹ್ಮಜ್ಞಾನಿಯಾದವ ಬ್ರಾಹ್ಮಣ ಆ ಬ್ರಹ್ಮಜ್ಞಾನವನ್ನು ಒರಿಪುನ ಕೆಲಸ ಅವಡು ಅಪ್ಪೆಲ್ಲ ಒಂಜಿ ಗೃಹಿಣಿ ಒಂಜಿ ಮುತ್ತೈದೆ ಪಂಡ ಅಲ್ಲಿ ಇಲ್ಲದ ಗೃಹಲಕ್ಷ್ಮಿಯಿಂದ ಲೆಕ್ಕ ಆಲಿ ಏತು ಆ ಪವಿತ್ರತೆ ಇಲ್ಲದ ದೀಪವಲ ಅವನು ಆ ಇಲ್ಲದ ಅಭಿವೃದ್ಧಿ ಸಮೃದ್ಧಿ ಸಂತೃಪ್ತಿ ಪುರುಪುನವನು ಸಂತೃಪ್ತಿ ಪುನವನು ಅವೇ ನೀ ಕಡಿಮೆ ಒಂದು ಪುನಗ ಆ ಬಾಂಧವ್ಯ ಆ ಭಾವನೆಗಳು ನಮ್ಮ ಜೀವನ ಪದ್ಧತಿದ ಆಚಾರಗಳು ವಿಚಾರಗಳು ಇದನ್ನು ತಿಳಿಯೋಣ ಭಾರಿ ಅಗತ್ಯ ಉಂಟು ಇನ್ನಿತ ಸ್ಥಿತಿ ನಮ್ಮ ಪೂರ್ವಜರು ನಮ್ಮ ಪಿರಾಕದ ಹಿರಿಯಕಲು ಮಲ್ಲ ವಿದ್ಯಾವಂತರಾದಿದ್ದಾಣ ಭಾರಿ ದುಡ್ಡಿದ್ದಾಣಕ್ಕಲ್ಲ ಸಂಪತ್ತದ ಕೊರತೆ ಎಲ್ಲ ಇತ್ತು ಆಂಡ ಇಡೀ ಸಮಾಜನು ಆ ಯಜಮಾನಿಕೆಯನ್ನು ಮೆರೆಪಾಯಿನಂಚಿನ ಚೇತನನು ಇನ್ನು ನಮ್ಮೊಟ್ಟಿಗೆ ಎತ್ತೋ ಕಳೆದು ಪೋತ ನಮ್ಮ ಆಂಡ ಆ ಚೇತನದ ಶಕ್ತಿ ತುಳುನಾಡದ ಮಣ್ಣು ಇನಿಕೆಲ ಧೀಮಂತಿಕೆ ಆದುಂಡು ಗುತ್ತು ಬಾರಿಗೆಲು ಧರ್ಮಚಾವಡಿಲು ನಮ್ಮ ಸತ್ಯಲು ನಮ್ಮ ಮಹಾತ್ಮ್ಯದ ಮಹಿಮೇಲು ಇನಿಕೆಲ ಈ ಮಣ್ಣು ಅಂತರ್ಗತವಾಡ್ತುಂಡು ಐತ ಬೆಲೆನ ನಮకు ಗೊತ್ತಾತಿದ್ದೀನಿ ಸರಿ ಅರ್ಥ ಮಂತಲ್ಲಿ ಅದಕ್ಕೋಸ್ಕರ ಪನ್ಪೆ ಪೂರೆಲ್ಲ ಪ್ರೀತಿ ಮನ್ಪುಲೆ ನಮ್ಮ ಮನಸ್ಸನ್ನು ಒಂಜಿ ಮನ್ಪುನ ಕೆಲಸ ಈ ದೇಶಡು ಭಾರಿ ಮುಖ್ಯ ಆವಡಾಯಿನಿ ನಮ್ಮ ಭಾವನೆಯಲು ನಮ್ಮ ನಮ್ಮನೆ ಸಂಘರ್ಷ ಬರ್ಚಿ ನಮ್ಮ ನಮ್ಮನೆ ವ್ಯಕ್ತಿಗತವಾದ ದ್ವೇಷ ಬರ್ಚಿ ನಮ್ಮ ನಮ್ಮನೆ ವೈರತ್ವ ಬರ್ಚಿ ಭಜನಾ ಮಂದಿರದ ಉಲಯಡಾವಡು ಭಜನಾ ಮಂದಿರ ಪಿದಯಡಾವಡು ದೇವಸ್ಥಾನ ಆವಡು ಮಠ ಮಂದಿರ ಆವಡು ಸ್ವಾಮಿನ ನಕ್ಕಲು ಉಲಯಡಾವಡು ಅಂದ್ರೆ ಭಾರಿ ಮುಖ್ಯವಾದ ವಿಚಾರ ಒಂದು ಪೂರ ವರಿಯಿಂದ ಇಡೀ ದೇಶ ವರಿಯುಂಡು ಸಮಾಜ ವರಿಯುಂಡು ನೆನಪುದಿದೆ ಇನಿ ಅಪ್ಪನ ಸಂಖ್ಯೆ ಜಾಸ್ತಿ ತೋಜುಂಡು ಎಡ್ಡೆ ಲಕ್ಷಣ ಒಂದು ಅಂಡ್ ಅಪ್ಪನ ಸಂಖ್ಯೆ ಜಾಸ್ತಿ ತೋಜುಂಡ ಜೋಕುಲು ಐತ ಪಿರೋಡು 4 ಜೋಕುಲು ಐತದೋಡು
ಈ ಕಾರ್ಯಕ್ರಮ. ಈ ಅಪ್ಪನ ನಿಂಚೆ ಬತ್ತು ಸೇರಿಂಡ, ನಮ್ಮ ಪ್ರಾಯದಕ್ಕ ನಿಂಚೆ ಬತ್ತು ಸೇರಿಂಡ ಒಂದು ಭಾರಿ ಅನರ್ಥ ದುಂಬದ ದಿನೋಟು. ಜೋಕ್ಲೆಗೆ ಸೇರವನಂಚಿನ ಕೆಲಸ, ಜೋಕ್ಲೆಗೆ ಭಜನೆಯನ್ನು ಪಂಪವನಂಚಿನ ಕೆಲಸ, ಜೋಕ್ಲೆಗೆ ಭಗವದ್ಗೀತೆದ ಸಂದೇಶ ಕೊಲ್ಪನಂಚಿನ ಪ್ರಯತ್ನ. ಈ ಭಜನಾ ಮಂದಿರಡು, ಮಠ ಮಂದಿರಡು, ಸ್ವಾಮಿನ ಮಕ್ಕಳು ಪಂಪನ ಭಾರಿ ಅಗತ್ಯ ಉಂಡು ಇತ್ತದ ದಿನೋಟು. ನಾನು ಭಾರಿ ಕಡಿಟ್ಟಿನೇನು ಪಂಪೆ ಒಲ ಕುಟುಂಬದ ಭೂತದಡೆ ಪೋಂಡ ಶೆಟ್ರೆ ಯಾನು ಭಾರಿ ಕಡೆ ಪೋಪೆ ಕುಟುಂಬದಕ್ಕೆ ಇನ್ನು ಪಣ್ಣ ಇನ್ನೇನೆ ತಿದ್ದರಿಗೋಸ್ಕರನೇ ಪೋಪಿನಿ ಸಮಾಜನ ಪೋನಾಗ ಅವನು ಭೂತಾಡು ಪುರ ಒಂದು ಕೋರಿ ಕೊಯ್ ಪುನಃ ಪುರ ಪೋನು ಅಮೃತ ದೀಪುನ ಪುರ ಅಂಡಲ್ಲ ಅನಿವಾರ್ಯ ನಾನು ಪೋಪೇನೆ ಅಂಚೆತ್ತನೆಲ್ಲ ಪೋಪೇನೆ ದಯ ಪಂಡ ಐದು ಮುಖ್ಯತೆ ಜನಕಲ ನೆತ್ತರು ಶುದ್ಧ ಮನ್ಪುನ ಮನಸ್ಸು ಜನಕಲ ನೆತ್ತರು ಶುದ್ಧ ಅಂಡ ಮನಸ್ಸು ಶುದ್ಧ ಆಪುನು, ಮನಸ್ಸು ಶುದ್ಧ ಅಂಡ ಭಾವನೆ ಶುದ್ಧ ಆಪುನು, ಭಾವನೆ ಶುದ್ಧ ಅಂಡ ಪುರ ಶುದ್ಧ ಆಪುನು, ಕರ್ಮನ ಶುದ್ಧ ಆಪುನು. ಆಯ್ಕೆ ಪಡೋದು ಕೆಲವು ಕಡೆಗೆ ಪೋಪೇನು ಫೋನಾಗ ಅವನು ಜೋಕಲಿಜ್ಜರು ಒಂತೆ ಜವಣೇರು ಜವಣೇರ್ನ 35-40 ಬೊಕ್ಕದ ಬೊಕ್ಕಂತ ಪ್ರಾಯದಕ್ಕೂ ಏನಕೇನಿ ನಿಕ್ಲ ಕುಟುಂಬ ಈತೇನ ಜನ ಇಜ್ಜಿ ಇಂಡಿಯಡ್ದು ನನ್ನ 4 ಪಾಲು ಉಳ್ಳೇರು ದಾನೆ ಬೈಜೇರು ತಾಲುಜ್ಜಿ ಜೋಕ್ಲಿಗೆ ಪರೀಕ್ಷೆ ಓದೊಂದು ಉಳ್ಳೇರು ಬರೆಯೊಂದು ಉಳ್ಳೇರು ಒಂದು ಪರೀಕ್ಷೆ ಹಿಡಿದು 4 ತಿಂಗಳು ದುಂಬೆ ಅಂದ ಹಾಂ ಬೊಕ್ಕ ಭಾರಿ ಓದುವೇರು ಅಕ್ಕಲು ಏನು ಬೊಕ್ಕ ಪಂಡ್ಯಾರು ಭಾರಿ ಓದುವೇರು ಬೊಕ್ಕವರ ನಮಕ್ ಪೊನ್ನಾನಿಗೆ ಪೊನ್ನಗನೇ ಗೊತ್ತಾಪನಿ ಪೊನ್ನಾನಿಗೆ ಪೋತನು ಗೋಸ ಬಾರ್ದನು ಇನ್ನು ನಮ್ಮ ಪರಿಸ್ಥಿತಿ ಅವಳು ಯಾಕೊಂಡು ಅಕ್ಕಲೇ ಯೋಚನೆ ಮನ್ಪಲೆ ಏನು ಪುದರ್ ಬಂದ್ಬಿಡ್ತೀನಿ ನಿಕ್ಲೆ ಗೊತ್ತು ಪರ್ಯ ಅಕ್ಕನ ಕಾಂಡೆಲ್ಲ ಅಕ್ಕದು ಪೋಪೇರೆ ಶಾಲೆ ಪೋಪನೆ ಹಿಡಿದು ಬಾಡೆಗೆ ಪ್ರಾರ್ಥನಾ ಮಂದಿರಕ್ಕೆ ಅವಳ 5-6 ಗಂಟೆ ಈತಿಥಿಯಲ್ಲೇ ಜೋಕಲ್ಪು ಒಂದುಪ್ಪ ಏನು ಕಾರ್ಯಕ್ರಮ ಕೊಡಿರ ಪೋಣ ಏನು ದೂರ ಪೋನಾಗ ಬ್ಯಾಂಗ್ಳೂರು ಮೀನೆ ಪೋನ ಏನು ಕಾಣೆ ಬೇಗ ಪಿದಾಡ್ವೆ 4 ಗಂಟೆಗೆ 3 ಗಂಟೆ 4 ಗಂಟೆ ಪಿದಾಡ್ವೆ ಏಕಲು ಒಂಜಿ ಕಡೆ ಕೆಲವು ಕಡೆ ಪೋನಾಗ 5 ಆನಾಗನೆ ಅಕ್ಕಲು ಪೋಂದುಲ್ಲೇರು ಪ್ರಾರ್ಥನಾ ಮಂದಿರ ನಮ್ಮವಳು ಜೋಕ್ಲೆ ಲಕ್ಕೆರ್ನ ಅಪ್ಪೆಲೆ ಮನಸ್ಸು ಇಚ್ಚಿ ಸರಿ ಅಪ್ಪೆಲೆಗೆ ಲಕ್ಕದ ಮೋನೆ ದೆಕ್ಕದ ಒಂಜಿ ಸರಿ ಪ್ರಾರ್ಥನೆ ಕುಲ್ಲ ಎಲ್ಲ ಬಂಗಾಪು ಅಪ್ಪೆಲ್ಲ ಮನ್ಪುಜೇರು ಆಂಡಲ ಅಟ್ಲೀಸ್ಟ್ ಜೋಕ್ಲ ಆಂಡಲ ಮನ್ಪಾಡು ಮನ್ಪುನ ಇಜ್ಜಿ ಆಂಡ ಶಾಲೆ ಹಿಡ್ದು ಬತ್ತಂಡ ಕೂಡ 5 ಪೋನು 5 ಪೋದು ಅಕ್ಕಲು ಆತ ಪುರ ವಿದ್ಯೆಟ್ ಭಾರಿ ಕಡಿಮೆ ಎತ್ತಿನಂಚಿನ ಅಕ್ಕಲು ಇನಿ ಅಕ್ಕಲ ಎತ್ತು ಕಾಲೇಜ್ ಇಡು ವಿದ್ಯಾಭ್ಯಾಸ ಮನ್ಪೇರು ಕಾಲೇಜ್ ಬಿಲ್ಡಿಂಗ್ ಆತನು ನಮ್ಮ ದುಂಬು ಅಕ್ಕಲ ಕಾಲೇಜ್ ಬಿಲ್ಡಿಂಗ್ ಭಾರಿ ಕಡಿಮೆ ಎತ್ತೀನಿ ಅವೇ ಜೋಕಲು ನಮ್ಮ 4 ತಿಂಗಳು ದುಂಬು ಕುಟುಂಬದ ದೈವ ದೇವರ ನಾನಾಗ ಅಪ್ಪೆಲ್ಲ ಬಂದ್ಪುನಿ ಓದೊಂದು ಉಳ್ಳೇರು ಅಕ್ಕಲು ಏತು ಓದಾಡು ಏತು ಬರೆಯೋಡು ನಿಖಲ್ನ ಕುಟುಂಬದ ದೈವ ದೇವರಿಗೆ ಗ್ರಾಮ ದೇವರಿಗೆ ಸೀಮೆ ದೇವರಿಗೆ ಇಂಚಿನ ಸತ್ಯನಾರಾಯಣ ಮಂದಿರಗೆ ಬರಂದೆ ಅಕ್ಕಲು ಏತು ಬರೆಯಂಡಲ್ಲ ಏತು ಓದುಂಡಲ್ಲ ಬೊಕ್ಕ ಎಲ್ಲಂಜಿ ಅಪ್ಪೆಮ್ಮಗನು ತುಯ್ಯಾರೆ ಅಕ್ಕಲು ತಿಕ್ಕುಜೇರು ಇನ್ನೊಂದು ನೆನಪುದಿ ನಿಖಲ್ನ ಸುಖ ಕಷ್ಟಕ್ಕೆ ಅಕ್ಕಲು ಏಪಲ ತಿಕ್ಕಾಯರು ಇನ್ನೇನು ಬರೆದ್ದಿಲ್ಲ ನಿಖಲು ಇನಿ ಬಡಿತ ನಿಖಲ್ನ ಪರಿಸರ ಹಿಡಿತಿನ ಕೆಲವು ಪುರ ಜೋಕುಲು ಉಪ್ಪೇರ್ಲ ಯಾವ ತೂಲೆ ಹಾಕ್ಲ ಗಮನದ ತೊನ್ನೆ ಅಂಚ ಜೋಕ್ಲೆಗೆ ಮುಂಕು ಪಾಡೋಜೇರು ಕೆಲವರು ಅಪ್ಪೆಲ್ಲ ಮುಂಕೊಟ್ಟೆ ಮನ್ ಪೂಜಾರು ಏನು ಕೇಂಡೆ ದಾನೆ ಮಗಲಿಗೆ ಮುಂಕೊಟ್ಟೆ ಮನ್ ದಾಳೆ ಜಾಲ್ ಕಾಲೇಜಿಗೆ ಪೋಪಲ್ಲ ಯಾನ್ ಪಂಡೆ ಅಲ್ಲಿ ಒಂಜಿ ದಿನ ಕಾಲೇಜಿಗೆ ಪೋಪಲ್ ಪೋದು ಬೊಕ್ಕ ಒಂಜಿ ಪೊನ್ನಾನಿಗೆ ಪಾಡ್ದು ಗೋಸಲ ಪಾಡುವಲ್ಲ ಬೊಕ್ಕನೆ ಗೊತ್ತಾಪಿನ ಅಪ್ಪೆಗೆ ಅಮ್ಮಗೆ ಪೋತಲ್ಲ ಬೊಕ್ಕ ಪೋಯಿನ ಪಿರವರ್ ಪೂಜಾರು ನಮ್ಮ ಹಿಂದಿಡ್ದೇ ಪೋಪಲ್ಲ ಯೋಚನೆ ಮಾಡ್ತಾರೆ ಈ ದುಸ್ಥಿತಿ ಸಮಾಜಕ್ಕೆ ಬರಂದೆ ಪಡೋಂದಾಂಡ ಆ ಜೋಕ್ಲೆಗೆ ಈ ಭಜನಾ ಮಂದಿರಗೆ ವಾರ ಅಪ್ಪನಂಚಿನ ಭಜನೆಗೆ ಜೋಕ್ಲೆನ್ ಕಡಪುಡ್ಲೆ ಅಪ್ಪೆಲ್ಲಕ್ಲೆ ನೆತ್ತೊಂದು ಬಲೆ ವಾರ ಭಜನೆ ತಮ್ಮಲು ವಾರಗೊಂಜಿ ದಿನ ಭಜನೆ ಅನಾಗ ಆ ಜೋಕ್ಲೆನ ನಿಯಮಿತವಾದ ಆಕ್ಲೆನ್ ನೆತ್ತೊಂದು ಬಲೆ ಅಪ್ಪೆಲ್ಲೂಲ ಬಲೆ ದಯಪಂಡ ನಿಕ್ಲೆಗೆ ಆ ಸಮಯ ಧಾರಾವಾಹಿ ಬಾರಿ ಪೊರ್ಲು ತೋಜುಂಡು ಅವೇನು ಬಿಡ್ಲೆ ಆ ಸಮಯ ಒಂಜಿ ಐಕ್ಯ ಸೀಮಿತ ದೀಲೆ ಭಜನಾ ಮಂದಿರ ಬರ್ಪುನಿ ಆ ಭಜನೆ ಪಾಲ್ಗೊಳ್ಳೋಣಿ ಭಜನೆ ಹಿಡ್ದಲ್ಲ ಸತ್ಸಂಗ ಮನ್ಪುನಿ
ಭಜನದಲ್ಲ ಮಂದಿರದಲ್ಲೆಲ್ಲ ಬರ್ತದೆ ಲೋಕಾಭಿರಾಮ ಪಾತೆಯವ್ರನ್ನತ್ತು ಕಂಡನಿ ಬಂಗಾರ ಕಂತೇರು ಮಾಮಿ ಸೀರೆ ಕೊರ್ಜೇರು ಅವತ್ತು ಹೋಗ್ಬೇಡ ಅವೇನೇ ಅವ್ರು ಬೇತೆ ಸಂಸಾರಿಕ ಪಾತೆರನ್ನೇ ಇಜ್ಜಿ ದೇವರನ್ನ ಧ್ಯಾನ ಮನ್ಪುನಿ ದಿನ ರಾಡನ್ನು ಭಜನೆ ಮನ್ಪುನಿ ಬೊಕ್ಕ ಪಡಿತ ಕಷ್ಟ ಸುಖ ಪಾತೆರಲಿ ಒಲಿಯ ಕೊರೆಗೆ ಅನುಭವ ಆಪುಂಡು ಹೊರ್ತಿನಕ ಸುಖನೇ ಬನೋಚ್ಚಿ ಕಷ್ಟದೇನು ಬನ್ನಿ ಇನಿ ನಮ್ಮ ಇಡೀ ದೇಶದ ಸಮಸ್ಯೆ ಇಂಚಿನ ಪಂಡ ಶೆಟ್ರೆ ದಾಲ ಇಜ್ಜಿ ನಮ್ಮ ದೇಶದ ದಾಲ ಕಷ್ಟ ಇಜ್ಜಿ ದೇಪಂಡ ಬಡವದ ಬೇನೆ ಗೊತ್ತಿತ್ತಿನಕ್ಲೇ ಇಜ್ಜಿ ದುಂಬುದ ನಮ್ಮ ಹಿರಿಯಕ್ಲೆಗೆ ಬಡವದ ಬೇನೆ ಗೊತ್ತಿತ್ತನು ದುಂಬುದ ನಮ್ಮ ಹಿರಿಯಕ್ಲೆಗೆ ಬಡವದ ಬೇನೆ ಗೊತ್ತಿತ್ತನು ನಮಗಿತ್ತ ಬಡವದ ಬೇನೆ ಗೊತ್ತುಜ್ಜಿ ದೇವರು ಪೂರ ಕೊಡ್ತಾರೆ ಭಾರಿ ಅಡ್ಡಿ ಅವಕಾಶ ಕೊಡ್ತಾರೆ ನಮ್ಮ ದಾಲ ಕಡಿಮೆ ಇಜ್ಜಿ ನಮ್ಮಡ ದಾದ ಕಡಿಮೆ ಉಂಡು ಈ ಕರಿಯಮಣಿ ಪಲ್ಪನ ತಾಳಿ ಉಂಡತೆ ಅವು ಹೃದಯ ಎಡುಪೋಡು ಇತ್ತ ಏತಮಲ್ಲ ಬಡವರ ಅಂಡಲ ತೂಲೆ ಆ ತಾಳಿ ಉದ್ದನೆ ಬಂಗಾರಿಗೆ ರೇಟ ಅಂಡಲ ತಾಳಿ ಉದ್ದನೆ ವೈಪಾಡುವೇರು ಆ ಉದ್ದನೆ ತಾಳಿ ಪಾಡ್ದು ತಾಳಿ ವೈಪುನಕ್ಲೊಲ್ಲೇರು ಬೊಕ್ಕ ಕಂಡನೇನು ಕೆರೆದು ಹೋಮಕೊಂಡಾಡು ಪೊತ್ತವನಕ್ಲೊಲ್ಲೇರು ಅವು ತಾಳಿದ ಉದ್ದದ ಪ್ರಭಾವ ಐಟೆಲ್ಲ ಶೆಟ್ರುನಕ್ಲೆ ಜಾಸ್ತಿ ಉದ್ದವ ತಾಳಿ ಬೇಜಾರವು ಶೆಟ್ರುನಕ್ಲೆ ತಿನ್ನಕ್ಲೆ ಅನಿವಾರ್ಯ ಇಂಕ ಪನಂದ ಉಪಾಯ ಜಂಚಾಂಡನಕ್ಲೆ ಗೊತ್ತಾವಡತ್ತ ತಾಳಿ ಹೃದಯ ಎಡುಪೋಡು ಅಪ್ಪೆಲ್ಲ ಕುಂಕುಮ ಮಾಡೋಜೇರು ತೂಲೆ ಏರ್ನಾಡನ ಮುಂಡು ಕುಂಕುಮ ಪುಣದುಲೆ ಆ ಕೆಲವು ಟಿಕ್ಲಿನ ಬರ್ತಾವನಿ ಅವು ರೈಸುನಿ ಬೊಕ ಈ ಪೂರ ಚೇಳುದೆಲ್ಲ ಕಂತಿನೇನು ಪೂರ ಪತ್ತಾವನಿ ವಿಚಿತ್ರ ಆ ವಿಚಿತ್ರ ಏನು ಮಂತದ್ದು ಆ ಮೋನೆಡು ತೇಜಸ್ಸಲಜ್ಜಿ ವರ್ಚಸ್ಸಲಜ್ಜಿ ವರ್ಚಸ್ಸಲಜ್ಜಿ ಕುಂಕುಮ ಪನ್ಪುನ ಭಾರಿ ಪವಿತ್ರತೆ ಎತ್ತಿನಂಚಿನ ಆಂಜವನಿಗೆ ಗಂಧ ಚಂದನ ಒಂದು ಭಾರಿ ಪವಿತ್ರತೆ ಎತ್ತಿನ ಮುಂದೆ ಪಾಡೋಡೆ ಆ್ಯಕ್ಚುಲಿ ನಿಜವಾಯಿನಂಚಿನ ನಮ್ಮ ಜೀವ ಪೋಪಿನಿ ಮಿತ್ತಿರುದು ತ್ರಿಪುಟಿಡು ನಮ್ಮ ದಾದ ಇಕ್ಕೆ ಪಾಡ್ದ ಚಂದನ ಆ ಕುಂಕುಮದ ಹಿಂದೆ ದ್ರವ್ಯ ದಾದ ಪಾಡುವ ಅವು ಆ ಪೋಪಿನಂಚಿನ ನಮ್ಮ ಆತ್ಮ ಶಾಶ್ವತವಾದ ಪರಂಧಾಮಕ್ಕೆ ಸೇರರೆ ಈ ಕುಂಕುಮಧಾರಣೆ ಭಸ್ಮಧಾರಣೆ ಚಂದನ ಒಂದು ಸಾಧನೆ ನಮ್ಮ ನೆಟ್ಟು ಭಾರಿ ಶಕ್ತಿ ಉಂಡು ಈ ತ್ರಿಪುಟಿಡು ರಡ್ಡಂಗ ಭಾರಿ ಪವಿತ್ರತೆ ಇತ್ತಿನ ಒಂಜಿ ಶವ ಸಂಸ್ಕಾರ ಮನ್ಪುನಾಗ ಈ ಭಾಗಲ ಒಕ್ಕೊಂಡಲ್ಲ ಭಾರಿ ಪವಿತ್ರತೆ ಇತ್ತಿನಂಚಿನ ವ್ಯವಸ್ಥೆ ಇನ್ನೇನು ಕರ್ಮಾಂಗನ ನಿಕ್ಲು ಪಾವಿತ್ರತೆಯನ್ನು ಹೊರಿತೊಂದು ಬರ್ತಾರಣ್ಣ ಆ ಪಾವಿತ್ರತೆಯನ್ನು ದೀವಂಡಾರಣ್ಣ ನಿಕ್ನ ಆತ್ಮ ಪರಮಾತ್ಮನ ಅಡೆ ಪೋಪುಣ ಮಾತ್ರ ಬೊಕ್ಕ ಮೂಲ ಪದ್ರಗೋರ್ ಪೂಜಿ ಏರೆಗಲ ಐಕಲ ಭಂಗ ಪೂಜಿ ಈ ಪುರ ಕರ್ಮಾಂಗನ ನಮ್ಮ ಜೀವನೋಡ ಸರಿಯಾದ ಮಂತೋನೋಡು ಐಕೋಸ್ಕರ ಕುಂಕುಮ ಪಾಡೋನಿ ಇತ್ತೆ ಈ ಸ್ಟಿಕ್ಕರನ್ನು ಇತ್ತಿನ ಗೋಡೆಗೆ ಪತ್ತಾದು ಕಂಡನೆಗ್ಲ ಮತ್ತಿಜ್ಜಿ ಅಲೆಗೆ ಗತಿಜ್ಜಿ ಜೋಕ್ಲೆಗೆ ಸ್ಥಿತಿ ಇಜ್ಜಿ ಬಂದ್ಪುನ ಪರಿಸ್ಥಿತಿ ಬೈದನು ಅತ್ತೆ ಅನಂಜನ ಲೆತ್ತಿಜ್ಜಿನಲ್ಲಿ ಎಂಕದಾನ ಬೇಜಾರಿಜ್ಜಿ ನಮ್ಮ ಪನ್ಪುನಲ್ಲಿ ನಾನು ಆ ಸೈಡ್ಲ ಇಂಚಿನ ಕಾರ್ಯಕ್ರಮ ಬರ್ಪುನ ಎಂಕ ಪಾದ ಕಾಣಿಕೆ ದಾಸಲಜ್ಜಿ ಯಥಾರ್ಥ ಪನ್ಪೆ ಎಂಕ ಮಠಕ್ಕೆ ಏತು ಭಂಗ ಇತ್ತಂಡಲ್ಲ ಏತು ಒಂದು ಇತ್ತಂಡಲ್ಲ ನಾನು ಒಮ್ಮೆ ನಿರೀಕ್ಷೆ ಮನ್ಪಂದೆ ನಾನು ಬರ್ಪುನೆ ಎಲ್ಲಂಜಿನಿಕ್ಳು ಇನ್ನೇನು ಲೆತ್ತಿಜಡ ಮನ್ಪೇಜಿ ಇನ್ನೇನು ಪನ್ಪುನೆ ಅವನಾಂಡ ಒಂಜಿ ಪೊಣ್ಣಗೆ ಬೆತ್ಕಲ ಪನ್ಪುನ ಭಾರಿ ಪವಿತ್ರ ನಮ್ಮ ಹಿಂದೂ ಶಾಸ್ತ್ರ ಬೆತ್ಕಲ ಪನ್ಪುನ ಭಾರಿ ಪವಿತ್ರ ಎತ್ತಿನಂಚ ಬೆತ್ಕಲಾದಾತ ಪವಿತ್ರ ಒಂಜಿ ಪೊಣ್ಣಗೆ ಬೇತೆ ಓಲೈಜಿ ಅಲ್ಲ ದೇಹದ ವಿಶೇಷತೆ ಅವೇ ಅವನ ನಿಕ್ಲು ಪ್ರಸಾದ ಓಲ್ ಪಾಡೋನಿ ಬೆತ್ಕಲೆಗೆ ಬಾಡೋನಿ ಬೇತೆ ಓಲ್ಲ ನಿಕ್ಲೆ ಪ್ರಸಾದ ಬಾಡ್ರೆ ಅಕ್ಕಿಜ್ಜಿ ಮುಲ್ಪ ಬಾಡ್ರೆ ಇಜ್ಜಿ ನಿಕ್ಲೆ ಮುಲ್ಪ ಬಾಡ್ರೆ ಇಜ್ಜಿ ಬೆತ್ಕಲದ ಅಲ್ಪನೆ ಆ ಪವಿತ್ರ ಜಾಗ ಎಡಪಾದೇವ್ರಿ ಒಂದು ಬೆತ್ಕಲೆ ಬಾಡು ನೆರೆದು ಇತ್ತಿನ ಆಟದಕ್ಲು ಮುಡಿ ಕಟ್ಟಿಲೆಕ್ಕ ನಲಿಕೆದಕ್ಲು ಮುಡಿ ಕಟ್ಟಿಲೆಕ್ಕ ಕಟ್ಟದು ಐತಲ ದುಸ್ಥಿತಿ ಐತ ಪರಿಣಾಮ ಇಂಚೆನ ಪನೋಡೆ ಇಂಚಪುರ ನಿಕ್ಕುಲು ಬರ್ಚಿಂಡ ಇಂಚಪುರ ಬರ್ಚಿಂಡ ಆ ಮನೋಸ್ಥಿತಿ ಸ್ಥಿರ ಇಜ್ಜಿ ಎಂದ ಲೆಕ್ಕ ಆ ಮನಸ್ಸಿಗೆ ಸ್ಥಿರ ಇಜ್ಜಿ ಆ ಮನಸ್ಸಿಗೆ ದೃಢತೆ ಇಜ್ಜಿ ಎಂದ ಲೆಕ್ಕ ನಿಕ್ಕಲು ಪೂರ ತೂಲೆ ಬೋಡಿತ್ತಲ್ಲ ಇನ್ನು ಅಂದಾತ ಅಂದ ನಿಕ್ಕಲು ವಿಮರ್ಶೆ ಮನ್ಪುಲೆ ಪ್ರಾಕ್ಟಿಕಲ್ ಆದ ಒಂದು ಪೂರ ತೂವಿನ ಸ್ಥಿತಿನಿ ಅನ್ಪನ್ಪುನಿ ನಿಕ್ಕಲು ಬೋಡಿತ್ತಲ್ಲ ಇನ್ನೊಂದು ತೂಲೆ ಅಂಚಿನ ಮನಸ್ಸಿಗೆ ಸ್ಥಿರತೆ ಇಜ್ಜಿ ದೃಢತೆ ಪೂಜಿ ಹೊರ ಇಂಚೆ ಬರ್ಚದಾಂಡ್
ಹೊರ ಒಂದು 4 ದಿನ ಇಂಚ ಬೊಕ್ಕ 4 ದಿನ ಇಂಚ ಬೊಕ್ಕ 5 ದಿನ ಇಂಚ ಒಂದು ಮನಸ್ಸದ ಸ್ಥಿತಿ ಅಂಚಿಲತ್ತು ಇಂಚಿಲತ್ತು ಈ ನಾಟಕೊಂಡು ಶಾರದಾಡ್ಸೋದಕ್ಕೆ ಅವೇ ಪರಿಸ್ಥಿತಿ ಮನಸ್ಥಿತಿ ಹಾಳಾಪ ಹಿಂದೂ ಸಮಾಜದ ಏತಿತ್ತು ಸೂಕ್ಷ್ಮತೆಗಳು ಉಂಡು ಪಂಡ ಆತೇ ಪಾವಿತ್ರತೆಯಲ್ಲಿ ಆತೇ ಶಕ್ತಿಲು ಉಂಡು ಆತೇ ಸಿದ್ಧಾಂತ ಉಂಟಾಯ್ತು ಖಂಡಿತ ಆತೇ ಮಹತ್ವ ಉಂಟು ಕಾಜಿ ಕುಪ್ಪಿದ ಕಾಜಿ ಇತ್ತಿ ಬಂಗಾರದ ಕಾಜಿ ಉಪ್ಪುಣು ಬೊಕ್ಕ ರೋಲ್ಡ್ಗಳು ಬೋಡಿತಿನಂತ ಭಾರಿ ಕಡಿಮೆ ಬಂಗಾರದ ಲೆಕ್ಕನೆ ತಿಕ್ಕೊಂಡು ಅವೇ ಹೆಚ್ಚಬಾಡು ಕುಪ್ಪಿದ ಕಾಜಿ ಬಾಡ್ರೆಲ್ಲ ಬಂಗಾಪುಣು ಏನು ಕೆಲವೆಡೆ ಕೇಂಡ ಕುಪ್ಪಿದ ಕಾಜಿ ದಾನ ಬಾಡು ಅವು ದರಿ ಉಣ್ಣು ದರಿಯಾರೆ ಪೂರ ಒಂದು ದಿನ ನಮ್ಮನೆ ದರಿದುವಪ್ಪ ನಮ್ಮನೈತೆ ಆತ್ಮವ ದರಿದೇ ಬೋಪಿ ನೀವು ಹೌದಾ ಒರಿಯುಜಿ ಅಂಚ ಬಡ ನಮ್ಮ ದೇಹಕ್ಕೆ ಏತು ಜಾಗ್ರತೆ ಮನ್ಪುವ ಕಾಜು ಬಂಡ ಭಾರಿ ಪಾವಿತ್ರತೆ ಎತ್ತಿ ನಂಜ ನಮಗೆ ರಡ್ಡೇಟೆ ಬೊಕ್ಕ ಕೊನಪು ನಮ್ಮ ಏನಂಜಿ ಪೋನಾಗ ಕರತೆ ನೀರಿಲ್ಲ ತೂಲ ರಡ್ಡು ಕೊನಪಿನಿ ಸಂಸ್ಕಾರಕ್ಕೆ ರಡ್ಡಿ ಉಪ್ಪು ನೀವು ಆ ರಡ್ಡ ಸಂಸ್ಕಾರದ ಅರ್ಥದಾದ ಒಂಜಿ ಮುತ್ತೈದೆ ನನ್ನ ಜೀವನದ ಸಂಪತ್ತದ ಬದುಕದ ಸಮೃದ್ಧಿಗೆ ಸಹಧರ್ಮಿಣಿಯಾದ ಶ್ರೀ ಪುರುಷರ ಸಮಾಗಮನಾದ ಪ್ರಕೃತಿಬದ್ಧವಾಯಿನಂಚಿನ ಪ್ರಕೃತಿ ಪುರುಷನ ಸಂಚನ ಎತ್ತಿನಂಚಿನ ನಿಖಲ ಈ ದೇಹದ ಪಾವಿತ್ರತೆ ಖಂಡನಿ ಪೋನಾಗ ಆ ಕೈದರ್ಪನ ಕ್ರಮ ಉಂಡತ ಕಾಜಿ ಪುಡಪುನ ಒಂದು ನಿಖಲ ದುಂಬುದ ಪೀಳಿಗೆಗೆ ನನಾಪುನಂಚಿನ ಸೌಭಾಗ್ಯವತಿಯರಿಗೆ ನಿಖಲ ಕುಟುಂಬದ ಉನ್ನತಿಗೆ ಆ ಸೌಭಾಗ್ಯವತಿ ಆಯ್ನಂಚಿನ ಅನುಗ್ರಹದ ಪ್ರಾಪ್ತಿ ಈ ಕರ್ಮ ಸಿದ್ಧಾಂತದ ಕಡೆಗೆ ಅನುಗ್ರಹ ಅನ್ಪೋಯ್ ದಿನವಲ್ಲ ಕಾಣೆಲಾಕದ ಒಂಜಿ ಮುತ್ತೈದೆ ಏನೆಲ್ಲ ತುಳಸಿಗೆ ನೀರು ಮಾಡೋಡು ಕಾಣೆಲಕ್ಕದ ಮೀದು ಅಲ್ಲ ಸುರುತ ಕರ್ತವ್ಯ ನಿಜವಾದ ತೂಪತ್ತವನೇ ತುಂಬು ಇತ್ತೆ ಕಾಣೆಲಕ್ಕದ ಮೀಪುನ ಬಿಡ್ದು ಸರಿ ಕೂಲಿದಕ್ಕೆಲ್ಲ ಪುರ್ಸೋತ ಪೂಜೆ ಧಾರಾವಾಹಿ 2 ಗಂಟೆ ರಾತ್ರಿ ಮುಟ್ಟ ಉಪ್ಪು ಅವು 7 ಗಂಟೆಗೆ ತೂಯಿನ ಧಾರಾವಾಹಿ ಹಿಡ್ದದ 1 ಗಂಟೆ ಮುಟ್ಟ ರಾತ್ರಿ ಅವೇನು ನೆಂತದ್ದು ನಿದ್ರೆಲ್ಲ ಬರ್ಪೂಜಿ ನಿದ್ರೆಲ್ಲ ಕಡಿಮೆ ತುಳಸಿ ವೃಂದಾದೇವಿಗೆ ನೀರು ಮೈತದ್ದು ಸೂರ್ಯಗೆ ತೂದು ನಮಸ್ಕಾರ ಮನ್ಪುನಂಚಿನ ಪ್ರಕ್ರಿಯೆ ಒಂಜಿ ಅವೇ ಪನ್ಪುನೆ ಒಂಜಿ ಅಪ್ಪೆಗೆ ಏತ್ತು ಗೌರವ ಉಂಡು ಅಪ್ಪೆನ ಶಕ್ತಿ ಹೆಂಚಿನ ಪನ್ಪುನೆಗೆ ಒಂದೊಂಜಿ ಕರ್ಮ ಸಿದ್ಧಾಂತ ನಿಖಿಲ ಕುಟುಂಬದ ಏತು ಆತ್ಮಲುಲ್ಲ ನಿಖಿಲ ಸೃಷ್ಟಿಗೆ ಈ ಜೀವರಾಶಿದ ಸೃಷ್ಟಿಗೆ ಅಪ್ಪೆನ ಪೊಣ್ಣನ ಭಾರಿ ಮಹತ್ವ ಉಂಡು ಪೊಣ್ಣ ಬೊಕ್ಕ ಅಣ್ಣನ ಸಮ್ಮಿಲನಡ ಪೊಣ್ಣನ ಮಹತ್ವ ಭಾರಿ ಉಂಡು ಪೊಣ್ಣನ ಜನ್ಮ ಆತ ಪವಿತ್ರವಾಯಿನಂಚಿನ ಒಂಜಿ ಅಪ್ಪ್ಯಾದ ತನ್ನ ಬಾಲ ಪ್ರಸೂತಿ ಆನಾಗ ಆ ಬೇನೆಡೆ ಅಪ್ಪೆ ಆ ಗರ್ಭಡ ಉತ್ಪತ್ತಿ ಆಪನಂಚಿನ ಆ ಜನ್ಮ ಕೊಲ್ಪನಂಚಿನ ಜೋಕಲ್ನ ಆ ಸಮೃದ್ಧಿ ಆ 1 ತಿಂಗಳು ಆನಾಗ ಆ ಪ್ರಸೂತಿ ಆನಾಗ ಅಪ್ಪೆ ಬೇನೆ ಸಹಿಸಿದ ಆ ಬೇನೆಡೆ ಸೈನಾಗ ಅಲ್ಲಿ ಒಂಜಿ ಸರ್ತಿ ಸೈಪಲ್ ಬೊಕ್ಕದ ಪುನರ್ಜನ್ಮ ಆ ಬಾಲೆ ಪ್ರಸೂತಿಯಾದ ತಿರ್ತುಬೂರ್ನ ಬಾಲೆನ ತನ್ನ ಒಲೈ ಆತ ಬೇನೆ ಇತ್ತಣ್ಣಲ್ಲ ತನ್ನ ಭಂಜದೊಲೆ ಆತ ಬೇನೆ ಸಂಕಷ್ಟ ಇತ್ತಣ್ಣಲ್ಲ ಆ ಬಾಲೆ ಅಂತದ್ದು ಸಹಿಸುವುದು ಅಂಚಾದ ಪುನಗ ಜಗತ್ತಡಿ ಏರ್ನ ಋಣ ಅಂದಲ್ಲ ತೀರಾರ ಸಾಧ್ಯ ಉಂಡು ಅಪ್ಪನ ಋಣ ತೀರಾರ ಸಾಧ್ಯ ಅದಕ್ಕೋಸ್ಕರ ಪೊಣ್ಣು ಪನ್ಪುನ ಪಾವಿತ್ರತೆ ಜನ್ಮ ನೆತ್ತೂರ ಅರ್ಥಮಂತ ನೋಡಿ ನಿಖಲು ಅದಕ್ಕೋಸ್ಕರ ನಮ್ಮ ಬದುಕಿನಾಥ ಕಾಲ ಈ ದೇಶದ ಭಾರತೀಯ ನಾರಿಯರಾದ ಆದರ್ಶ ಶ್ರೇಯರಾದ ನಿಖಲ ಈ ಸಂಸ್ಕಾರ ನೋರಿಪನಂಚನ ಕೆಲಸ ಮನ್ಪುಗ ಕಾರೋಂಗಿಲ್ಲ ಕಾರ ಒಂಜೇ ಬಿರೆಲೆ ಪಾಡುನಿ ಕೆಲವರು 2 4 ಬಿರೆಲೆ ಕಾರೋಂಗಿಲ್ಲ ಪಾಡುವೇರು ಕೆಲವರು ಕೇನುವೇರು ಎಂಡ ಸ್ವಾಮಿ ನಾವು ದಾನೆ 4 ಉಂಗುರ ಪಾಡ್ತೀನಿ ಇಜ್ಜಿ ಕಂಡನಿ ಒಂಜೆ ತಪ್ಪುಗುರ ಇಪ್ಪೊಚ್ಚಿ ಬಂತು ಕಾರೋಂಗಿಲ್ಲ ಒಂಜೇ ಬಿರೆಲೆ ಒಂಜೇ ಕಾರೋಂಗಿಲ್ಲ ಆಯ್ತು ಕಾರಗೆ ಬಿರೆಲು ಉಂಡು ಇತ್ತಿನಾಥ ಪಾಡ್ಯಾರ ಇಜ್ಜಿ ಐಟೆಲ್ಲ ಸಂಖ್ಯೆ ಉಂಡು ಕಟ್ಟ ಉಂಡೈಕೆ ಈತೆ ಕಟ್ಟ ಆವಡೊಂದುಂಡು ಇತ್ತೆ ಕಟ್ಟನೆ ಪೂಜೆ ಒಂಜೇಟೆ ಈತೆ ಸಪುರದೆ ಪಾಡ್ದು ಮುಗಿಪೂಜೆ ಅವು ಸಪುರೋಡು ಪಾಡ್ದು ಅವೇ ಕೆಲವರಿಗೆ ಕಾರ್ಲ ಬರ್ಪೂಜೆ ಸೊಂಟಲ ಬರ್ಪೂಜೆ ಇಂದಕ್ಲ ಕಾರಣ ಉಂಡು ಪನ್ಪೇನು
ನಮ್ಮ ಪೂರ್ವಜರು ಬಾರಿ ಪೊರ್ಲುಡು ಆಹಾರ ಸೇವನೆ ಮಂತೊಂದಿತ್ತೇರು ಒಂಜಿ ಎಲ್ಲಡು ಒಂಜಿ ಪೊರ್ತಾಂಡಲ ಅತನ ರಡ್ಡು ಪೊರ್ತುಲ ಒಟ್ಟಿಗೆ ಸುಲ್ತ ಕುಲ್ದು ತೀರ್ಥ ಕುಲ್ದು ಒಣಸು ಮಂತೊಂದಿತ್ತೇರು ಐಡು ಬೊಕ್ಕ ಬ್ರಿಟಿಷರ್ನ ಕೊಡುಗೆವು ನಮ್ಮದೇ ತೊಂಡವೇನು ಐಡು ಬೊಕ್ಕ ಸುರುಮಂತ ನಮ್ಮ ಡೈನಿಂಗ್ ಟೇಬಲ್ ಈ ಟೇಬಲ್ ಹಿಡ್ಕೊಂಡ್ರೆ ಸ್ವಲ್ಪ ಸುರುಮಂತನ ಆನೆರಿಂಚ ಸುರುವತ್ತನ ಸೊಂಟ ಬೇನೆ ಗಂಟು ಬೇನೆ ಪೂರ ಬೇನೆನೆ ಸರಿ ನೆಲಟುಕೊಲ್ಲೆರ್ಲ ಅಪ್ಪಜಿ ಬೊಕ್ಕ ಯಾನ್ ಪನ್ಪುನೆ ತಿರ್ತು ಕುಲದ ನಿಕ್ಲು ಏತ್ ಪ್ರೀತಿಡು ಕೂಡು ಕುಟುಂಬದಲ್ಲೇ ಒಂಜಿ ಇಲ್ಲಡು ಇತ್ತಿನಾತ ಜನ ಒಂಜಿ ಪುರ್ತುಲ ಒಟ್ಟಾದ ಒಣಸು ಆಹಾರ ದೇವರನ್ನು ಸುದೀತದೆ ನಿಕ್ಲ ಹಿರಿಯಕ್ಲನ್ನು ಸುದೀತದೆ ನಿಕ್ಲ ಗ್ರಾಮ ದೇವರನ್ನು ಸುದೀತದೆ ನಿಕ್ಲ ಕುಟುಂಬದ ದೈವ ದೇವರನ್ನು ಸುದೀತದೆ ಆ ಒಂಜಿ ಪೊರ್ತು ನಿಕ್ಲ ಆಹಾರ ಸೇವನೆ ಮನ್ಪುರತ ಅವು ಜೀವನಡು ಮಲ್ಲ ಪೂಜೆ ಐದು ಮಲ್ಲ ಪೂಜೆನೇ ಇಜ್ಜಿ ನೆನಪುದಿಲ್ಲ ಐದು ಮಲ್ಲ ಪೂಜೆನೇ ಇಜ್ಜಿ ನಿಜವಾಯಿನ ಬದುಕದ ಪೂಜೆವು ಜೀವನದ ಭಗವತ್ ಸಾಕ್ಷಾತ್ಕಾರ ಕೊರ್ಪುನಂಚಿನ ಆತ್ಮಸ್ಥೈರ್ಯ ಕೊರ್ಪುನಂಚಿನ ದೇವರನ ಅನುಸಂಧಾನ ದೇವದರ ಉಪ್ಪುನಂಚಿನ ಆತ್ಮಡು ಚೇತನವಾದ ಉಪ್ಪುನಂಚಿನ ಶಕ್ತಿನು ಪ್ರಾಕಾರ ಮನ್ಪುನಂಚಿನ ನಿಜವಾಯಿನಂಚಿನ ಅನ್ನಪೂರ್ಣೆ ಸದಾಪೂರ್ಣೆ ಶಂಕರ ಪ್ರಾಣವಲ್ಲಭೆ ಜ್ಞಾನ ವೈರಾಗ್ಯ ಸಿದ್ಧಾರ್ಥಂ ದೇವಿ ಭಿಕ್ಷಾಂ ದೇವಿ ಪಂಬನ ಸೋತ್ರ ನೇತನುಂಡು ತಡವರಿಕೆ ಒಂದುಂಡು ಹೆಚ್ಚು ಪಾತಿರ್ರೆ ಪೂಜೆ ಅಂಚಾದ ಪುನಗ ನಿಕುಲು ನೆನಪಿದಿಲೆ ನಿಕುಲು ಮನ್ಪುನಂಚಿನ ಕರ್ಮನ ಸರಿಯಾದ ಆಚರಣೆ ಮನ್ಪುಲೆ ಪಾಲನೆ ಮನ್ಪುಲೆ ಗೊತ್ತಿಜನ್ನೇ ತೂದು ತೆರೆದು ಕಲ್ಪನೆ ನನರ ಕೇಂದ್ರ ಕಲ್ಪನೆ ಅಂತ ಬಂದು ನಮ್ಮ ಸನಾತನವಾಯಿನಂಚಿನ ಹಿಂದೂ ಧರ್ಮದ ಭಾರ್ಯಾತ ಸೂಕ್ಷ್ಮ ವಿಚಾರಲು ಸಿದ್ಧಾಂತಲು ತತ್ವಲುಲ್ಲ ಅವೇನು ಪೂರ ಅರ್ಥ ಮಂತೊಂದು ಒಂಜಿ ಪೂಜೆ ಮಂತನಲ್ಲ ಆಯ್ತ ಸರಿಯಾಯಿನ ಅರ್ಥ ಬೊಕ್ಕ ಆಯ್ತ ಸರಿಯಾಯಿನ ಉಪಯೋಗ ಮಂಪುನ ಸುವಸ್ತದ ವೈಶಿಷ್ಟ್ಯನ ತೆರೆದು ನಿಕಲು ಪೂಜೆ ಮಂತಂಡ ಅವು ಭಗವಂತಗೆ ಸಮರ್ಪಣೆ ಆಪುಡು ಈ ಒಂಜಿ ಸತ್ಯನಾರಾಯಣ ಮಂದಿರದ ಈ ಪುಣ್ಯಪೂರ್ವ ಕಾಲಡೆ ನಿಕಲು ಯಾನು ನಿಜವಾದ ಎಲ್ಲ ಬರೋಡಾಯ್ನೆ ಯಾನು ಮುರಳಿ ತೆರಪದ ಎಲ್ಲ ಯಾನು ಮಹಾರಾಷ್ಟ್ರಗೆ ಪ್ರವಾಸಗೆ ಪುನರ್ದಾತ್ರ ಎಲ್ಲ 15 ಗಂಟೆಗೆ ಯಾನು ಎನ್ಮ ಗಂಟೆಗೆ ಒಂಜಿ ಶರಬೇಶ್ವರ ದೇವಸ್ಥಾನದ ಅನುಜ್ಞಾ ಕಲಶ ಆದ ಅಲ್ತೋರ್ದೆ 15 ಗಂಟೆಗೆ ಯಾನು ಬಚ್ಪೇಡ್ದು ಮಹಾರಾಷ್ಟ್ರಕ್ಕೆ ಪೋಂದಿಲ್ಲ ಅವು ನಿಗದಿ ಆತಂಡು ಅಂಚಾದ ಪುನಗ ಈ ದಿರಿತ ವ್ಯತ್ಯಾಸ ಇದಕ್ಕೋಸ್ಕರ ಮಂತೊಂದು ಸ್ವಾಮೀಜಿ ರಾಜಶೇಖರನ ಸ್ವಾಮೀಜಿ ಎಲ್ಲ ಬರುವೇರು ಆ ಕಾರ್ಯಕ್ರಮದ ಪೊರ್ಲಾದ ಯಾನ್ ಪನ್ಪುನೈತೆ ಒರೆಗೊರೆಯನ್ನು ಪ್ರೀತಿ ಮನ್ಪುಲೆ ಏರೆಲ್ಲ ದ್ವೇಷ ಮನ್ಪೋಚಿ ಎರಡೆಲ್ಲ ಮತ್ಸರ ಪಡೆಯೋಚಿ ಏರ್ಲ ಒಂಜಿ ಎಲ್ಲಿಯ ಪ್ರಕಾರ ಅಂಡಲ್ಲ ಖಂಡಿತ ನಿಕ್ಲು ಮರ ಪೆರಬಲ್ಲಿ ಇನ್ನು ಮಲ್ಲ ನಮ್ಮ ಹಿಂದೂ ಸಮಾಜದ ಮಲ್ಲ ದುಸ್ಥಿತಿಯವು ಕೃತಜ್ಞತಾ ಮನೋಭಾವ ಇಜ್ಜಿ ಉಪಕಾರ ಸ್ಮರಣೆ ಇಜ್ಜಿ ಜೀವಕುಲ ಅಪ್ಪೆಮ್ಮೆ ಮಂತಿನ ಆ ಅಪ್ಪೆಮ್ಮನ ಬೇನೆನೆ ಅಪ್ಪೆಮ್ಮ ಮಂತಿನ ಆ ಒಂಜಿ ಮಲ್ಲ ಸತ್ಕಾರ್ಯನೇ ಮರೆತು ಪೋಪುನಂಚಿನ ಈ ಕಾಲ ಸ್ಥಿತಿಡು ನಮ್ಮ ಜೋಕ್ಲೇನು ಸಂಸ್ಕಾರ ಕೊರಡೊಂದಾಂಡ ಮಠ ಮಂದಿರ ದೇವಸ್ಥಾನ ನಿಖಲ ಕುಟುಂಬದ ದೇವರ ಆರಾಧನೆ ಮುಡಿಪದ ವೆಂಕಟರಮಣ ದೇವರನ ಪೂಜೆ ಇನ್ನೇನು ಪೂರ ಜೋಕ್ಲೆಗೆ ಭಾಗವಹಿಸೋದು ನಿಖಲ ಪಿರಾಕದ ಹಿರಿಯಕ್ಕಲು ಮಂತಿನಂಚಿನ ನಿಜವಾಯಿನಂಚಿನ ಬದುಕದ ಸಂಪತ್ತು ಇಂದೇನು ತೋಜಾದು ಐದು ಮೂಲಕ ನಿಖಲು ಸಂಪತ್ತು ನಿಖಲು ಸುದೃಢವಾಯಿನಂಚಿನ ಸಂಪತ್ತು ಇತ್ತಂಡ ಅವು ಸರಿಯಾದ ಸದುಪಯೋಗ ಆದ ಸಂತೃಪ್ತಿದ ಜೀವನ ಬಕ ಸಂತೃಪ್ತಿದ ಬದುಕು ಕೊರಪಲೇಕ ಆ ಮಹಾಲಕ್ಷ್ಮಿ ಅನುಗ್ರಹ ಮನ್ಪಡೆ ದೇಶಾದ್ಯಂತ ಆಪುನಂಚಿನ ಮತದಾನ ಶಾಂತಿಯುತವಾದ ನಡೆತದೆ ಈ ದೇಶದ ಬದ್ಧತೆ ಸುಭದ್ರತೆದೊಟ್ಟಿಗೆ ಮಾನವೀಯ ಮೌಲ್ಯದ ಸದ್ಗುಣಶೀಲತೆಡೆ ಬುದ್ಧಿಜೀವಿಲ ಹಿಡಿದು ಕೆಲವು ಜನಪ್ರೀತಿ ಲಂಚಕೋರರು ಹಿಡಿದು ಈ ದೇಶದ ಲೋಟುನಂಚಿನ ಮನೋಭಾವದ ದುಸ್ಥಿತಿ ವಾಭಾಗಗಳ ಬರಂದೆ ಈ ದೇಶ ಸಾರ್ವಭೌಮತ್ವದ ಬೆಳಗೆರೆ ಆ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ದೇವರ ಅನುಗ್ರಹ ಮನ್ಪಡೆ ಎಲ್ಲ ಆಪುನಂಚಿನ ನಾಗದೇವರನ ಬಿಂಬ ಪ್ರತಿಷ್ಠೆ ರಕ್ತೇಶ್ವರಿ ದೇವಿಯ ಪ್ರತಿಷ್ಠೆ ಬಕ ಭಜನಾ ಮಂಗಲೋತ್ಸವದ ಈ ಕಾರ್ಯಕ್ರಮ ಪೂರ ಪೊರ್ಲುಡು ನಡತದೆ ನಿಕ್ಲೆಗೆ ನನಲಾತ್ ದೇವರ ಶಕ್ತಿ ಕೊರಡೆ ಈ ಬಗಂಬಿಲ ಮಾತ್ರತ್ತು ಈ ದೇಶಗೆ ಈ ಸಮಾಜನ ತಿಡ್ಡು ನವಲು ತೀಡು ನವಲು ಎಡ್ಡೆ ಸಂದೇಶಲು ಸ್ವೀಕಾರ ಮಂತದೆ ಐತ ನಿಜವಾಯಿನಂಚಿನ ಮಹತ್ವ ಅರ್ಥವತ್ತಾಯಿನಂಚಿನ ಧೀಮಂತಿಕೆಯನ್ನು ಕೊರಪುನಂಚಿನ ಕೆಲಸ ಸಮಾಜದ ಅಲ್ಪ ಆವಡೆ ದೇವರಿಗೆ ಶಕ್ತಿ ಕೊರಡೆಂದ ಪ್ರಾರ್ಥನೆ ಮಂತದೆ ಎನ್ನ ರೆಡ್ಡ ಪಾತ್ರ ಗುರುಚರಣೆಗೆ ಸಮರ್ಪಣೆ ಅನುಪ ಜೈ ಗುರುದೇವದತ್ ಅವನ ಸ್ಮರಣಿಕೆಯನ್ನು ಕೊಟ್ಟು ಬಿಡ್ಲಿ ಅಧ್ಯಕ್ಷರೇ.
ವಂದನೆ ಮಲ್ತೊಂದು ಅಂಚನೆ ವೇದಿಕೆಡೆ ಇನಿ ಗಣ್ಯತೆ ಪೂರೈಗೆ ಒಂದೇ ನೆಟ್ಟು ಮಾತರೆಗಳ ವಂದನೆ ಮಲ್ತೊಂದು ವೇದಿಕೆದ ಮುಂಭಾಗಡಿತ್ತಿನಂಚಿನ ಪೂರ ರೆಗಳ ಭಕ್ತಿಯರು ಅಂಚನೆ ಭಕ್ತಿ ಸೇರಿದಂಚಿನ ಮಾತ ಭಿನ್ನರೆಗಳ ವಂದನೆ ಮಲ್ತೊಂದು ಈ ಸತ್ಯನಾರಾಯಣ ಮಂದಿರದ ಅಧ್ಯಕ್ಷರು ಅಂಚನೆ ಕಾರ್ಯದರ್ಶಿ ಅಂಚನೆ ಮಾತ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಅಂಚನೆ ಕಾರ್ಯದರ್ಶಿ ಮಾತ್ರೆಗಳ ಅಂಚನೆ ಭಾಗದ ಮಾತ್ರೆಗಳ ವಂದನೆ ಮಲ್ತೊಂದು ಇನಿ ಬಹುಶಃ ಸ್ವಾಮೀಜಿ ಅರ್ಥಪೂರ್ಣವಾದ ಪಂಡಿನ ಹತ್ರ ಎಂಕ್ಲು ಹೆಂಚಿನ ಮಾತ ಪಂಡನ ಐನ್ ಮಾತ ಸ್ವಾಮೀಜಿ ಪಂಡಿನ ಹತ್ರ ಇನಿ ಬಹುಶಃ ಸ್ವಾಮೀಜಿ ಕೆಲವು ಒತ್ತು ಮಸ್ತ್ ಪಂಡೇರು ಬಹುಶಃ ನಮ್ಮ ಈ ಬಗಂಬಿಲಾಡು ಅವಕ್ಕೆ ಹೋಗಲ ಅವಕಾಶ ಮನ್ಸು ಕೊಡ್ತಿದ್ದಾರೆ ಅಂತ ಬಂದಿದೆ ಬಂದ ಪ್ರತಿ ಒಂಜಿಲ ಸ್ವಾಮೀಜಿ ತೆಂಜಿನ ಪಂಡರ ಆ ವಿಷಯಡು ನಮ್ಮ ಈ ಬಗಂಬಿಲದ ಮಹಿಳಾ ವಿಭಾಗಾದೀಪು ಅತ್ತನಂದ ಎಲ್ಜ ಜೋಕುಲಾದೀಪು ಸತ್ಯನಾರಾಯಣ ಮಂದಿರದ ಉಲಾಯಿ ಆ ದೇವರ ಪ್ರಸಾದ ಪಾಡ್ದು ಭಜನೆಡು ನಿತ್ಯ ಎತ್ತಿನಂಚಿನ ಎಂಗಲ್ನ ಈ ಮಾತರೆಗಳ ಒಂಜಿ ವಂದನೆ ಕೊಡ್ತದೆ ಬಂದ ಆತ ಎಡ್ಡ ರೀತಿಯಲ್ಲಿ ನಮ್ಮ ಭಜನಾ ಮಂದಿರ ಐತೆ ನಡತೊಂದುಂಡು ಅಂಚನೆ ನನಾದ ಬಹುಶಃ ಒಂದಂತೆ ಬಾಕಿ ಆದಿತ್ತಂದ ಆರು ಪನ್ನಿನಂಚಿನ ಒಂದು ವಿಚಾರವನ್ನು ಎಡ್ಡ ರೀತಿಯಲ್ಲಿ ಮಾತ್ರ ತೆರೆಯೊಂದು ಅಂಚನೆ ಮಲ್ಪೋಲೆ ಮಲ್ತೊಂದುಲ್ಲ ನನ್ನ ಬಹುಶಃ ಭಾಷಣ ಮಲ್ಪಂದ್ರೆ ವೇದಿಕೆ ಆಗ್ತಾರೆ 2 ಮಿನಿಟ್ ಪಂಡೆರಡು ತೋಜಡು ಗೊತ್ತೀಜಿ ಅಂಡ ಮೂಲು ನಮ್ಮ ವೇದಿಕೆ ಕೆಲವು ಗಣ್ಯರು ಇಲ್ಲೇರು ಬಹುಶಃ ನಮ್ಮ ಕೆಲವು ಹೆಚ್ಚು ಮಾತಾವನ್ಯ ರೀತಿಯ ಅಧ್ಯಕ್ಷರಾದಲ್ಲೇರು ನಮ್ಮ ಮಕ್ಕಳ ದಾದಾ ಬಣ್ಣದಿಂದ ಆ ಲೈನ್ಗೆ ಒಂಜಿ ತೋರ ಬಣ್ಣಂದ ಅಕ್ಕಳು ಮಾತಾ ಒಂಜಿ ರೀತಿಯ ಅಧ್ಯಕ್ಷರು ಬಂಡ ಅಕ್ಕಳ ಒಟ್ಟಿಗೆ ಒಂಜಿ ಅಧ್ಯಕ್ಷರು ಮಸ್ತ್ ಜನ ಉಳ್ಳೇರು ಬಂಡ ನಮ್ಮ ಈ ಸತ್ಯನಾರಾಯಣ ಮಂದಿರದ ನಿರ್ಮಾಣಗಳು ಅಂತವನಿಗೆ ಮಾತ ಗೊತ್ತಿತ್ತಿನ ಲೆಕ್ಕನೆ ಇತ್ತೆತ್ತಿನ ಅಧ್ಯಕ್ಷರಾದಿಬೋದು ಇತ್ತೆ ಎದುರು ಮಾತು ಮಸ್ತ್ ಅಧ್ಯಕ್ಷನ ಕುಳಿತುಳ್ಳೇರು ಆ ಟೈಮ್ಗಳಾದ ಬಂಡ ಕಾಸದ ಒಟ್ಟಿಗೆ ಸ್ವಂತ ಬೆಂದದ್ದು ಈ ಸತ್ಯನಾರಾಯಣ ಮಂದಿರ ಮಲ್ತಿನ ಮಸ್ತ್ ಈ ಜನಕ್ಕೂ ನಮ್ಮ ಎದುರುಡೆ ಇಪ್ಪನ ಹತ್ರ ನನ್ನ ಐನು ಕುಡರ ಪನ್ನೋಡು ಹೆಜ್ಜಿ ಅಂಚೆ ಅದೇ ಇದು ಕೆಲವೊಂದು 2-3 ಗಣ್ಯರು ನಮ್ಮ ಪ್ರಸಾದ ಅದರತ್ತಿಲ್ಲ ಮುಲ್ಪಲ್ಲಿ ಡ್ಯಾನ್ಸ್ ಕೊಂಡ ನಾವಂದುಳ್ಳೇರು ನಮ್ಮ ಆರೇನು ಸರಿಯಾದ ಯೂಸ್ ಮಲ್ತಿದ್ದೆ ಅಂದ್ಕೊಂಡಲ್ಲಿ ದಯ ಬಂದಂಡ ನಾನು ಇಂಚಿಂಚಿ ಮತ್ತು ಕೆಲವು ಕೋಟಿ ತುಳಿಯರು ಬಂದಂಡ ಒಳಂಡಲ ನಾಗನ ಕೆಲಸ ಆದೀಪು ಅತನ ಮಂದಿರದ ಕೆಲಸ ಆದೀಪು ಆರಡ ಪಣ್ಣುಂದ 40 ಜನಗಳ ಪಣ್ಣುಂದಂಡ ಆರು ಒಂಜಿ ಎಂಜಿನ ಕುನ್ನಂಚಿನ ಬಂದ್ಪುಣೆ JCB ಐನು ಬತ್ತದ ಊರ ಸಮದಟ್ಟ ಆವಡು ಬಂದ ಆಯ್ತು ಏತ್ ಕಾಸು ಹೆಂಚಿನ ಆರೋಗ್ಯ ಗೊತ್ತಿದ್ದೆ ಯಾರು ಐದು ಸಮದಟ್ಟ ಮಲ್ತೀರಿ ಐನು ನಮಕ್ ಬೋಡಾಳಿಗೆ ಮಲ್ತು ಕೊಡ್ಪಂಚಿನ ಜನ ವ್ಯಕ್ತಿತ್ವ ಇತ್ತಿನ ಜನ ಆರು ನಮ್ಮ ವೇದಿಕೆಯಲ್ಲಿ ಉಳ್ಳೇರಂದ ನಮ್ಮ ಲಂಚನೆ ಉಂಡೈತೆ ನಮಕ್ ಮಸ್ತ್ ಇತ್ತೆ ಸಮದಟ್ಟ ಯಾರು ಉಂಡು ಮುಲ್ಪ ಒಂಜಿ ನಮ್ಮ ಒಂದು 15 ಸೆನ್ಸ್ ಜಾಗೆ ಆರ್ನ ಕನ್ಯಾದ್ರೆ ಖಾಲಿ ಅದುಂಡು ದಯಬಂಡ ಆರು ಸುಮಾರು ತತ್ತಿ ನಡಕ್ಕೆ ಏನುಂಡುತ್ತೇವೆ ಬಂದ ಮುನ್ನೂರಾಯ ದೇವಗಳ ಅಂಚೆನೆ ಖಾಲಿ ಉಂಡು ಆನಿಲ ಬಣ್ಣ ಅಂಚೆನೆ ಇತ್ತಂಡು ಹೆಂಗ್ ಬಂದ ಈಗ ಮಂದಿರಾಗ ಮಾತು 2 ಪಂಪ ನನ್ನ ಪಂಪ 200 ಬರೋಡು ಅದೇ ಜಾಗದಲ್ಲಿ ಆರು ನಿರ್ದುಂಬಳ ಬಂತಾರೆ ಸಾಧದಿಕ್ಕೆ ಸಾಯ ಓಡ ಮಲ್ಪ ಹೆಂಗಂತೀನಿ ಮುಂದಿನ ಹತ್ರ ನಮ್ಮ ಇತ್ತ ಮಂದಿರದ ಈ ಕಾರ್ಯಕ್ರಮ ಯಾರು ಅದಕ್ಕೆ ಆ ಜಾಂತನ ಏಪಲ ಬಂತಾರೆ ಯಾರು ಹೆಂಗ ಪಂಚಿಂಚಿ ಪೋನ ಸ್ಕೂಟರ್ ಬೋರ್ಡು ಬೈಕ್ ಬೋರ್ಡು ಕಾರು ಬೋರ್ಡು ಉಂಟಾದ ಪಾತ್ರದ ಬೈರಂಡು ಎಂಚೆಲ್ಲರು ಮಂದಿರ ಎಂಚಂಡು ಕೇಂದ್ರ ವ್ಯಕ್ತಿ ನಮ್ಮ ಜಯಂತ್ ಕೊಂಡಾಂಡು ಅರೆ ಜೋರು ಜಪ್ಪಾಲೆ ಬಾಡ್ದಂಗ ಬಾಡ್ಲಿ ಬಂದಂಗ ನಮಕ್ ನನ್ನ ಮುಲ್ಪ ಎದುರು ಒಂದು 75 ಲಕ್ಷ ರೂಪಾಯಿದ ಒಂದು ಭವ್ಯವಾಯಿನ ಕಟ್ಟಡ ನಮ್ಮ ಮುಲ್ಪ ಆಯರುಂಡು ಆಕೆ ಆ ರೈತರೆಲ್ಲ ಆಪೂಜೆ ಬಂತಿನದ್ದು ಅಂಚ ಇನ್ನು ಭತ್ತನ ದಾನ ನಮ್ಮ ಸುದಿನ ಈ ಸತ್ಯನಾರಾಯಣ ಮಂದಿರಗೂ ಸತ್ಯನಾರಾಯಣ ಮಂದಿರ ಬಂದ ಸತ್ಯನಾರಾಯಣ ದೇವರ ಒಂಜಿ ವಿಷಯ ಉಂಟು ದಯಗೊಂಡ ನಮ್ಮ ಸತ್ಯನಾರಾಯಣ ಉಂಟು ದಾದ ಬಂದ ಸತ್ಯನಾರಾಯಣ ದೇವನ ಎದುರು ಸತ್ಯನೇ ಪಾತ್ರ ಒಂದು ವಿಷಯ ಇತ್ತು ದಯಗೊಂಡ ಸತ್ಯನಾರಾಯಣ ಆ ಮಹಾಲಕ್ಷ್ಮಿ ಸತ್ಯನಾರಾಯಣ ದೇವನ ಕಾಲದಲ್ಪನೆ ಒಂದು ಸತ್ಯನೇ ಪಾತ್ರ ಹೇಳಿದ್ರೆ ಸತ್ಯನಾರಾಯಣ ದೇವನ ಪೂಜಾರ ನೆಟ್ಟು ಬತ್ತಿನ ಹತ್ರ ಹಾಕೊಂಡದ್ದು ನಮಗೂ ಎದುರು ಕುಳಿತು ಹಾಕೊಂಡು ನಮ್ಮೆಲ್ಲ ಸತ್ಯನೇ ಪಾತ್ರ ಬಂದು ಇತ್ತು ಸತ್ಯನಾರಾಯಣ ಮಂದಿರ ಸತ್ಯನೇ ಪಾತ್ರ ಉಂಟು ಅಂಚನೆ ಈತ ನಮ್ಮ ಒಂದು ದೇವಸ್ಥಾನ ಆರೇ ಸ್ವಂತ ಐತದ್ದು ಕಟ್ಟದ್ದು ಅವಳಿ ಪೂಜೆ ಮಾಡ್ತಿರ್ತೀನಂಚಿನ ಭವಾನಿ ಶಂಕರ್ ಶಾಂತಿ ಬಹುಶಃ ಆರು ಇಡೀ ಕುಂಪಲಲ್ಲಿ ಏತ್ತ ಜನ ಆರು ಗುರ್ತ ಜನನಾಗ ಇದ್ದಾರೆ ಅಲ್ಪ ಆರ ದೇವಸ್ಥಾನ ಇವತ್ತು 1 ವರ್ಷದಲ್ಲೇ ಆತಲ್ಲ ಅದೇ ಬಿಟ್ರೆ ಅಂದು
ಭಾರಿ ಫಾಸ್ಟ್ ಆದ 1 ವರ್ಷ ಆತಂಡು ಅಂಚನೆ ಆರಡ ಇತ್ತಿನಾಥ ಕೊರಿಯರು ಆರಡ ಜನಸಂಖ್ಯೆ ಮಸ್ತ್ ಉಂಡು ನಮ್ಮ ಈ ಸತ್ಯನಾರಾಯಣ ದೇವರ ಮಂದಿರನು ಆರು ಬತದು ಈ ರೀತಿ ಒಂದು ರೀತಿ ತಗೊಂಡಲ್ಲ ನಮಕ್ ಆರಡ ಮಸ್ತ್ ಈ ಸತ್ಯನಾರಾಯಣ ಮಂದಿರಾಗಿ ಅತನ ನೆನಾಪಂಚ ಭವ್ಯ ಬಿಲ್ಡಿಂಗ್ ಇಡಗೆ ಅವ್ರನ್ನ ಸಹಾಯ ಸಹಕಾರ ತಿಕ್ಕೊಂಡು ಒಂಜಿ ಎಡ್ಡೆ ಒಂಜಿ ವಾಕ್ಯ ನಾಡು ಇತ್ತೆಲ್ಲ ಕೊರಿಯರು ತುಕ ದೇವರನ್ನ ಉಲ್ಲ ನಮಲ ಉಲ್ಲ ಅಂತ ಬಂತಾರೆ ಅಂಚಿನ ಜನಕ್ಕೂ ನಮಕ್ ಈ ಸತ್ಯನಾರಾಯಣ ಬತ್ತಿನ ಎಡ್ಡೆ ಒಂದು ಕೆಲಸ ಅಂಚನೆ ನಮ್ಮ ಯಾಕಡೆ ಬೇಡನೇರು ಬಂಡೇರು ಪ್ರವೀಣಾಯಿ ಮಸ್ತ್ ಬಂಡೇರು ಮಸ್ತ್ ದೇವಸ್ಥಾನಡು ಅವರು ಧಾರ್ಮಿಕ ಸಭಾ ದೀಪು ಆತಂದ ಅಲ್ಪ ಅವಲ್ಲ ಅಧ್ಯಕ್ಷ ನಿಂತ ನಮ್ಮ ರಾಜೇಶಣ್ಣಂದೇ ಬಂತು ನಿಂಗೆ ಕೂಡ ದಾನ ರಾಜೇಶಣ್ಣ ಓಲ್ಲಾರು ಎಂಚಲ್ಲಾರು ಅಂತ ಏನು ನಿಂಗೆ ಅಂಚೇದು ರೇಮಂಡ ವಾ ಮಂದಿರಗಳೆಲ್ಲ ಅಲೆತ್ತನಾರು ಬರ್ಪೂಜೆ ಬಂತು ವಿಷಯ ರೇಮಂಡ ಮುರ ಇತ್ತೀಚೆಗೆ ಇಂಗೆ ನಾವಾಸಿ ಮಂದಿರ ಅಲ್ಪಲ ಆರು ಏತು ಕೊಡ್ತಾರೆ ರಪ್ಪ ಬತ್ತದ ಆರು ಟೈಮ್ ಬತ್ತದು ಈ ನಮ್ಮ ಈ ಒಂದು ಕೆಲಸ ಕಾರ್ಯ ತೊಗೊಂಡು ಮಸ್ತ್ ಕೊಡಿಡು ಬ್ರಹ್ಮ ಕೆಲಸ ಆತಂದ ಬೇತೆ ಬೇತೆ ರೀತಿಯ ಮುರಣಿ ಮಧ್ಯಾಹ್ನ ಶಿಬಿರ ಆಬಂಡರು ಹೆಚ್ಚಿನ ಗೊತ್ತೇಜಿ ಮಧ್ಯಾಹ್ನ ಶಿಬಿರ ದಾದ ಆಬಂಡದು ಎಂಕಲ ಗೊತ್ತೇಜಿ ಏನ ಪಣ್ಣಿನ ಕೇಂದ್ರ ಮಧ್ಯಾಹ್ನ ಶಿಬಿರ ಮಾಡಿದಂಡ ಗೊತ್ತೇಜಿ ಎಂಕ ಸರಿಯಾದ ಗೊತ್ತೇಜಿ ಎತ್ತಿನ ಬಂತ ಹಿಂಗೆ ಗೊತ್ತಿದ್ದೀನಿ 4 ಗಂಟೆ ಅದನ್ನು ಪಿಳ್ಳೆ ಗಂಟೆ 3 ಗಂಟೆ ಅದನ್ನು ಮುಕ್ಕುರು ಹಾಕದ ಅವಳು ಇಪ್ಪೋಡು ಈ ರಾಜೇಶಣ್ಣ ಮಧ್ಯಾಹ್ನ ಶಿಬಿರ ಅದು 3 ಗಂಟೆ ಹೋಗ್ಬೋದು ಆಕಳೇನು ಲೆಕ್ಕ ಅದು ಆಕಳಿನ ಹೆಂಚಿನ ಉಂಡ ದಿನನಿತ್ಯದ ಕೆಲಸನು ಆಕಳ ಹೊಟ್ಟೆ ಇಲ್ಲ ನಮ್ಮ ಅಪ್ಪನ ಹೆಂಚೆ ಮಲ್ಪೋರ ಆ ಮಧ್ಯಾಹ್ನ ಶಿಬಿರ ಮಕ್ಕಳು ಸೇರ್ದು ಆಕಳೇನು ಒಂಜಿ ಆ ಮಧ್ಯಾಹ್ನ ಬುಡುಗುಳ ಕಾಂಡ ಲೆಕ್ಕದು ಅಲ್ಪ ಮೇದು ಬರ್ಪು ನಂಚಿನ ವಿಷಯ ದೀಪು ಅದನ್ನ ಕಾಂಡ ಅಲ್ಪ ಮಸ್ತ್ ಕೆಲಸ ಈ ಮಕ್ಕಳು ಮಾತ್ರ ಮಲ್ಪನ ಹತ್ರ ಆ ಮಧ್ಯಾಹ್ನ ಶಿಬಿರ ಒಂದು ಯಶಸ್ವಿಯಾದ ಆಪುಂಡು ದೇವನ ಕಾಲಿ ಮಧ್ಯಾಹ್ನ ಪರ್ಪುನ ಬುಡುಪು ನನ್ನತ್ತು ಆಕಳ ಇಡೀ ಜೀವನದ ಒಂಜಿ ರೀತಿ ನೀತಿಯನ್ನು ಒಂದು ಮಕ್ಕಳು ಬದಲಾವಣೆ ಮಲ್ಪಂಚಿನ ಈ ರಾಜಸಂಗಂಚಿನ ವ್ಯಕ್ತಿಯಿಂದ ನಮ್ಮ ಈ ಸತ್ಯನಾರಾಯಣ ಮಂದಿರಗಳಿಗೆ ಬೋರ್ಡ್ ಉಮ್ಮನ್ಪುಣೆಗಳು ದೇವನ್ನ ಅನ್ನ ರಾಜಸನ್ನಡ ಕೊಡೊಂಜಿ ಮುಲ್ಪೊಂಜಿ 75 ಲಕ್ಷ ರೂಪಾಯಿಗೆ ಎಂಕಗೆ ಒದಗಾರ ಭಾರಿ ಕಷ್ಟ ಉಂಡು ಐಕ್ಲ ಈರ್ನ ಮಸ್ತ್ ಒಂಜಿ ಜನಗಳ ಸಹಕಾರವನ್ನು ಈ ಮಂದಿರದ ಈ ಆಯ್ತು ಪ್ಲಾನ್ ಕೂಡ ಆತನ ವಯಸ್ಸನ್ನ ಮುಲ್ಪ ಎಂಕ್ಲಾಗಿ ಬಹುಶಃ ಎಂಗ್ಲ ಕೈಟ್ ಪೂರ ಕುಡಿದಿನಕು ಅಕ್ಲಾಕ್ಲೇ ಬಾಡ್ನಂಚಿನ ಕಾಸು ಪೂಡ್ತದನ್ನ ಮೂಜೆ ಸಾರ ಇತ್ತಿನ ಒಂಜಿ ಕೈಟ್ ಸತನ ಮಂದಿರ 30 ಲಕ್ಷ ರೂಪಾಯಿದ ಒಂಜಿ ಭವ್ಯವಾಯಿನ ಈ ಮಂದಿರ ಮುಲ್ಪ ಆತಂಡು ಇನ್ನು ಪೂರ ಎಂಗ್ಲ ಎದುರುಗುಳ ನಂಚಿನ ಆತನ ವೇದಿಕೆ ಇತ್ತಿರಗ್ನ ಮಾತ್ರ ಒಂಜಿ ಕೈಗುಣ ಅಕ್ಲಾಕು ಕೂಡ ನಂಚಿನ ಒಂಜಿ ಎಂಜ ಕಾಸದ ಒಂಜಿ ನೆರವು ಆಯ್ತೀನಿ ನನ್ನ ಇಂಚಿನ ನಿಖಲಂಚಿನ ಮಲಮಲ್ಲ ದಾವಣಗೆರೆನ ಸಾಯಲ ನೆಕ್ಕ ಬೋರ್ಡ್ ಬೀಳದು ಈಗ 2 ಬೇಡೊಂದಿಲ್ಲ ಅಂಚನೆ ಕುಡೊಂಜಿ ನಮ್ಮ ಪ್ರವೀಣ್ ಸ್ವಾಮಿ ಉಳ್ಳೇರು 6 ವರ್ಷ ನೆಟ್ಟೆ ಎಂಕ್ಲೆಗೆ ಈ ಮಂದಿರ ಆನಾಗ ಎಂಗ್ಲ ಈ ಜಾಗೆಡ್ ಏರು ಮಲ್ಲ ಕಾಸು ಬಾಡ್ನಕ್ಲ ಇಜ್ಜತ್ತ ಎತ್ತದೀಪ ನಂಜ ಕೊಡ್ತೋಗು ಎಂಗ್ಲ ಪ್ರವೀಣನ್ನ ಆತನ ಅನಿಲ್ ಆತ ಸುಮಾರು ಈಜ ಕೊಡ್ತಾ ಬಂಡೇರು ಎಂಗ್ಲ ಪ್ರವೀಣನ್ನ ಒಂಚೂರು ಭಾರಿ ಕಷ್ಟ ಭಾರಿ ಮುತ್ತು ಬೈದೇರು ಆರಡ ಜೋಗದ ಕೇನಗ ಈ ಮಂದಿರ ಆನಗ ಅಂದ ಆರಡ ಹೋದ ಪಂಡಿಲಗನೆ ಅವ ಆ ಸ್ವಾಟ ಆ ಕಾಲೋಡೆ ಎಂಗ್ಲಿಗೆ ಒಂಜಿ ಫಸ್ಟಿಗೆ ಒಂಜಿ 50,000 ಒಂಜಿ ನೆನ್ನೆ ಕೊಡ್ತಿನಾರು ಬಣ್ಣ ಪ್ರವೀಣ್ ಸ್ವಾಮಿಯರು ದಯಬಂಡ ಆ 50,000 ಗಂಟೆನ ಎಂಗ್ಲ ಕೈಟ್ ಕೊರ್ನೂಡ ಹತ್ರ ಎಂಗ್ಲ ಈ ಭವ್ಯವಾಯಿನ ಮಂದಿರನು ಅಪ್ಪಗ ಎಂಗ್ಲ ಮಲ್ಪನ ಸಾಧ್ಯತೆ ಇವಾಗ ಏತ ಕೊಡ್ತೇರು ಅಂಡ್ ಹೊರಕ್ಕು ಒಂಜಿ 50,000 ಬಂದ್ಬಿಡು ಒಂಜಿ ಅದೇ ಬಾಯಿನ ಹೊರವನಿಗಂತ ಕೊಡ್ತೀನಿ ಅಂತೇವ್ರು ಅಂಚ ನನ್ನ ಅಂಚಿನ ನಮ್ಮ ಮುಂದೆ ಪುನಂಚಿ ಬಂದ ಬಹುಶಃ ನಮ್ಮ ಜೋಕ್ಲೆ ಒಂಚೂರು ಕೊಡ್ತಾಗ್ನದನ್ನ ದಯವಿಟ್ಟು ನಮ್ಮ ನೆಟ್ಟು ಪಂಡಿತ ಅಂದ ಇನಿ ನಮ್ಮ ಆ 75 ಲಕ್ಷದ ಬಿಲ್ಡಿಂಗ್ ನನ್ನೆಲ್ಲ ಬಾಕಿ ಆವು ದಯವಿಟ್ಟು ನನ್ನ ಇತ್ತೇನೆ ನಮಕ್ ಉಂತೆರ ಜಾಗಿಜ್ಜಿ ಕುಳ್ಳಿರ ಜಾಗಿಜ್ಜಿ ಎದುರುಡಿತಿನಕ್ಲಿಕ್ಕೆ ಮಾತ್ರ ಕೊರ್ಪರ್ ಗ್ಯಾರಂಟಿ ದಯವಿಟ್ಟು ನನ್ನ ಒಂಜಿ ಡೈಮಂಡ್ ಎಂಗ್ಲು ಈ ಊರೋಡು ಎಂಗ್ಲು ಬಂದಾಗ ಎಷ್ಟೋ ಜನ ಕೆಲವು ಗೋಡಿಡು ಎಂಗ್ಲು ಇಂಚ ಸತ್ಯನಾರಾಯಣ ಪೂಜೆ ಮಲ್ಪೊಂಡು ಬಂದಾಗ ಕೆಲವು ದಾಖಲು ಭಾರಿ ಕಷ್ಟಡು ದುಡ್ಡು ಕೊಡ್ತೀನಿ ದಯಬಂದ ಒಂಜ ಬೀಡಿಗಡ್ನ ಸೋಪು ನಾಡಿ ಆತನ ದೇವರ ಆಯ್ತಾಡಿ ದುಡ್ಡು ಕೊಡ್ತೀನಿ ಏತನ್ನ ಕನ್ನೇತ್ರ ಇತ್ತಿನೇದಾತ್ರ ನಮ್ಮ ಹಬ್ಬವನ್ನೇ ದೇವರ ಪ್ರಾರ್ಥನೆ ಬಂದ ಈ ಊರು ಎಡ್ಡ ಆವಡು ದೇವರೇ ಮಾತ್ರಲ್ಲ ಒಂಜಿ ರಾಜನಲಗೆ ಇಪ್ಪೋಡು ರಾಣಿಲಗೆ ಇಪ್ಪೋಡು ಅಂತ ಆನಿದ ಪ್ರಾರ್ಥನೆ ಇನಿ ದೇವರ ದಯವಿಟ್ಟು ಇನಿ ನಮ್ಮನ್ನು ಮಾತ್ರ ರಾಜ ರಾಣಿಲಗೆ ದೀತಿರ್ ಬಂಪುನ ಒಂಜಿ ರೀತಿಡಿ ಸತ್ಯನಾರಾಯಣ ದೇವರನ್ನ ಭಕ್ತಿಗೆ ಒಲೆಯರು ಅಂಚನೆ ಇತ್ತೆ ಹೊಸತಾದ ಒಂಜಿ ಅಪ್ಪೆ ನಮಗೆ ಬೈದೇರು ಒಂಜಿ ದೇವಿ ನಮಗೆ ಬೈದೇರು
ರಕ್ತೇಶ್ವರಿ ಬಂದ ದೇವಿ ನಮಕ್ ಆ ಮಹಾಲಕ್ಷ್ಮಿನ ಒಟ್ಟಿಗೆ ನಮಕ್ ನನಾತು ನಮ್ಮ ಕಷ್ಟನು ಪರಿಹಾರ ಮಲ್ಪರೆ ಈ ನಮ್ಮ ನಾಗನ ಒಟ್ಟಿಗೆ ರಕ್ತೇಶ್ವರಿ ಬತ್ತಿನ ಹತ್ರ ನಮಕ್ ಇನಿ ಆಪನಂಚಿನ ಎಲ್ಲ ಆಪನಂಚಿನ ರಕ್ತೇಶ್ವರನ ಪ್ರತಿಷ್ಠೆ ಉಂಟು ಅಂತ ನಿಂಗೆ ಊರಾಗ ಮಾತ ಈ ಊರು ಈ ಪ್ರತಿಷ್ಠೆಗಳ ಈ ಬ್ರಹ್ಮಕಲಶೋತ್ಸವಗಳ ಮಾತೆಲ್ಲ ಸೇರೋಡು ಅಂಚನೆ ನನಾತ ಪಿದಯದ ಜನಕ ಈ ಊರ ಸಂಗತಿ ತೆರಿಪಲ್ಲಿ ಇತ್ತೇನೆ ಈ ಭಜನಾ ಮಂದಿರದ ಮಸ್ತ್ ಭಜನೆ ಹತ್ರ ಈ ಊರು ನಮಗೆ ಎಡ್ಡೆ ಪುದಾರನ್ನು ಕೊಡ್ತುಂಡು ಓಲು ಪೋಂಡಲ ನಮಗೆ ಸತ್ಯನಾರಾಯಣ ಮಂದಿರ ಬಂದು ಒಂಜಿ ಪುದಾರನ್ನು ಎಡ್ಡೆ ರೀತಿಯಲ್ಲಿ ಕೊಡ್ತೀನಿ ಹತ್ರ ಐಡಕ ಈ ನಮ್ಮ ಈ ಮಂದಿರ ನಮ್ಮ ದಾನಮಂತ ಬಂದ ಪ್ರತಿ ವರ್ಷ ಅಧ್ಯಕ್ಷ ಕಾರ್ಯದರ್ಶಿ ಒರಿವರಿಯಾಗಿ ಒಂದು ಚಾನ್ಸ್ ಬಂದ ಈ ಮಂದಿರನು ಅಥವಾ ಈ ಊರನ್ನು ಡೆವಲಪ್ಮೆಂಟ್ ಮಲ್ಪರೆ ಬೋಡಾದು ಒರಿವರಿಯನ್ನು ಒಂದೊಂದು ರೀತಿಯಲ್ಲಿ ನಮ್ಮ ನೆಕ್ ಒರಿವರಿಯಾಗಿ ಬಂದ ದುಂಬದಾಕ್ಲಿಗೆ ಅವಕಾಶ ಕೊಡೋರಿಗೆ ಅವಕಾಶ ಕೊಡೋದಿಲ್ಲ ಅಂಚನೆ ಇತ್ತೀಚಿನ ಅಂಚಿನ ಗಣೇಶ್ ಪೂಜಾರಿ ಮೇರ್ಲ ಅಂಚನೆ ಕಾರ್ಯದರ್ಶಿ ಮಾತ ಎಡ್ಡೆ ರೀತಿಯಲ್ಲಿ ಒಂದು ರೀತಿ ನಮ್ಮ ಮಂದಿರ ಎಡ್ಡೆ ಬೆಳಗಾವನ್ನು ಬಂದಿದ್ದಾರೆ ಅಂಚನೆ ನಮ್ಮ ಇತ್ತೆ ನಿಗಳು ಎದುರು ಇತ್ತಂದಲ್ಲ ನಿಗಳು ಮಾತ ಈ ವೇದಿಕೆ ಬರ್ತದೆ ಇಂದು ಈ ರೀತಿ ಪಾತ್ರೆ ಎಡ್ಡೆ ರೀತಿ ನಿಕುಲ್ಲ ಒಂಜಿ ಅಧ್ಯಕ್ಷ ಸ್ಥಾನ ತೆತ್ತ ನೋಡು ಎಡ್ಡೆ ರೀತಿ ಮಂದಿರನು ಎಡ್ಡೆ ರೀತಿ ನಿರ್ಮಾಣ ಮಲ್ಪಡು ಅಂಚನೆ ನನಾಪುರಂಜನ ಈ ಭವ್ಯ ಕಟ್ಟಡಗಳ ನಿಗಳು ಮಾತ ಎಡ್ಡೆ ರೀತಿಯ ಸಹಕಾರ ಕೂಡ ಬಂದದು ದೇವರ ಪ್ರಾರ್ಥನೆ ಮಲ್ತೊಂದು ನನಾತ ದೇವರ ನಿಖಿಲಿಗೆ ಸಕಲ ಸೌಭಾಗ್ಯ ಮಾತ ಧನ ಕನಕ ಸಂಪತ್ತನ್ನು ಕೊರಡ ಬಂದದು ನಿಖಿಲಿಗೆ ಕುಳದ ಸತ್ಯನಾರಾಯಣ ದೇವರ ಪ್ರಾರ್ಥನೆ ಮಲ್ತೊಂದು ಅಂಚನೆ ನಮ್ಮ ಅಂಚಿನ ಆ ನಾಗದೇವರೆಲ್ಲ ಪ್ರಾರ್ಥನೆ ಮಾಡ್ತದ್ದು ಮಾತ್ರ ದೇವರ ಎಡ್ಡ ಮಲ್ಪಾಡ್ಬಾರ್ದು ಕೊಡೋರ ಪ್ರಾರ್ಥನೆ ಮಾಡ್ತಂದು ಎಂಕ ಪಾತ್ರ ಅವಕಾಶವನ್ನು ಮಾತ್ರ ವಂದನೆ ಮಾಡ್ತಂದು ಇನ್ನು ಆಸ್ತಿಕ ಬಂಧು ಭಗಿನಿಯರೇ ನನ್ನ ಈ ಕಾರ್ಯಕ್ರಮಕ್ಕೂ ಮೂಕೆಡ್ಲೆತ್ತಿನಂಚಿನ ಪ್ರವೀಣ್ಯರೇ ಅಂಜನೆ ಅನಿಲ್ ಬಗಮಿಲ್ರೆ ಸೇರಿದಿನ ಬಂಧುಲೆ ಶ್ರೀ ಸತ್ಯನಾರಾಯಣ ದೇವರನ ಮಂದಿರ ಬಹುಶಃ ನಮ್ಮ ಬೇತೆ ಬೇತೆ ದೇವರನ ಭಜನಾ ಮಂದಿರದ ದೇವಸ್ಥಾನದ ಕಾರ್ಯಕ್ರಮದಿಂದ ಸತ್ಯನಾರಾಯಣ ದೇವರನ ಭಜನಾ ಮಂದಿರತ್ತಿನ ದೇವಸ್ಥಾನ ಅಂತ ಅಪರೂಪಡು ತುಯರ್ದಿಕ್ಕು ನೀನು ನಮ್ಮ ಮಾತ ಬಂದ್ರಂಡು ಒಂಜಿ ಇಲ್ಲಲು ಶುಭ ಕಾರ್ಯಕ್ರಮನಾಗ ಇಲ್ಲೊಂಜಿ ಕತೆ ಉಂಡು ಕತೆ ಅಂದ ಪಂಡ ಸತ್ಯನಾರಾಯಣ ದೇವರನ ಕತೆ ಅಂದ ಲೆಕ್ಕ ನಮ್ಮ ಸಂಪ್ರದಾಯ ಇಂಚ ಅಂದ ಪಂಡ ಏರ್ಲ ಧರ್ಮಸ್ಥಳ ಕ್ಷೇತ್ರ ಧರ್ಮಸ್ಥಳ ಅಂದ್ ಬಂದ್ಬಿಡ್ಯಾರ ಸ್ಥಳ ಅಂದ್ ಬಂದ್ಪಣಿ ಹಿರಿಯಾಗ್ಲ ದುಂಬದಾಗ್ಲಿ ಯಾರಲ್ಲ ಪೂರ್ಣ ನೋಡು ಪೂದಾರ ಬಂದ್ಬಿಡ್ಯಾರ ಧರ್ಮಸ್ಥಳ ಅಂದ್ ಬಂದ್ಪಣ ಕ್ರಮಜ್ಜಿ ಸ್ಥಳಕ್ಕೂ ಪಯರುಂಡು ಬಂದ್ಬಿಡಿ ಅಂಜನೆ ಸತ್ಯನಾರಾಯಣ ದೇವರನ ಕತೆ ಎಲ್ಲ ಅಂಜನೆ ಒಳ್ಳೆ ಜಿಲ್ಲೋ ಕೇಳಿದ ಕಾರ್ಯಕ್ರಮ ಪಾಡ ದಮ್ನಾಣಿ ಕತೆ ಉಂಡು ಬರೋಡು ಬಂದ್ಪೇರು ಕತೆ ಬಂದ್ರೆ ಸತ್ಯನಾರಾಯಣ ದೇವರನ ಕತೆ ಅಂದ್ರೆ ಆತೊಂದು ಪವಿತ್ರವಾಯಿನಂಚಿನ ವ್ಯವಸ್ಥೆ ಉಪ್ಪನಂಚಿನ ಅಂದ ಸೇವೆ ಅಂದ್ಕೊಂಡ ಅವು ಸತ್ಯನಾರಾಯಣ ದೇವರನ ಸೇವೆ ಅಂಚಿನ ಪುಣ್ಯ ದೇವರನ ಮಂದಿರ ಈ ಮನ್ನಡೆ ನಿರ್ಮಾಣ ಆತನೊಂಡ ಕರೀನ ಈತ ವರ್ಷದಿಂದ ಆಯ್ತಾ ಸೇವಾ ಕೈಂಕರ್ಯ ನಡ್ಕೊಂಡು ಬರ್ತನೊಂಡ ಬಹುಶಃ ಈ ಭಾಗದ ನಿಕ್ಲು ಮಾತೆಲ್ಲ ಧನ್ಯರಂದೇ ಅನ್ಪನೊಂದುಲ್ಲೆ ದಯನ ಬಂದ ನಮ್ಮ ಈ ವ್ಯವಸ್ಥೆ ಇಂಚೊಂದು ಬಂದ ಹಿಂದೂ ಸಂಪ್ರದಾಯ ಹಿಂದೂ ನಂಬಿಕೆಡು ಪೂಜ್ಯ ಸ್ವಾಮೀಜಿಲ ಪಂಡೇರು ಬಹುಶಃ ಪಾತ್ರನ ಒಂದು ಶಬ್ದ ಸ್ವಾಮಿನ ಬಗ್ಗೆ ಪನೋಡಿ ಹಾಕೊಂಡು ಬರೀ ಮಾರ್ಮಿಕವಾದ ಪಾತಿರಿಯರು ಯಾಪಲ ಆತ ಕಡಕ್ಕಡ ಪಾತ್ರ ವಿಜಯರು ಮಾನಿಲ ಸ್ವಾಮಿ ಮಸ್ತ್ ಎಂಗ್ಲು ಒಡನಾಟ ಎತ್ತಿನಾಗ್ಲಿ ಮಸ್ತ್ ಚಾವಡ್ಡಿ ಒಟ್ಟಿಗೆ ಎತ್ತಿನಾಗ್ಲಿ ಅಂಡ ಮನಸ್ಸದ ಬೇನೆಯನ್ನು ಮುಲ್ಪ ದಿತ್ತೊಂದು ಲೆಕ್ಕ ತೋಜುಂಡು ಬಹುಶಃ ನಿಕ್ಲೆಗತ್ತ ಖಂಡಿತ ನಿಕ್ಲೆಗತ್ತ ಗೊತ್ತು ನಿಂಗೆ ದಯಪಂಡ ಇನಿ ಮಹಾ ಚುನಾವಣೆ ನಡುತ್ತಾನೆ ರಾಷ್ಟ್ರೀಯ ಚಿಂತನೆ ಎತ್ತಿನಾರೆ ಕಡೆ ಪ್ರಾಸ್ತಾವಿ ಕಡೆ ಪನ್ನಗನೆ ಅಲ್ಲನ್ನೇ ಪಂಡೇರು ಅಂಚನೆ ಪ್ರವೀಣ್ ಎಲ್ಲ ಪಂಡೇರು ಹಿಂದೂ ಸಮಾಜಗ ಓಲು ಎಂಚಿನ ಪೆಟ್ಟು ಪೂರ್ನಲ್ಲ ಆ ಲಕ್ಷ್ಮಣ ರೇಖೆನ ದಾಂಟದ ಬತ್ತದ ಸಮಾಜದ ರಕ್ಷಣೆ ಗುಂತರಂಜನ ಸ್ವಾಮಿನ ಇಟ್ಟು ಮಾನಿಲ್ಲದ ಸ್ವಾಮಿಲ್ಲ ವರಿಯರು ಅರೆ ಇದು ಎಂಕ ಇಟ್ಟದಲ್ಲ ಪುದರ ಆಲಾಪನು ಎಂಕದಲ್ಲ ತೊಂದರೆ ಆಪಣ ನಂಚ ಬಂದು ಪೋಡಿತದ ಉಂಟುನರತ್ತೆ ಸಮಾಜಗ ಹಿಂದೂ ಸಮಾಜದ ಮಿತ್ತು ಸನಾತನ ಧರ್ಮದ ಮಿತ್ತು ಓಲು ವಾರಿತಿದ ಪೆಟ್ಟು ಪೂರ್ನಗಲ ಸುರುವತ್ತ ಬತ್ತದ ಸಮಾಜದ ರಕ್ಷಣೆ ಗುಂತರಂಜನ ಸ್ವಾಮೀಜಿಲಾರು ಇನಿ ಚಾವಡಿಗೆ ಬರ್ಪನೆಗೆ ತುಂಬಿ ಎಂಗ್ಲು ಬಾತಿರೊಂದಿತ್ತ ಆರಿಗೆ ಬೇಜಾರದಾದ ಬಂದ ಇಡೀ ಕರ್ನಾಟಕ ಇನಿ ರಾಷ್ಟ್ರೀಯ ಚುನಾವಣೆ ನಡೀತದೆ ಕರ್ನಾಟಕದ ಕೇಂದ್ರ ಬ್ಯಾಂಗ್ಳೂರು ಒಂದು ಬಂದ್ಪನಮ್ಮ ಬ್ಯಾಂಗ್ಳೂರ್ದಂಚಿನ ವಿದ್ಯಾವಂತ ರೂಪಣಂಚಿನ ಕೇಂದ್ರಡು ಇನ್ನು 50% ಉಲ 45-45% ಊಟ ಆತ್ನಿ ಇಲ್ಲ ರಾಷ್ಟ್ರ ನಿರ್ಮಾಣ ಮನ್ಪುಣಂಚಿನ ಸೇವೆ ಈ ದೇಶನು ಅವೇತಾ ವರ್ಷ ಪರಕೀಯರ ಆಳ್ವಿಕೆ ಮಲ್ತಿತ್ತೀರು ಭಾರಿ ಭಾರಿ ವರ್ಷ ದಯಬಂಡ ಇದು ರಾಜಕೀಯವಾದ ನಾವು ಬಂದ್ಬೇರೆ ಬಡ ರಾಷ್ಟ್ರದ ಆಲೋಚನೆ ನಮ್ಮ ದೇಶ ಬಡ ರಾಷ್ಟ್ರ ಆದಿತ್ತಂಡ ಬೇರೆ ದೇಶದಾಗಲಿ ನಮ್ಮ ದೇಶದ ಮಿತ್ತ ಆಕ್ರಮಣ ಮಲ್ತದ ಅದಾಗೆ ಬರ್ಪೇರಾಗಲಿ ಈ ದೇಶ ಹೊಡಿತಂಚಿನ ಸಂಪತ್ತನ್ನು ಲೂಟಿ ಮಲ್ಪೇರ ಹೊಡೆದು ಬೈದೇರು ಅವು ಡಚ್ಚರಾದ ಪಡ ಫ್ರೆಂಚರಾದ ಪಡ ಮೊಘಲರಾದ ಪಡ ಬ್ರಿಟಿಷರಾದ ಪಡ ನಮ್ಮನೆ ಮುಲ್ತಾಕಲ ಪೊರ್ಲುತಿಯರ ಬಡದಾಗ್ಲಿ ಬೈದಿನೆತ್
ಮುಲ್ತಕ್ಲ ವೈಭವತಿಯರ ಪಡದ ಬೈದಿನತ್ತು ಮುಲ್ಪೆತ್ರಂಗಿನ ದೇವೇರ್ನಕ್ಲ ದೇವಸ್ಥಾನಕ್ಕೆ ದರ್ಶನ ಮಲ್ಪೇರ ಪಡದಕ್ಲ ಬೈದಿನತ್ತು ಈ ದೇಶಡು ಬೊಳಿತ್ನಾತ್ ಪದ್ದೆ ಬಂಗಾರ ಎತ್ತನೆ ಮುತ್ತು ರತ್ನಲಿತ್ ನಾವೇನು ನೂಟಿಯರ ಪಡದಕ್ಲ ಬೈದೇರು ನಮಗೇನು ಕೃಷ್ಣದೇವರಾಯರನ ಆಡಳಿತದ ಸಂದರ್ಭಡು ಬೀದಿ ಬೀದಿಲೆಡೆ ರತ್ನ ವೈಡೂರೆಡು ಮಾರೊಂದಿತ್ತೇರಿಗೆ ಐಕೆ ಏರ್ಲ ಪಗ ಕಾವಲುಗಾರನಕ್ಲ ನಿಜ ನಾವು ರಕ್ಷಣೆಗೆ ದಿಯರ ಏರ್ಲ ಜನ ಇಜ್ಜಂಡೆ ಬಯ್ಯನಾಗ ಆ ಬೀದಿ ಬರಿಟ್ಟು ಮಾರೊಂದಿತ್ತನಂಜಿನ ವಜ್ರ ವೈಡೂರಿಗೆ ಒಂಜಿ ಗೋಣಿನ ಮುಚ್ಚಿದ್ದು ಅಕ್ಲ ಪೋವಂದಿತ್ತೇರು ಮನದಾನಿ ಕಾಂಡೆ ಬತ್ತದ ಪಿರ ಮಾರೊಂದಿರು ಏರ್ಲ ಕಂಡದು ಬೋಪನಕ್ಲ ಇಜ್ಜಂಡೆ ಏನಿಲ್ಲ ಬಹುಶಃ ನಿಖಿಲ ತೆರೆದಿಪ್ಪಾರೆ ನಾಸಿಕದಲ್ಪ ನಮ್ಮ ಶನೀಶ್ವರ ದೇವಸ್ಥಾನ ಉಂಟು ಶನೀಶ್ವರ ದೇವಸ್ಥಾನದಲ್ಪ ವಾಯಿಲ್ಲಗಲ ಬಾಕಿಲಿಜ್ಜಿ ದಯಪಂಡ ಅಲ್ಲಿ ಕಂಡು ನಂಚಿನ ಸಂಪ್ರದಾಯನೆಜ್ಜಿ ಕಂಡು ಕ್ರಮನೆಜ್ಜಿ ಆತೊಂಜಿ ಪುಣ್ಯಾತ್ಮರನಗಲ ನಮ್ಮ ಮಕ್ಕಳು ಎಂದು ಲೆಕ್ಕ ಅಂದ್ರೆ ಈ ದೇಶದ ಬೋಡಿತನಾಥ ಸಂಪತ್ತಿತ್ತು ನಾವೇನು ಪೂರ ಲೂಟಿಯರ ಬಡದು ಪರಕೀಯರೆಡೆ ಬೈದಿರತ್ತದೆ ಬೇತ ವೈಕ್ಲ ಬಡದು ಬೈದಿಜೇರು ಐದು ಬಕ್ಕ ದಾನ ಪುಣ್ಯಡು ಸ್ವಾತಂತ್ರ್ಯ ದಿಕ್ಕಿನಿರದ ಬಕ್ಕ ಇತ್ತೆ ದೇಶ ಸಮೃದ್ಧಿದ ಸ್ಥಿತಿಗೆ ಬರೊಂದುಂಡು ಆಂಡ ವಿದ್ಯಾವಂತರಿಗೆ ಸಮಾಜದ ಜವಾಬ್ದಾರಿ ಇಜ್ಜತ್ತ ಅವರನ್ನ ಬೇಜಾರಾರೆಗೊಂಡು ನಮ್ಮ 45% ಓಟು ಒಂದು ಬಂದಂಡ ರಾಜಕೀಯ ಪಾತ್ರನ ವೇದಿಕೆ ಎಂದು ಹತ್ತು ರಾಜಕೀಯ ಪಾತ್ರರೆಲ್ಲ ಬಲ್ಲಿ ಇನಿ ಒರೆಗೊಂಜಿ ಚುನಾವಣೆಗಾಗಿ ಮತದಾನದ ಹಕ್ಕು ತಿಕ್ಕೊಂಡು ನನ್ನ 18 ವರ್ಷ ಕರಿಯೋಡು ಆ 18 ವರ್ಷದ ಮಿತ್ತಿದಾಗಲಿ ಮತದಾನ ಮಲ್ಪೇರು 18 ವರ್ಷದ ಮಿತ್ತಿದಾಗಲಿ ಏತುಲ್ಲೇರ ಬಹುಶಃ ಆತೆಯ ಸಂಖ್ಯೆ 18 ವರ್ಷದ ತಿರ್ತಾಗಲಿ ಜೋಕಲ ಸಂಖ್ಯೆ ಆತೆ ಉಪ್ಪು ಅಂದ್ರೆ 18 ವರ್ಷದ ಮಿತ್ತಿದಾಗಲಿ 45% ಓಟು ಬಂಡ 145 ಜನ ಓಟು ಪಾಡಿಯರು ಲೆಕ್ಕ 55 ಜನ ಓಡಿಪೋಯರು ಈ ದೇಶದ ಬಗ್ಗೆ ಚಿಂತನೆ ಇಜ್ಜಾಗ್ಲಿಗೆ ಈ ದೇಶದ ಭವಿಷ್ಯದ ಬಗ್ಗೆ ಗೊತ್ತಿಜ್ಜ ಐತ್ಲ ವಿಶೇಷ ಎಂಜಿನ ಮಣ್ಣಂಡ ಈ 55% ಜನ ಓಟು ಪಾಡೋದಾಗ್ಲಿ ಏರಿಂದ ಕೆಂಡ ವಿದ್ಯಾವಂತರು ಇನಿ ಕೋಡೆದ ದಿನಟ್ಟು ಗವರ್ಮೆಂಟ್ ರಜೆ ಇತ್ತನೆ ಇನಿಲ್ಲ ಚುನಾವಣೆದ ಲೆಕ್ಕೋಡು ರಜೆ ಉಂಡು ಎಲ್ಲೆಲ್ಲ ಗವರ್ಮೆಂಟ್ ರಜೆ ಎಲ್ಲಂಜಿ ಶನಿವಾರ ಐತಾರ 4-5 ದಿನದ ಸರಣಿಡು ಬತ್ತ ನಂಚಿನ ಈ ಒಂಜಿ ರಜೆನೆ ಜವನಿಯರ್ ನಂಜಿ ಪಾತ್ರ ಎಂಜಾಯ್ ಮಲ್ಪೆರ ಪೂಪ ನೀನು ವೀಕೆಂಡ್ ಸೆಲೆಬ್ರೇಷನ್ ಎಂದುಂಡು ಆ ನಮ್ನೆದ ಗಮ್ಮತ್ತು ಮಲ್ಪೆರ ಪಾಡೋದು ಎಲ್ಲದ ಭವಿಷ್ಯದ ಬಗ್ಗೆ ಚಿಂತನೆ ದೀವಂದೆ ಎಲ್ಲ ಏರು ಎಂಚನದ ಕಡೆ ಪಂಡ ಒಂಜಿ ಉಂಡು ಹಿರಿಯಕ್ಲ ಎನ್ನ ಜಾಲಿಗೆ ಮಾತ್ರ ಬರ್ಸ ಬತ್ತಂಡೆ ಯಾರು ಆಯ್ ಎಡ್ಡೆ ಅಂಡೆ ಯಾರು ಒಂದು ಸಂಪ್ರದಾಯ ಆಯ್ತು ಬಂಜಿ ದಿಂಜಾರ ನಾಯಿಲ ಬಂಜಿ ದಿಂಜೋಡು ಅಂಚೆ ಬಂಜಿ ದಿಂಜೋನಿಗೆ ಬಂಜಿ ದಿಂಜ ನರಮಣಿ ಲೆಕ್ಕ ಬದುಕುನಿಗೆ ಬದುಕುನಿ ಬನ್ಪುಣಿ ಅಂಚೆ ದಾಲ ಒಂಜಿ ಚಿಂತನೆ ಇಜ್ಜಂದೆ ಈ ವ್ಯವಸ್ಥೆದ ಬಗ್ಗೆ ಒಂಜಿ ದಾಲ ಕಾಲೇಜ್ ಇದ್ದಾನೆ ಸೋಷಿಯಲ್ ಮೀಡಿಯಾದ ಮಾರಿ ಬಾರಿ ಪಾತಿರ್ವೇರು ಆ ವಾಟ್ಸಪ್ ಅದನ್ನ ಫೇಸ್ಬುಕ್ ಬೈಟ್ ಬರ ಬಾರಿ ಬಾರಿ ಪಾತಿರ್ವೇರು ದೇಶದ ಬಗ್ಗೆ ಅಂಚೆ ಇಂಚಂದ ಸಲಹೆ ಸೂಚನೆ ಕೊರಪುನಗ್ಲಿ ಏತುಲೊಲ್ಲೇರು ಅಂಡ ಐನ ಪ್ರಾಕ್ಟಿಕಲ್ ಆದ ಚಲಾವಣೆ ಮಲ್ಪನಗ್ಲಿ ಏರ್ಲ ಇಜ್ಜಾರ ಒಂದು ದುರಂತ ಭಾರಿ ಬೇಜಾರು ಪಾತಿರು ರೈತ ಬಗ್ಗೆ ಸ್ವಾಮಿ ಬಹುಶಃ ಆ ಬೇನೇನು ಇನಿ ಪಾತಿರದ ಮುಖಾಂತರ ಮೂಲ ದಿತ್ತಿರಿಂದ ನಾನು ಇನ್ನೊಂದಲ್ಲೇ ಬಂದಲೇ ಬ್ರಹ್ಮಕಲಶದಂಜಿನ ಪುರ್ಲುದ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮ ಇನಿ ಸತ್ಯನಾರಾಯಣ ದೇವರನ್ನ ಪುನರ್ ಪ್ರತಿಷ್ಠೆದ ಒಟ್ಟಿಗೆ ಎಲ್ಲೇ ನಾಗದೇವರನ ಪ್ರತಿಷ್ಠೆ ಅಂಜನೆ ರಕ್ತೇಶ್ವರನ ಪ್ರತಿಷ್ಠೆ ಉಂಟು ಸತ್ಯನಾರಾಯಣ ದೇವರ ಏತ ಮುಖ್ಯನ ಅಂಚನೆ ಕಲಿಯುಗದ ದೇವರು ಏರೆಂದು ಕಂಡು ನಾಗದೇವರೆಂದು ಪಂಪ ನಾಗದೇವರು ಪ್ರತ್ಯಕ್ಷ ತೀರಾಪನ ಅಂಚನೆ ಕಲಿಯುಗದ ದೇವರೆಂದು ನಾಗದೇವರನ ನಾಗ ಸಾನ್ನಿಧ್ಯ ಹೋಲಿತ್ತಿನಲ್ಪ ರಕ್ತೇಶ್ವರನ ಸಾನ್ನಿಧ್ಯ ಉಂಜುಪ್ಪುಂಡು ಆಯ್ತೊಟ್ಟಿಗೆ ಭಜನಾ ಮಂಗಳೋತ್ಸವ ಒಂದು ಕಾರ್ಯಕ್ರಮ ನಮ್ಮ ಸಂಪ್ರದಾಯ ಇಂಚ ಅಂದ ಬಂದಂಡ ನಮ್ಮ ದೇವರನ್ನ ದೇವರನ್ನ ವಾರೀತಿರಿ ನಮ್ಮೊಂದು ಬರ್ಪ ಅಂದ ಬಂದಂಡ ಭಜನಾ ಮಂದಿರ ಆಯ್ತಂದ ಭಜನಾ ಮಂದಿರ ದೇವರನ್ನ ಫೋಟೋ ಇದು ಭಜನೆ ಆರಾಧನೆ ಮಾಡಿ ಯಾಕೆ ನಿರ್ದಿಷ್ಟವಾದ ಕಟ್ಟುಪಾಡು ನಿಚ್ಚಿ ಇಂಚಿನಗ್ಲೇ ಪೋಡು ಇಂಚಿನಗ್ಲೇ ಪೋಯರ ಬಲ್ಲಿ ಇಂಚಿನ ಶುದ್ಧಾಚಾರ ಬಂದ ಕಟ್ಟುಪಾಡಿಜಿ ಭಜನಾ ಮಂದಿರಕ್ಕೆ ಸಾಧಾರಣವಾದ ಮಾತಿರ್ಲ ಬರ್ತದೆ ಭಜನೆ ಮಲ್ಪರಿ ಬೇತೆ ಬೇತೆ ನಮ್ಮನೆ ದೇವರನ್ನ ಬೇತೆ ಬೇತೆ ರೂಪಡು ನಮ್ಮ ಆರಾಧನೆ ಮಲ್ತಂದ ಭಜನೆ ಮಲ್ಪರಿ ಹಾಕೊಂಡು ಐದು ಪಕ್ಕದ ಒಂದು ಸಂಪ್ರದಾಯ ಇಂಚಿನ ಬಂಡ ದೈವ ದೇವರನ್ನ ಕಟ್ಟೆಡ ಆರಾಧನೆ ಮಲ್ಪರಿ ನಾಗನ ಕಟ್ಟೆಪ್ಪು ನನ್ನ ಗುಲಿಗನ ಕಟ್ಟೆಪ್ಪು ಪಂಜೂರಿನ ಕಟ್ಟೆ ಇಂಚ ಬೇತೆ ಕೊರಗಜ್ಜನ ಕಟ್ಟೆ ಇಂಚ ಬೇತೆ ಬೇತೆ ಶಕ್ತಿಲೇನೆ ಕಟ್ಟೆಲಾಡಿ ಪ್ರತಿಷ್ಠೆ ಮಲ್ತದೆ ಆ ಮುಖೇನ ಕಟ್ಟೆ ನಂಬಿಕೆ ಮಲ್ತದೆ ಆರಾಧನೆ ಮಲ್ಪದ ಬರ್ಪನಂಚಿನ ಒಂಜಿ ಸಂಪ್ರದಾಯ ಕೊಡಂಜಿ ಅಂಚಿನ ಬಂಡನ ದೈವ ದೇವೇರ್ನಕ್ಲೆ ಸ್ವಾಮೀಜಿ ಎಕಡೆ ಬಂಡೇರೆ ಅವು ದೈವದ ದೇವಸ್ಥಾನ ಪಡು ಗುತ್ತು ಮರಸ್ಥಾನದ ಇಲ್ಲಲು ಪಡಿ ಅದನ್ನ ಭಂಡಾರದ ಇಲ್ಲು ಪಡಿ ಇಂಚಿನ ಇಲ್ಲಲು ಪಡ ದೈವ ದೇವರಿಗೆ ಉಜ್ಜಾಲು ಪಾಡದೆ ದೇವರನ ಮುಖ ಮೂರ್ತಿ ಇದು ಅದನ್ನ ದೈವದ ಆಯುಧದ ಇದು ಪರಿಕರದ ಇದು ಅವನ ಆರಾಧನೆ ಮಲ್ಪನಂಜನ ಈಗ ಸಂಕ್ರಾಂತಿ ಕರಿಪನಂಜನ ವ್ಯವಸ್ಥೆ ಒಂದು ದೈವ ದೇವರನ್ನ ಕಟ್ಟಪಾಡು ಕೊಡಂಜಿ ವಿಶೇಷವಾದ ಇಂಚಿನ ಬಂಡ ದೇವಸ್ಥಾನಗಳು ದೇವರನ ನಂಗೆ ಪೌರೋಹಿತ್ಯದ ಮುಖೇನ ಅರ್ಚಕರ ಮುಖೇನೇ ಏನು ಬ್ರಹ್ಮ ಪ್ರತಿಷ್ಠೆ ಮಲ್ತದೆ ದೇವರಿಗೆ ತ್ರಿಕಾಲ ಪೂಜೆ ಕೊರದು ದೇವರನ್ನ ಆರಾಧನೆ ಮಲ್ತಂದು ಬರೋಣ ದೇವಸ್ಥಾನದ ಆರಾಧನೆಗೆ ನಿರ್ದಿಷ್ಟವಾದ ಜನ ಕಟ್ಟುಪಾಡು ಒಪ್ಪುಂಡು ನಂಗೆ ಸಾಮಾನ್ಯ ಜನಕ್ಕೆ ಆರಾಧನೆ ಮಲ್ತಂದು ಬರ ಒಂದು ಅತ್ಯುತ್ತಮವಾದ ವಿಧಾನ ಇಂಚಿನ ಬಂಡ ಭಜನಾ ಮಂದಿರ ಇನ್ನು ನಮ್ಮ ಬೇತೆ ಬೇತೆ ದೇವರನ್ನ ಬೇತೆ ಬೇತೆ ನಮ್ಮ ನಡೆ ಆರಾಧನೆ ಮಲ್ಪನ ನಂಗೆ 3 ಕೋಟಿ ದೇವರ ನಕ್ಲಿಂದ ಪಂಪ 33 ಕೋಟಿ ದೇವರ ನಕ್ಲಿಂದ ಆರಾಧನೆ ಮಲ್ಪನ ಹಿಂದೂ ಸಮಾಜ ನಂಗೆ ಸನಾತನ ಹಿಂದೂ ಧರ್ಮದ ಸಂಪ್ರದಾಯ ನಮ್ಮ ಸೂರ್ಯನ ನಂಬುವ ಚಂದ್ರನ ನಂಬುವ ಬೇತೆ ಬೇತೆ ನಮ್ಮ ದೇವರನ್ನ ನಂಬುವ ನಿರ್ದಿಷ್ಟವಾದ ಇಂಚಿನೇ ದೇವರನ್ನ ಇಂಚಿನಾಗ್ಲೇ ನಂಬೋಡು ಬಂದು ಹೂ ಕಟ್ಟುಪಾಡಲ್ಲ ಹೆಜ್ಜೆ ನಂಗೆ ಒಂಜಿ ಗ್ರಂಥ
ಒಂಜಿ ಗುರುಲತ್ತು ಸಮಾಜ ಬೇತೆ ಬೇತೆ ಗುರುಕುಲಕ್ಲೇನು ನಂಬುವ ಸಮಾಜದ ಹಿರಿಯಕ್ಲೇನು ನಂಬುವ ಹಿರಿಯಕ್ಲಿಗೆ ಗೌರವ ಕೊರಪ ಬೇತೆ ಬೇತೆ ಜನಕ್ಲೆ ಬೇತೆ ಬೇತೆ ನಮ್ಮದ ದೇವರನ್ನು ಬೇತೆ ಬೇತೆ ರೂಪಡು ನಮ್ಮ ಆರಾಧನೆ ಮಲ್ತೊಂದು ಬರೋದಿಲ್ಲ ನಮ್ಮನ್ನ ಕರಿಪನಂಜಿನ ಹಿಂದೂ ಸಂಪ್ರದಾಯದ ಪ್ರತಿಯೊಂದು ಪರ್ಬಲ್ಲ ಆ ದೇವರನಕ್ಲಿ ಭೂಮಿಗೆ ಬರ್ತದೆ ಅಕ್ಲ ಜನ್ಮ ತಾಳಿದ ಅಕ್ಲ ಆಚರಣೆ ಮಲ್ತರಂಜ ದಿನಾಚರಣೆ ನಮ್ಮ ಅವು ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಪಡೋತನ ಗಣಪತಿದ ಗಣೇಶೋತ್ಸವ ಪಡೆದು ಪುರ ಆಯಾಯ ದೇವರನಕ್ಲಿ ಭೂಮಿಗೆ ಬರ್ತದೆ ಆ ಭೂಮಿയുടെ ನೆಲೆ ಆದಿತ್ತದೆ ಭೂಮಿದ ಸತ್ಯಲೆಯನ್ನು ನಾಡಂದು ಬತ್ತನ ದಿನ ಏನಿರ್ತದೆ ಆ ದಿನಕ್ಲೇನು ನಮ್ಮ ಆದಿದ್ದ ದಿನಕ್ಕೂ ನಮ್ಮ ಆಚರಣೆ ತಂದು ಬರೋದಿಲ್ಲ ಇಂಚಾದ ದೈವ ದೇವರಿಗೆ ನಿರ್ದಿಷ್ಟವಾದ ಜನ ನಂಗೆ ಖುಷಿ ಬತ್ತಲೆಗ ವಾ ದೇವರನ್ನು ವಾರ ಪಡ್ಲ ನಂಗೆ ನಂಬೋಲಿ ದೇವಿನ ಆರಾಧನೆ ಮಲ್ಪನಕ್ಲು ಪೂರ ಅದನ್ನ ಸ್ತ್ರೀ ದೇವಿನಕ್ಲಿನ ಆರಾಧನೆ ಮಲ್ಪನ ಜೊತೆಗೆ ಆಂಜವ ದೇವರನಕ್ಲಿನ ಆರಾಧನೆ ಮಲ್ಪನ ಜನ ಜೋರ್ಗ ಬೇತನೆ ಪಡು ಇನಿ ಬೇತೆ ಬೇತೆ ದೇವರನಕ್ಲಿ ಬೇತೆ ಬೇತೆ ರೂಪಡು ಖುಷಿ ಪಡೆಪೇರು ಮನ್ಪೇರು ಮುರೇನು ಹೊರಪಂಡೆ ಇನ್ನು ಶಿವ ದೇವರಿಗೆ ಜನ ಶಿವಗ ಅಭಿಷೇಕ ಭಾರಿ ಪ್ರಿಯವಾಯ ನಂಜನ ಶಿವಗ ಅಭಿಷೇಕ ಮಲ್ತಿದ್ದೆ ನಮ್ಮ ಶಿವನ ಒಲಿಪ ಒಂದು ಹೊರಪಡ ನಂಜ ಶಿವ ದೇವರಿಗೆ ಅಭಿಷೇಕ ಮಲ್ಪ ವಿಷ್ಣು ಅಲಂಕಾರ ಪ್ರಿಯ ಎಂದು ಮಲ್ಪ ವಿಷ್ಣು ದೇವರಿಗೆ ಏತ ಅಲಂಕಾರ ಯಾರೋಜಿಗೆ ವಿಷ್ಣು ದೇವರಿಗೆ ಅಲಂಕಾರ ಇತ್ತು ಅದೇ ಪ್ರಿಯ ಅಯ್ಯಪ್ಪ ಸ್ವಾಮಿ ನಡೆ ಪಾಪ ಶಬರಿಮಲೆಗೆ ಎಂಜಿನ ಬಂದ್ರೆ ಇರುಮುಡಿ ಪ್ರಿಯ ಅಯ್ಯಪ್ಪ ದೇವರು ದೇವಿನ ಸಾನ್ನಿಧ್ಯ ದೇವಿಗೆ ಎಂಜಿನ ಪೂತ ಪೂಜನ ಮಲ್ಲಿಗೆದ ಸೇವೆನ ಒಂದು ಬಾರಿ ಪ್ರಿಯವಾಯಿನ ಅಂಚವನ ಬೇತೆ ಬೇತೆ ದೇವರನ್ನು ಬೇತೆ ಬೇತೆ ರೂಪ ನಮ್ಮ ಆರಾಧನೆ ಮಲ್ತಿಲ್ಲ ಪೂರ ದೇವರನ್ನ ಒಂದೇ ರೀತಿ ಆರಾಧನೆ ಮಲ್ಪನ ವ್ಯವಸ್ಥೆ ಉಂಡು ಭಜನೆಗೆ ಮಾತ್ರ ದೇವರೆಲ್ಲ ಒಲಿವೇರು ಎಂದು ಬಂದ್ಬೇರು ಐಕೆ ಎಂಜಿನ ದುಮ್ಮದಾಗಲಿ ಬಂದು ನಿಂಜ ಮಲಗಿ ಪರಮಾದರದಿ ಪಾಡಲು ಕುಳಿತು ಕೇಳುವ ಕುಳಿತರೆ ನಿಲ್ಲುವ ನಿಂತರೆ ನಲಿದರೆ ಒಲಿದುವೆ ತಾನೆಂಬ ಭಗವಂತನ ಉವೇ ದೇವರ ನಮ್ಮ ಇಲ್ಲ ಜೊತೆ ಆರಾಮ ಮಾಡು ಬಂಡ ಭಜನಾ ಮಂದಿರ ಹೋಗೋದು ತೋಲ್ಲ ಒಂದು ಮನೆ ಪದ ಕುಲ್ಲೊಂದು ಜೊತೆ ಉಪ್ಪೆ ಜೊತ್ತಿನಲ್ಪ ಭಜನೆ ಪಣ್ಣೊಂದುಪ್ಪಿರಂಡ ಆ ದೇವರು ಬತ್ತ ನಮ್ಮ ಕೈ ತಲುಕೊಳ್ಳೋದನ್ನು ಕಿಬಿಗೋರೊಂದು ಉಪ್ಪರಿಗೆ ಅವೇ ನಮ್ಮ ಕುಲ್ಲದ ಭಜನೆ ಪಂಡಂದ ನಮ್ಮ ಕೈತಲು ಉಂತದ ದೇವರು ಉಂತದು ಕಿಬಿಗೋರೊಂದು ಉಪ್ಪರು ನಮ್ಮಲ್ಲಿ ಉಂತದ ಭಜನೆ ಪಣ್ಣೊಂದಿತ್ತ ಅಂದಂಡ ದೇವರು ನಲಿಪುವರಿಗೆ ನಮ್ಮ ನಲಿತದ ಖುಷಿಟ್ಟು ಆತ ಮೈ ಮರೆತದ ಬಂದ್ಪತ್ತ ಆ ನಮ್ಮನೆ ನಮ್ಮ ಭಜನೆ ಪಣ್ಣೊಂದಿತ್ತಂದ್ರೆ ದೇವರು ಒಲಿದೇ ಬರ್ಪೇರು ಎಂದು ಬಂದ್ಪೇರು ಆ ಅಂಚೆ ಭಜನೆನೇ ಅವನ ಭಜನೆ ಮಲ್ತಂದ ವಾ ದೇವರೆಲ್ಲ ನಂಗೆ ಒಲಿಸೊಂಡ್ರೆ ಆಪಣ್ಣು ಶನಿವಾರ ಭಜನೆ ಒಂದು ಪಂಡೇರು ಸ್ವಾಮಿಲ ಪಂಡೇರು ಜೋಕುಲ ಸಂಖ್ಯೆ ಕಮ್ಮಿ ಉಂಟು ಬಹುಶಃ ಇತ್ತ ಜೋಕುಲು ಅಂತ ಬರ್ತೇರು ದಯಪಂಡ ನನ್ನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒಪ್ಪೋಡು ಇಲ್ಲದಕ್ಕಲ್ಲ ಕಾರ್ಯಕ್ರಮ ತೀರ ಪಡೆದು ಜೋಕುಲು ಸಭಾ ಒಂದು ಲೆಕ್ಕ ಒಪ್ಪು 7 ಗಂಟೆಗೆ ಸಭಾ ಕಾರ್ಯಕ್ರಮ ಅಕ್ಕಲ ಪೂರ ಭಾಷಣ ಪೂರ ಮುಗಿಯಡ ಇದಕ್ಕೆ ಸ್ವಾಭಾವಿಕ ಯಾರು ನಿಕ್ಲೆಗೆ ಅನ್ಕೊಂಡಿತ್ತು ಮಾತಾಡಿಲ್ಲ ಒಪ್ಪಣ ಕಟ್ಟಪಾಡು ಸಭೆ ಉಂಡಿಗೆ ನನ್ನ ಏರ್ ಹಾಕಲ್ಲ ಕಿರಿಕಿರಿ ನಿಕ್ಕೆ ಒಬ್ಬರು ಮುಗಿನಾಗ ಒಂದು ಅಂದಾಜು ಇರ್ಬೋದು ಆ ಲೆಕ್ಕಾಚಾರ ಒಂದು ಚೂರು ಅದತ್ತ ಜೋಕುಲು ಪ್ರಾಯ ಪುಣ್ಯ ಜೋಕುಲಿತೆ ಬತ್ತೇರು ದಯಪಂಡ ಮುಗಲ ಹಾಕ್ಲಿಲ್ಲ ಸೋಲು ಪಾಪ ಮುಗಿದ ಜಿನಲ್ಲ ಒಂದು 2 ನಿಮಿಷ ಮುಗಿಪುವ ಅಂದ ನಿಜವಾದ ಬರೋಡು ನಿಗ್ಲು ದಯಪಂಡ ಅಪ್ಪೆಲ್ಲ ಯಾಕಡೆ ಸ್ವಾಮಿಲ ಪಣ್ಲೆಕ್ಕ ಶನಿವಾರದ ಭಜನೆ ಅಂತ ಬಂದ್ಪ ಒಂಜಿ ಭಾರಿ ಸಿಂಪಲ್ ಡೇ ಅಂತ ಬಂದ್ಪೆ ಶನಿವಾರದ ಭಜನೆಗೆ ನಾವು ಬತ್ತಾಂದಿನ ಭಜನೆ ಪಂಡಿರ ಕುಲ್ಯ ನಂಗೆ ಕೊಂಚ ಉಪ್ಪುಡು ಮನಸ್ಸು ನಂಜಿ ಇಂದು ಬಂದು ಕೊಂಚ 3-4 ಜನ ಪೊರ್ಲುಡು ಭಜನೆ ಬಂದು ಪೆರು ನೆನಪಲೆ ಹೆಂಗೆ ಭಜನೆ ಪಂಡ್ರೆ ಗೊತ್ತಿಜ್ಜಿ ಅಣ್ಣ ಭಜನೆ ಪನ್ನೋಡು ಒಂದು ಆಸೆ ಉಂಟು ಅಣ್ಣ ಭಜನೆ ಪಂಡ್ರೆ ಆಪುಜಿ ಹೆಂಗೆ ಭಜನೆ ಪನೋಲಿ ಪಂಡ್ರೆ ಗೊತ್ತು ಪುಸ್ತಕದ ಓದಲ ಪನೋಲಿ ಅಂಡ ಆ ಅಕ್ಕಲ ಪಂಡಿನಾಥ ದಾಟಿ ಬರಂದು ಅಕ್ಕಲನಾಥ ರಾಗೆಜ್ಜೆ ಮುಗುಲ ತಿಳಿಪುರದನ್ನ ನಾಚಿಕೆ ಹಾಕೊಂಡು ಬಂದು ಭಜನೆ ಮನೆ ಪಂದೆ ಕೊಲ್ಲ ನಮ್ಮ ಮನಸ್ಸು ಸಂಕೋಚ ಭಾವನೆ ಸರ್ ಅದಕ್ಕೊಂದು ಸಂಗತಿ ಮನ್ಪಲೆ ನಿಗಲ್ 3 ಶನಿವಾರ ಭಜನೆ ಆಯ್ಜಿನಲ್ಲ 5 ಎಡ್ಡೆ ಅಂತ ವ್ಯವಸ್ಥೆ ನಿತ್ಯ ಇಲ್ಲಲ್ಲ ಭಜನೆ ಶುರು ಮನ್ಪಲೆ ನಮ್ಮ ಕಾಲೋಡು ಭಜನೆ ಇಲ್ಲಲ್ಲ ಪುರ ಉಂತದನ ಆ ಭಜನೆ ನಿತ್ಯ ಶುರು ಆಪಲೆ ಕಾವಡು ಇಲ್ಲಲ್ಲ ಭಜನೆ ಪಂಡದು ದಾಟಿ ತನ್ನಾತಿಗೆ ಬರ್ಪುಂಡು ಎಲ್ಲೇ ಜೋಕುಲಿಗೆ ರಂಗೋಲಿ ಪಾಡ್ರೆ ಏರ್ಲ ಕಲ್ಪೋಜರಿಗೆ ಎಲ್ಲೇ ಜೋಕುಲು ಕಾಂಡೆ ಲಕ್ಕದ ಅಪ್ಪೆ ಕಿದಕ್ಕೆ ಪೋನಾಗ ಅಪ್ಪೆನ ಬೇರೆ ಕಿದಕ್ಕೆ ಪೋಪೇರು ಅಪ್ಪೆ ಬುರಿಪುನ ತೋದ್ರೆ ಆ ಜೋಕಲ್ ಬುರಿಯರೆ ಕಲ್ಪ ಆ ಕಡೆ ಪಂಡೇರು ತುಳಸಿಗೆ ನೀರು ಮೈಪಣಿಂದ ಅಪ್ಪೆ ತರೆಕಮೇಕ ಮೀದ ಆತನ ಕೈಗಾರ ದೇಕ್ಕದ ಬತ್ತದ ತುಳಸಿಗೆ ನೀರು ಮೈತಂದ ಆ ಜೋಕುಲ್ಲ ಅಪ್ಪೆನೊತ್ತಿಗೆ ತುಳಸಿ ಕಟ್ಟೆಗೆ ಸುತ್ತು ಬರ್ಪ ನಮ್ಮ ತುಳಸಿ ಕಟ್ಟೆಗೆ ಸುತ್ತು ಬಲಿಂದ ನಮ್ಮ ಹಿಂದೂ ಸಂಪ್ರದಾಯದ ಜೋಕಲಿ ಕಲ್ಪವನ್ನು ಕ್ರಮಜ್ಜಿ ಆ ಜೋಕುಲು ತೂದು ಕಲ್ಪನೆ ಅಂಚನೆ ರಂಗೋಲಿ ಪಾಡ್ನೆ ಇಲ್ಲ ಅಪ್ಪೆ ಪಾಡ್ನೆ ಜೋಕುಲು ಸುರು ವೈಪೇರ ಸುರುಮನ್ಪೆ ದತ್ತ ಕೈಟ ಬಲತ ಕೈಟ ವರ್ಧನ ನೀಟನ ಅಗೆಲನ ಸಪುರಣ ಗೊತ್ತಿ ಅಂತ ಸುರುಮಲ್ಪೇರಿ ಒಂಜಿ ಅಂತಕ್ಕೆ ಬತ್ತಿದ್ದಾನಾಗ ಅವು ಸರಿ ಅದು ಕಲ್ಪೇರಿ ಎಂಚೆ LKG ಇರ್ದು ಕಲ್ತೊಂದು ಬತ್ತಿ ಮಿತ್ತ ನನಗೆ ಸರಿ ಕಲ್ಪೇರ ಅವೇ ರೀತಿ ಅಪ್ಪೆಲ್ಲಿನ ತೂದು ಅನುಕರಣೆ ಮಲ್ಪ ಬಂದ್ಪದ ಅಂಚೆ ಅಪ್ಪೆಲ್ಲಿನ ಸಂಸ್ಕಾರ ಎಡ್ಡೆ ಇತ್ತಿನ ಆ ಜೋಕುಲ್ನ ಸಂಸ್ಕಾರ ಬುಕ್ಕೋರಿ ಪಾಠಕ್ಕೆ ಗುರು ಬೋರ್ಡು ನಿಜ ಖಂಡಿತವಾದ ಜೋಕುಲ ಸಂಸ್ಕಾರ ಕಲ್ಪುವ ಒಂದು ಸಂಪ್ರದಾಯ ಹಿಂದೂ ಸಮಾಜಕ್ಕೆ ನಂಗೆ ಬೇತಿರ್ಲ ಗುರು ಅನ್ನತ್ತೆ ನಂಗೆ ನಮ್ಮ ಇಲ್ಲದ ಅಪ್ಪೆನೇ ಗುರು ಯಾಪಲ ಅಂಚೆ ಭಜನಾ ಮಂದಿರಗೂ ನಿಕ್ಲೆ ಬತ್ತಾರನಂಡ ಶನಿವಾರದ ಭಜನೆ ಪಂಡ್ರೆ ನಿಕ್ಲೆ ಒಂಚೂರು ಅಲುಕು ಇತ್ತಿನಲ್ಲ ಇಲ್ಲಲ್ಪೋದ ಭಜನೆ ಶುರು ಮನ್ಪಲೆ ಒಂಜಿ ದಿನ ಖಂಡಿತವಾದ ನಿಕ್ಲೆಗೆಲ್ಲ ಅವೇ ದಾಟಿಡ ಭಜನೆ ಪಂಡ ಸಾಧ್ಯ ಉಂಟು ಮಗ ಭಜನೆಗೆ ನಿರ್ದಿಷ್ಟವಾದ ನಂಗೆ ಇಂಚೆನೆ ಭಜನೆ ವಾ ರೀತಿಯಲ್ಲ ಪಂಡ್ರೆ ಆಪಣು ಒಂಜಿ ಭಜನೆ 100 ದಾಟಿಡ ಪಣಿಯಾರ ಆಪಣು ಎರಾವರಿ ಪಂಡಲಕ್ಕೆ ಅವೇ ದಾಟಿಡಿ ಆನೆ ಪನೋಡು ಅವೇ ಸ್ವರ ವೈಪಡು ಅದೇ ದೀರ್ಘವಾದ ಪಡು ಖಂಡಿತವಾದ ಅಂಚೆ ಎಣ್ಣೆ ಹೊಡ್ಚಿನಿಗ್ಲಿ ದಯಪಂಡ ಭಜನೆಗೆ ವಾರು ಪಡ ದೇವರನ್ನ ಸ್ತುತಿ ಮಲ್ಪಣ ಅಂಜೆ ಕ್ರಿಯೆವು ಅಂಚದ ದೇವರನ್ನ ಸ್ತುತಿ ಮಲ್ಪೆ ವಾ ನಮ್ಮ ನಡೆಯಲ್ಲ ದೇವರು ಬರ್ಪೇರು ಅಂಚದ ಆ ಭಜನೆ ನಮ್ಮ ಕಲ್ಪಗ ಇನಿ ಸಮಾಜ ಹಿಂದೂ ಸಮಾಜದ ಬಗ್ಗೆ ಮಸ್ತ್ ಸ್ವಾಮಿಲು ಪಂಡೇರು ಸಮಾಜ ಭಾರಿ ಪಿರವರಿದ್ದನು ದಾಯಡ ಪಿರವರಿದ್ದನು ಬಂಡ ನಮ್ಮ ಈ ಸಂಘ ಸಂಸ್ಥೆಗಳನ್ನ ಆತನ ಇಂಚಿನ ಕ್ಷೇತ್ರ ಬತ್ತನಾಗ ಅವಳು ಒರಿಯಕೋರಿ ನಂಜಿ ಪಾತಿರ್ದ ಆತನ ಒರಿಯಕೋರಿ ನಮ್ಮ ಗ್ರೂಪಿಸಮ್ ಅಲ್ಲಿ ತಂದು ಹೋದ ಅವಳು ಆ ಸಮಸ್ಯೆಗೆ ಅವಕಾಶ ಮಂತ್ಕೊಡ ದಯಪಂಡ ಧಾರ್ಮಿಕವಾದ ಈ ದೇವಸ್ಥಾನದ ಪ್ರಕ್ರಿಯೆಯಲ್ಲಿ ದಾಯ ಸ್ಟಾರ್ಟ್ ಆನಂದ್ ಬಂದ ದುಂಬು ನಂಗೆ ಇಲ್ಲಲ್ಲ ಕುಳಿದ TV ತುಯ್ಯರ ವ್ಯವಸ್ಥೆ ಇಜ್ಜಂಡು ವಾನಮನೆದಲ್ಲಿ ಈ
ದೇವಸ್ಥಾನಗ ಭಜನಾ ಮಂದಿರಗ ಸೇರಿದು ಒಂಜಿ ಪುರ್ತುಗಂತನಗ ಮಾತೆರ್ಲ ಒಟ್ಟು ಸೇರಿದು ಆ ದೇವಸ್ಥಾನದ ಕಟ್ಟೆದಲ್ಪನ ದೈವಸ್ಥಾನದ ಕಟ್ಟೆದಲ್ಪನ ಪುರು ಲೋಕಾಭಿರಾಮ ಪಾತ್ರ ಜಾಗೆ ಓಲೊಂದು ಗೆಂಡ ಅವು ಒಂಜ ದುಂಬು ಇಲ್ಲಲ್ಲಿ ಕೂಡು ಕುಟುಂಬ ಇತ್ತಂದ್ರೆ ಅವಳು ಜಗಲಿಡಿಗೊಳ್ಳೋದು ಪುರ್ತುಗಂತನಗ ಪಾತ್ರ ಅಂದ್ರೆ ಇನಿ ಪುರ್ತುಗಂತನಗ ಜಗಲಿಡಿಗೊಳ್ಳೋದು ಪಾತ್ರ ವಾಯಿಲ್ಲ ಇಜ್ಜಿದೆ ಬಣ್ಣ ಪುರ್ತುಗಂತನ ಟಿವಿ ಎದುರು ಸ್ಪಷ್ಟ ಅತ್ತ ಜೋಕುಲು ಮೊಬೈಲ್ ಡುಪ್ಪು ಒಂದು ಪಂಡ ಕಾಲದ ಮಹಿಮೆನ ಇಂಚಿನ ಗೊತ್ತಿ ದುಮ್ಮದ ಕಾಲಡ ಅಂಚತ್ತೆ ಹಿರಿಯಾಕಲು ಜೋಕುಲು ಪೂರ ಒಟ್ಟುಕೊಳ್ಳೋದು ಪುರ್ತುಗಂತನಾಗ ಒಂಜಿ ಇಲ್ಲದಲ್ಪ ಪಿದೈಕೊಳ್ಳೋದು ಅಪೋಲ ಇಂಜಿನ ಅಂಬಿ ಅಡಿತಿನ ಜಾಲುಪ್ಪುಳು ಮುಮ್ಮಿಲು ಉಪ್ಪುಜಿ ನೀನು ಅಂಕ ದಾದ ಬಯ್ಯದ ಪುರತುಗು ಲಕ್ಷ್ಮೀ ಪರಪುಣಿ ಇಂದು ಬಂತು ಪುರ್ತುಗಂತನಾಗ ಮೂಜಂಜ ಅಂದ ಪುರತುಗು ಗೋದೋಲಿ ಮುಹೂರ್ತದ ಪುರತುಗು ಲಕ್ಷ್ಮೀ ಪರಪುಣಿ ಲಕ್ಷ್ಮೀ ಬಂದಾಗ ಬಾಕಿಲ್ ದೆತ್ತಿ ಓಡು ಒಂದು ಬಂದ್ಬೇರೆ ಇನ್ನು ವಾ ಇಲ್ಲ ಬಯ್ಯದ ಪುರತುಗು ಬಾಕಿಲ್ ದೆತ್ತಿ ಬಿಜ ಉಮ್ಮಿಲು ಪರಪುನ ಪುರತಾತಂಡೆ ಉಮ್ಮಿಲು ದಾಯಿ ಬತ್ತಂಡೆ ನಮ್ಮ ಇಲ್ಲಿ ಅಂಬಿ ಅಡಿತಿನ ನೆಲ ಇಜ್ಜಿ ಅಂಬಿ ಅಡಿತಿನ ನೆಲ ಉಪ್ಪೊಡ್ದ ಅಂಬಿ ಅಡಿಪೊಂಡ ಪೆತ್ತ ಬೋಡದ ಪೆತ್ತ ಇಜ್ಜಿ ಪೆತ್ತ ಸಾಂಗೊಂಡ ಆಡಂಚೂರು ಕೃಷಿ ಬೋಡತ್ತ ಕೃಷಿ ಇಜ್ಜಿ ಕಾಲಗೂ ತಕ್ಕ ಕೋಲ ಅಂದ ಪಂಪ ಪರಿವರ್ತನೆ ಜಗದ ನಿಯಮ ಅಂಚ ಬಂಡದೆ ನಂಗೆ ಒಲ ಒಂಜಿ ಕೋಡಿಡು ನಮ್ಮ ತತ್ತದ ನಮ್ಮ ಹಿರಿಯಾಗ್ಲಿರ್ದ ನಂಗೆ ಕಲ್ಪನಾಗ್ಲಿರ್ದ ಒಲ ಒಂಜಿ ಕೋಡಿಡು ತತ್ತನ ಇರ್ದ ಅದು ಆ ಸಾದಿ ಆ ಟ್ರ್ಯಾಕ್ ತತ್ತದ ಹಿಂದೆ ದಯ ಬಂದ ದುಂಬು ಇಲ್ಲದ ಯಜಮಾನಿ ಒರಿ ಬೆಂದೆಂಡ ಇಡೀ ಸಂಸಾರ ನಡತು ಅಂತನು ಇನ್ನು ಕಣ್ಣನಿ ಬಿಡದಿ 2 ಜನ ಬೆಂದೆಲ್ಲ ಸಂಸಾರ ನಡಪಾಯ್ರಾಬ್ಜಿ ದಯ ಬಂಡ ಯಾನ ಮುರಣಿಯರ ಬಣ್ಣ ಬಾಲ್ಯದ ಫೀಸದ ಬಗ್ಗೆ ಬನ್ನಿ ಯಾನ LKG ಎನ್ನ ಬಾಲ್ಯದ ಫೀಸ್ ಎನ್ನ 10 ಏನ ಡಿಗ್ರಿ ಮುಟ್ಟ ಕಲ್ತದ ಅನಿದ ದುಡ್ಡು ಅಪ್ಪ ಇನ್ನಿತ ಸ್ಥಿತಿ ಅಂಚುಂಡು ಆ ಸ್ಥಿತಿಗೆ ಕಾರಣದ ಓಲ ಒಂಜಿ ಮೂಲ ನಮಲಾಯ್ಕ ಕಾರಣ ಅದಲ್ಲ ಆ ಕಾರಣ ಎಂತ ಬಂಡಿತ್ತಲ್ಲ ಇನ್ನಿತ ಸ್ಥಿತಿ 45% ಓಟ್ ಆದ್ರೆ ಅಪ್ಪಗ ಆ 100% ಓಟ್ ಆತನ ಸ್ವಲ್ಪ % ಓಟ್ ಅಂದ ವ್ಯವಸ್ಥೆಗೆ ಒಂಜಿ ಸಾಧಿ ಇಪ್ಪುಂಡು ಆ ವ್ಯವಸ್ಥೆ ಬೊಕ್ಕ ಮಾತಾ ಧರ್ಮಗೆ ಕೇನಿರ ಆಚಾರ ಮಲ್ಪ ಆ ಯಾಪಲ ಧರ್ಮಗು ನುಪ್ಪು ಗುರುಪುನ ಹೇಬೋಡತ್ತ ನುಪ್ಪು ಮಲ್ಪೆರ ಸಾಧಿ ಗುರುಪುನ ಹೇಬೋಡ ನಮ್ಮ ಧರ್ಮಗು ನುಪ್ಪು ತಿನ್ನು ಕೈಕಾರಿಗೆ ಕೆಲವುದೈತೆ ಪಂದ್ರಬಲ್ಲಿ ಅಣ್ಣ ಕೆಲವುದ ಇತ್ತೆ ಇನಿಕೋಡಿ ಕೆಲವು ಸ್ಥಿತಿವಂತರ ಏನ ಜೋಕುಲು ಉಪ್ಪೇರು ಅಪ್ಪೆ ಮನಕಲು ಮಸ್ತ್ ಬೆಂದದು ಉಪ್ಪೇರು ತೂಲೆ ಬಣ್ಣ ಅಪ್ಪೆ ಮನಕಲು ಮಸ್ತ್ ಬೆಂದದು ಉಪ್ಪೇರು ಮಸ್ತ್ ಪುರಂಬದು ಉಪ್ಪೇರು ಜೋಕುಲಿಗೆ ಎಡ್ಡೆ ಕಲ್ಪದು ಉಪ್ಪೇರು ಒಂದು ಸ್ಥಿತಿಗೆ ಕೊಂದದು ಉಪ್ಪೇರು ಸ್ಥಿತಿಗೆ ಆ ನಮ್ಮ ಸ್ಥಿತಿಗೆ ಕೊಂದನ್ನಾಗ ಮಗಕ್ಲ ಅಪ್ಪೆ ಅಮ್ಮನ ಋಣವನ್ನು ತೀರ್ಸಬಡತ್ತ ಆಯ್ದಾದ ಅನ್ಪೆ ನಮ್ಮ ಇರ್ ನನ್ನ ಊಲ ಬೇಲೆ ಮನ್ಪೇರಲ್ಲಿ ನಾನು ಇಲ್ಲಾಕ ಬರೋ ಬೇಲೆಗೆ ಜನ ಮಲ್ತದೆ ಇರ್ ಮನಿ ಪಂದೆ ಕುಲ್ಲೋಡು ಅನ್ಪೆ ಅಂಚ ಕುಲ್ಲಿನ ಅಪ್ಪೆ ಅಮ್ಮೆ 4 ತಿಂಗಳು ಮೂಲೆಗೆ ಸೇರಿರು ದಯಪಂಡು ಏರು ಒಂತೆ ಅಲ್ಲ ಇಲ್ಲದ ಬೇಲೆ ಮಲ್ತೊಂದು ಸ್ವಂತ ಬೇಲೆ ಮಲ್ತೊಂದು ಕೈಕಾರ ಪಂದ ಒಂದುಲ್ಲೇರ ಅಕ್ಕಳಂತೆ ಆರೋಗ್ಯವಾದ ಉಪ್ಪೇರು ಏರು ಸುಖ ಬಣ್ಣದ ಟಿವಿ ಎದುರುಕೊಳ್ಳದ ಅಂದ್ಕೊಂಡ ಅವು ಗಂಟು ಬೇರೆ ಅವು ಅಂದೋ ಸುರ ಅದು ಸಮಸ್ಯೆ ಸುರ ಅಂಚ ಬಂಡ ನಮ್ಮನೆಗೆ ಐಶ್ವರ್ಯ ಹೆಚ್ಚಾಂಡಲ್ಲ ಅವು ತೊಂದರೆ ಅಂಚ ಪಾರಂಪರಿಕವಾದ ನಮ್ಮ ಹಿಂದೂ ಸಮಾಜದ ನಮ್ಮ ದೇಶದ ಸಂಸ್ಕಾರ ಬೆಳವಣಿಗೆ ಹೆಂಚಿನ ಉಂಡ ಅವೇನ್ ನಮ್ಮ ನಡ್ತೊಂದು ಬಂದ ದಯಪಂಡ ದುಂಬು ನಂಗೆ ಬೋಡಿತ ಉವೇ ಒಂಜಿ ತರಕಾರಿ ಪಡು ನಮ್ಮ ಇಲ್ಲದ ಬಿತ್ತಿಲ್ಲ ತಿಕ್ಕೊಂತಲು ಇನಿ ಅಪ್ಪಗ ಓಡಿ ಮುಟ್ಟ ಬಂಡ ಮೀನು ದೆಪ್ಪುಂಡಲ್ಲ ಮೀನಿಗೆ ನಮ್ಮ ಅರಿಯ ಬಾರ ತಾರಾಯ ಕೊರದು ನಮ್ಮ ಮೀನು ದೆತ್ತು ಅಂತ ಇನಿ ಆ ಸಂಪ್ರದಾಯ ಏನಿದೆ ಬಂಡ ಪ್ರತಿಯೊಂದೆಲ್ಲ ದುಡ್ಡು ಹತ್ತೊಂದಿಲ್ಲ ಇನಿ ಒಂಜಿ ತರಕಾರಿ ಬೋರ್ಡು ದಂಡ ನಮ್ಮ ಪೇಂಟೆಗೆ ಬೋರ್ಡು ಇಲ್ಲ ಬಾಕಿಲ್ಡು ತೌತೇನ ಪದಪೇನ ಪೀರೇನ ಬಸಲೆನ ಒಂದು ಊಲ ಅವೊಂದಿಜ್ಜಿ ದಯಪಂಡ ನಮ್ಮ ಉಳೆಪ ಒಂದಿಜ್ಜ ಪೇಂಟರ್ದು ಕೊಂದ ಆತನ ಎಂಚ ಉಂಡು ಪೇಂಟರ್ ಪರಂದದ ಕೈಲಿ ಕೊಂದಲೆ ಆತನ ಪರಂದು ಕೊಂದಲೆ ಆ ಪರಂದ ಎಂಚ ಉಂಡ ನಮ್ಮ ಐತೆ ಸಂಪ್ರದಾಯವಾದ ಎಂಚ ಉಂಡ ಒಂಜಿ ಪರಂದದ ಕೈಲನ್ನು ಕೊಯ್ನಿರ್ದ ಬಕ್ಕ 10 ದಿನ 7 ದಿನ ಬೋಡ ಪರಂದೇರೆ ಒಂದು ದಾಲಜಿ ಕೋಡೆ ಮಾರ್ಕೆಟ್ಗೆ ಬತ್ತನ ಪರಂದು ಇನಿ ನಂಗೆ ಫುಲ್ ಕೆಂಪು ಅದು ದಿಕ್ಕದು ಎಂಚ ದಿಕ್ಕೊಂಡು ಪಣ ಇಂಜೆಕ್ಷನ್ ಕೊರತು ಪರಂದವನೆ ಅಪ್ಪ ಒಂಜಿ ವಿಷ ಅಂದನಪ್ಪ ತರಕಾರಿಲೆಲ್ಲ ಆನಂದದ ವಿಷ ಪ್ರಯೋಗ ಆದಪ್ಪು ಅವೇ ನಮ್ಮ ತಿನ್ನೋದು ಅಪ್ಪ ನಮ್ಮ ಆಯುಷ್ಯ 100 ವರ್ಷದ 14 ವರ್ಷದ ದಯ ಬತ್ತನು ಆನಂದದ ವಿಷ ಪ್ರಯೋಗ ನಮ್ಮ ಶರೀರದ ಮಿತ್ತ ಆವೊಂದುಂಡು ನಂಗೆ ಒಲ್ಲ ಗೊತ್ತಾವೊಂದಿಜ್ಜಿ ಇನಿ ಕೊಡದ ಆ ಫುಡ್ದ ವ್ಯವಸ್ಥೆ ಎಂಚೊಂಡು ಬಂದ ನಮ್ಮನ್ನು 100 ವರ್ಷ ಬದುಕೋರೇನು 5 ವರ್ಷ 14 ವರ್ಷ 12 ವರ್ಷದ ಉಂತ ಒಂದು ಇಂಚಿನ ಸ್ಥಿತಿ ನಮ್ಮದೇ ನೆಕ್ಕನ ಕಾರಣ ಅದು ಅಂಚ ದಯಮಂತದೆ ನಮ್ಮ ಪೂರ್ವ ಹಿರಿಯಾಕ್ಲಿರದ ಬತ್ತರ ಕೆಲವೊಂದು ಕಟ್ಟುಪಾಡು ಎಂಚಿನುಂಡು ಕೆಲವೊಂದು ಸಂಪ್ರದಾಯ ಎಂಚಿನುಂಡು ದೇವಸ್ಥಾನಕ್ಕೆ ಪೋಪುಣ ಕಾಂಡಲಕ್ಕದ ತುಳಸಿಗೆ ನೀರು ಮೈಪುಣ ಪುರ್ತುಕಂತನಗ ತುಳಸಿಗೆ ಒಂಜಿ ದೀಪುಣ ಆ ಜೋಕುಲಿಗೆ ಭಜನೆ ಕಲ್ಪವನ ವ್ಯವಸ್ಥೆ ಆವಡು ಯಾಕಡೆ ಪಂಡಿರ ಅಪ್ಪೆಲ್ಲ ಮಸ್ತ್ ಸಂಖ್ಯೆ ಜೋಕುಲು ಕಮ್ಮಿ ಉಳ್ಳೇರು ಅಂಡ್ ಅಪ್ಪೆಲ್ಲ ಬತ್ತನ ಪುಣ್ಯದ ಪಂಡಿರ ಒಂಜಿ ಅಪ್ಪೆಲ್ಲ ಒಂಜಿ ಸಭಾ ಸಮಾರಂಭ ಇಂಜಿನ ದೇವಸ್ಥಾನದ ಕಾರ್ಯಕ್ರಮ ಬತ್ತಿರಂದ ಇಲ್ಲದ ಆಂಜನಕ್ಕೆ ಬತ್ತು ಜನ ನನ್ನ ಲೇಟ್ ಅನ್ನ ನಿಕ್ಲೆ ಲೆತ್ತೊಂದು ಪೋಯಾರಲ್ಲ ಖಂಡಿತವಾದಲ್ಲ ಬರ್ಪೇರು ಅಂಚೆ ಪ್ರತಿ ವಾರ ನಿಕ್ಲೆ ಇಂಚನೆ ಬರಂದಿತ್ತಾರ ವಾರ ಅಕ್ಲೆಗಳ ಒಂಜಿ ವಿಸಿಟ್ ಮಲ್ಪಡೆ ದಯಪಂಡ ಬಲ ಅಡೆಪೋತಲ್ಲಿ ಅಲ್ಲ ಲೆತ್ತೊಂದು ಬರಂದೆ ಗೊತ್ತಿಜ್ಜಿ ಬಂದ ಮುರಿ ಪಂಡದ ಅನ್ಲಾಕ್ಲೆ ಬರಂದೆ ಕೊಲ್ಲುಜೇರಿ ಅಂಚೆ ಬರಡು ಒಂಜಿ 4 ಸರ್ತಿ ಬರ್ತಾನೆ ಒಂಚೂರು ಬೇಗ ಬರ್ತದೆ ಅಕ್ಲ ಬರ್ಪನಂಚಿನ ವ್ಯವಸ್ಥೆ ಆಪನು ದೇವಸ್ಥಾನ ಭಜನಾ ಮಂದಿರ ನಮ್ಮ ಮಕ್ಕಳು ಸೇರು ನಂಜಿನ ವ್ಯವಸ್ಥೆ ನಿರ್ಮಾಣ ಆವಡು ಆ ಮುಖೇನ ಹಿಂದೂ ಸಮಾಜ ಎಡ್ಡೆ ಆವಡು ಸಮಾಜ ಎಡ್ಡೆ ಅಂದ್ರೆ ಎಲ್ಲದ ಪೀಳಿಗೆಗೆ ಎಡ್ಡೆ ಆಪನ ಮಾತಿರಲ್ಲ ಎಡ್ಡೆ ಆವಡ್ದ ನಮ್ಮ ಇಂಚಿನ ಧಾರ್ಮಿಕ ಕಾರ್ಯಕ್ರಮಗಳು ಸೇರಿದ ಪುಣ್ಯದ ಕಜ್ಜಡು ನಮ್ಮ ಸೇರಿ ಖಂಡಿತವಾದ ಹಿಂದೂ ಸಮಾಜ ಎಡ್ಡೆ ಸಾಧ್ಯ ಉಂಟು ಮಾತಿರಗಳ ಎಡ್ಡೆ ಆವಡ್ದ ಅವಕಾಶ ಹೊಂದಿಸ ಒಂದು ಎನ್ನ ಪಾತಿರಗ ಮುಗಿತಲದ ಚುಕ್ಕಿ ಕೊರಂದಲೇ ಸರ್ವೇ ಜನಸುಗಳ ಇವರಿಗೆ ಸತ್ಯನಾರಾಯಣ ಮಂದಿರ ಪರವಾಗಿ ಹೃತ್ಪೂರ್ವಕ ವಂದನೆಗಳನ್ನು ಅರ್ಪಿಸುತ್ತಿದ್ದೇವೆ. ಅದೇ ರೀತಿ ಶ್ರೀ ರಾಜೇಶ್ ಶೆಟ್ಟಿ ಪಜೀರಗುತ್ತು ಅಧ್ಯಕ್ಷರು ಆಡಳಿತ ಕಮಿಟಿ ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ಬಾರ್ಲಗಟ್ಟೆ ಇವರು ಕೂಡ ಮಂದಿರ ಪರವಾಗಿ ಹೃತ್ಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಿದ್ದೇವೆ. ಅದೇ ರೀತಿ
ದೀಪ ಪ್ರಜ್ವಲನೆ ಮಾಡಿದಂತಹ ಶ್ರೀ ಭವಾನಿ ಶಂಕರ ಶಾಂತಿ ಧರ್ಮದರ್ಶಿಗಳು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಚೇತನಗರ ಕುಂತಳ ಇವರು ಕೂಡ ಮಂದಿರ ಪರವಾಗಿ ಹೃತ್ಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಿದ್ದೇವೆ. ಅದೇ ರೀತಿ ಶ್ರೀ ಜಯಂತ್ ಕೊಂಡಾನ ಉದ್ಯಮಿ ಇವರು ಕೂಡ ಮಂದಿರ ಪರವಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಿದ್ದೇವೆ. ಮಂದಿರದ ಅಧ್ಯಕ್ಷರಾದಂತಹ ಶ್ರೀಯುತ ಗಣೇಶ್ ಪೂಜಾರಿ ಇವರು ಕೂಡ ಮಂದಿರ ಪರವಾಗಿ ಹೃತ್ಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಿದ್ದೇವೆ. ಅದೇ ರೀತಿ ಉತ್ಸವ ಸಮಿತಿ ಅಧ್ಯಕ್ಷರಾದಂತಹ ಶ್ರೀಯುತ ಪ್ರವೀಣ್ ಸುವರ್ಣ ಬಗಂಬಿಲ ಇವರು ಕೂಡ ಮಂದಿರ ಪರವಾಗಿ ಹೃತ್ಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಿದ್ದೇವೆ. ಶ್ರೀ ಶೇಖರ್ ಗಟ್ಟಿ ಅಧ್ಯಕ್ಷರು ಶ್ರೀ ಮಹಾದೇವ ಮಂದಿರ ಬಗಂಬಿಲ ಇವರು ಕೂಡ ಸತ್ಯನಾರಾಯಣ ಮಂದಿರ ಪರವಾಗಿ ಹೃತ್ಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಿದ್ದೇವೆ. ಶ್ರೀ ರವಿಪ್ರಸಾದ್ ಅಧ್ಯಕ್ಷರು ಶಿವಶಕ್ತಿ ಮಿತ್ರ ಮಂಡಳಿ ಬಗಂಬಿಲ ಇವರು ಕೂಡ ಮಂದಿರ ಪರವಾಗಿ ಹೃತ್ಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಿದ್ದೇವೆ. ಶ್ರೀ ಪ್ರವೀಣ್ ದಾಸ್ ಬಗಂಬಿಲ ಅಧ್ಯಕ್ಷರು ಹಿಂದೂ ಸೇನೆ ಮಹಾದೇವ್ ಸಾಕಿ ಬಗಂಬಿಲ ಇವರಿಗೆ ಸತ್ಯನಾರಾಯಣ ಮಂದಿರ ಪರವಾಗಿ ಹೃತ್ಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಿದ್ದೇವೆ. ಅದೇ ರೀತಿ ಶ್ರೀ ಮೋಹನ್ ಚಂದ್ರ ಬಗಂಬಿಲ ಅಧ್ಯಕ್ಷರು ಶ್ರೀ ಸಾರ್ವಜನಿಕ ಗೌರ ಗಣೇಶ ಉತ್ಸವ ಸಮಿತಿ ಬಗಂಬಿಲ ಇವರಿಗೆ ಸತ್ಯನಾರಾಯಣ ಮಂದಿರ ಪರವಾಗಿ ಹೃತ್ಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಿದ್ದೇವೆ. ಶ್ರೀಮತಿ ಲತಾ ಮಧುಕರ್ ಶೆಟ್ಟಿ ಅಧ್ಯಕ್ಷರು ಶಿವಶಕ್ತಿ ಮಹಿಳಾ ವಿಭಾಗ ಬಗಂಬಿಲ ಇವರಿಗೆ ಸತ್ಯನಾರಾಯಣ ಮಂದಿರ ಪರವಾಗಿ ಹೃತ್ಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಿದ್ದೇವೆ. ಶ್ರೀಮತಿ ಪ್ರಿಯಾ ನಾಯಕ್ ಅಧ್ಯಕ್ಷರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಬಗಂಬಿಲ ಒಕ್ಕೂಟ ಇವರಿಗೆ ಸತ್ಯನಾರಾಯಣ ಮಂದಿರ ಪರವಾಗಿ ಹೃತ್ಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಿದ್ದೇವೆ.